ಆದರ ಪಡೆದಿ ಕ್ಷೇತ್ರ ನಂದಳಿಕೆ ಸಿರಿ ಜಾತ್ರೆ ಮಾಮಲ್ಲ ಉತ್ಸವ ಹೇ ಮಂಜುನಾಥ ಶಿವಶಂಕರ ನಂದಳಿಕೆ ಸಿರಿ ಜಾತ್ರೆ ಮಾಮಲ್ಲ ಉತ್ಸವ ಹೇ ಮಂಜುನಾಥ ಶಿವಶಂಕರ ಈಶ್ವರ ದೇವರು ಅಣ್ಣಪ್ಪ ದೇವರು ನಂದಳಿಕೆ ಕ್ಷೇತ್ರದ ಧರ್ಮರಾಜರು ಸಿರಿಕುಮಾರ ದರ್ಶನ ಅಪ್ಪಾಗ ತಾರಗ ತೂವರೆಗೆ ಏಕೊಂಜಿ ಪೊಲ್ಲು ಕಾಣಿಕ ಮೆರೆದು ಭಕ್ತೇರೆ ಕೊಲಿದು ನೆಲೆಯಾದಿ ದೈವೋಲು ನಿಕುಲು ಭಕ್ತಿಡರ ಪುಂಡಿ ಪಣವು ಪಾಡುವಾಯೇ ಕತ್ತಲಿನ ಮಾಜಾದು ಬಲ್ಪೂನು ತೋಜಾಲೆ ಸುತ್ತಮುತ್ತ ಕಾಣಿಕದ ಸತ್ಯೋಲುಂಡು ಚಾವಡಿನ ಪಟ್ಟ ದೈವ ಪಂಚೋಲಿಗೆ ನಂದಳಿಕೆ ಸಿರಿ ಜಾತ್ರೆ ಮಾಮಲ್ಲ ಉತ್ಸವ ಹೇ ಮಂಜುನಾಥ ಶಿವಶಂಕರ ನಂದಳಿಕೆ ಸಿರಿ ಜಾತ್ರೆ ಮಾಮಲ್ಲ ಉತ್ಸವ ಹೇ ಮಂಜುನಾಥ ಶಿವಶಂಕರ ನಿಕ್ಲಿಕೇನಂದುಳ್ಳರು ತುಳುವ ಜಗತ್ತದ ವಿಶ್ವರೂಪ ತುಳುವಲ್ಡ್ ರೇಡಿಯೋ ಮಾತಾ ತುಳುವರೆಗಳ ಪಗ್ಗು ಪದ್ನೆನ್ಮ ಸಿರಿದಿನತ್ತ ಎಡ್ಡೆ ಮದಿಪು ತುಳುವ ನಾಡುದ ಸಿರಿ ಚಾವಡಿಡು ಒಲಿ ಮಡಲ ಕುಡಿಯಡಿಡು ತುಳುವ ಜಗತ್ತದ ವಿಶ್ವರೂಪ ತುಳುವಲ್ಡ್ ರೇಡಿಯೋ ಕೇನೊಂದುಪ್ಪುನ ಮಾತಾ ಸೋತೃ ಬಂದುಲೆಗೆ ದುಂಬತ್ತ ಪುಡ್ಯ ಪಾಡೊಂದುಲ್ಲೆ ಯಾನು ಶ್ರೀನಿವಾಸ ಆಳ್ವ ಕಲತ್ತೂರು ಅವೇ ರೀತಿ ಇನಿತ ಈ ಸಿರಿ ದಿನೊತ ಎಡ್ಡೆಪ್ಪುದ ಮದಿಪುಣ್ಲ ಬಾಮಿಯೊಂದುಲ್ಲೆ ಪಗ್ಗು ತಿಂಗಳು ಪುಟ್ಟದು ಇನಿಕ್ 17 ದಿನ ಆಂಡು ಪಂಡ ತುಳುವೆರೆನ ಹೊಸ ವರ್ಷ ಶುರುವಾದ 17 ದಿನ ಕರಿದು ಇನಿ 18ನೇ ದಿನ ಕೃಷಿ ಬದುಕದ ತುಳುವೆರೆಗೆ ಪಗ್ಗು ಪುಟ್ಟುನಾನಿ ಆ ದಿನೋನು ಹೊಸ ವರ್ಷಂದು ಆಚರಿತೊಂದು ಬರ್ಪಿನ ಒಟ್ಟುಗು ತನ್ನಕ್ಲೆ ಕೃಷಿ ಬದುಕದ ಆ ದಿನೋನೆ ಕೃಷಿ ಪ್ರಾರಂಭದ ದಿನೊಂದುಲ ಪೆಜ್ಜದು ಗೆತ್ತೊಂದು ಆನಿ ತನ್ನಕ್ಲೆ ಬಿತ್ತಲಿಡು ಪುಟ್ಟದು ಬಲತಿನ ಅವೇ ರೀತಿ ಕಂಡಡು ಬುಳೈನಂಚಿನ ಸಿರಿ ಧಾನ್ಯಲೆನು ಫಲ ಪರ್ಂದಲೆನು ಕನಿತೂದು ಬೊಕ್ಕ ಮೂಜಿ ಸುತ್ತು ಎರು ಮಾದಾದು ಕೈ ಬಿತ್ತು ಪಾಡ್ದು ಕಂಡಗ್ ಈಟ್ ಬೊಣ್ಣೆಲೆನು ಪಾಡು ನಂಚಿನ ಮೂರ್ತನು ಮಲ್ತಿ ಬೊಕ್ಕ ಮಣಿಪಂದೆ ಕುಳ್ಳಂದಿನ ಆ ಒಂಜಿ ಕೃಷಿಕೆರು ಬೊಕ್ಕ ಶುರುವಾಪುಂಡು ಕಂಡದ ಬೇಲೆ ನಟ್ಟಿ ಮುಂಚಿಲೆನ ಕೋಚಿಲು ಪೊರ್ತದು ಕಂಡಡು ಬೊಲೈನ ಬಲ್ಲೆ ಬಜಕ್ರೇನು ಕೂಟುದು ಕಂಡನು ಪೊರ್ಲು ಮಲ್ತದು ಪೊಡಿ ನೇಜಿ ಪಾಡಿರೆ ಪೊಡಿಕ್ ದತ್ತದು ಪೊಡಿ ಮಲ್ತದು ದಿಯೇರು ನಾಂಡ ದುಂಬುದ ಪೆರಿಯಾಕ್ಲೆನ ವಾಡಿಕೆದ ಪ್ರಕಾರ ಪಗ್ಗು 18 ನೇಜಿ ಪಾಡುಡು ಪನ್ಪಿನ ಒಂಜಿ ವಿಚಾರಲ ಸತ್ಯವಾದುಂಡು ಐರ್ದು ಬೊಕ್ಕ 10 ನಾಜೆಗ್ 10 ಪನಿ ಬೂರುನು ನಾಂಡ ಆ ನೇಜಿ ಕೊಡಿತದು ಮಲ್ಲೆ ಆಂಡು ನಾಂಡ ಐಕ್ ಸರಿಯಾದ ಎಡ್ಡೆ ಈಟ್ ಮಾತ ತಿಕ್ಕನ ನಾಂಡ ಬರ್ಸ ಬೂರ್ನಗ ನೇಜಿ ತಯಾರಾಪುಂಡು ಐರ್ದು ಬೊಕ್ಕ ಬೇಷ ತಿಂಗೊಳುಡು ಅಕ್ಲೆನ ನಟ್ಟಿದ ಬೇಲೆಲ ಶುರುವಾಪುಂಡು ಒಂದು ಕೃಷಿ ಬದುಕದ ಕೃಷಿಕೆರೆನ ಬೆನ್ನಿದ ಬೇಲೆದ ಪ್ರಾರಂಭದ ಈ ಸಿರಿದಿನ ಪಗ್ಗು 17
ಸಿರಿಯಪ್ಪೆ ಪುಟ್ಟನಂಚಿನ ಆ ದಿನನು ದುಂಬುದ ನಮ್ಮ ಪೆರಿಯಾಕ್ಲು ವಾ ರೀತಿ ಗೌರವಡು ಗತ್ತಡು ಆಚರಿತದು ಬರಂದುತ್ತೇರು ಪನ್ಪಿನೈಕ್ ಇನ್ನಿಲ ಕೆಲವು ಕಡೆಟ್ ಪಗ್ಗು 18 ನೇಜಿ ಪಾಡುನಂಚಿನ ಆ ಒಂಜಿ ಕಜ್ಜ ನಡಪುಣವು ಅತ್ತಂದೆ ಬೇತೆ ಬೇತೆ ಕೋಡಿಲೆಡು ಪಗ್ಗು 18 ದಿನತಾನಿ ಸಿರಿ ಉಚ್ಚಯ ಅತ್ತಂದಾಂಡ ನೇಮ ಕೋಳಲು ನಡಪುನಂಚಿನ ಪದ್ಧತಿ ಉಪ್ಪುನೈಕ್ಲ ನೆಕ್ ಸಾಕ್ಷಿಯಾದುಂಡು. ಅಂಚಿತ್ತಿನ ಸಿರಿದಿನೋನು ಇತ್ತೆ ಕೆಲವು ಕಡೆಟ್ ಬೇತೆ ಬೇತೆ ರೀತಿಡು ಆಚರಿತೇರುನಾಂಡಲ ಅವು ಸಿರಿದಿನೊತ್ತ ದುಂಬು ಅತ್ತನಾಂಡ ಪಿರವುಡು ಒಂಜಿ ವಾರದ ಒಂಜಿ ಅಂತರಡು ಆ ದಿನಕ್ಲು ಒಂಜಿ ನಮ್ಮ ತುಳುನಾಡು ಅತ್ತನಾಂಡ ಪಿದೈದ ಕೆಲವು ರಾಜ್ಯೊಲೆಡು ಐನು ಪೊರ್ಲುಡೆ ಆಚರಣೆ ಮಲ್ತೊಂದು ಬರೊಂದು ಪುರು ಐಕ್ ಉದಾರ್ಮೆನೆ ಪಂಡನಾಂಡ ಒಂಜಿ ಅಕ್ಷಯ ತದಿಗೆ ಎಂದು ಪನ್ಪುನಂಚಿನ ಆ ಒಂಜಿ ದಿನ ಅವು ಬರ್ಪುಣಿ ಪಂಡ ನಮ್ಮ ಒಂದುವೇ ಸಿರಿ ದಿನಕ್ಕೆ ಒಂತೆ ದಿನಕ್ಕೆ ದುಂಬು ಅತ್ತನಾಂಡ ಅವು ಬೇತೆ ರೀತಿ ಆಚರಿಪಿರನಾಂಡ ಅಡ್ಡ ದಿನ ದುಂಬು ಪಿರವು ಆದಿಪ್ಪುಡು ಅಪಗ ನಿಜವಾಯಿನ ಸಿರಿದಿನ ಅತ್ತಂಡ ಅಕ್ಷಯ ತದಿಗೆನು ನಮ್ಮ ಸಿರಿದಿನಂದೇ ಪಂಡದು ಆಯ್ಕೆ ಮಲ್ತಿನರ್ ದಾವರನೆ ಅವು ರಡ್ಡು ಮೂಜಿ ದಿನ ಹೆಚ್ಚು ಕಮ್ಮಿ ಆದ ಬರ್ಪುಡು. ಅವೇ ರೀತಿ ಕೇರಳಡು ಈ ಸಿರಿದಿನನು ಕಾರ್ಮಿಕರನ ದಿನ ಪಂಡದಲ ನೆಕ್ ಬಾರಿ ಒಂಜಿ ಗೌರವದ ಘನತೆದ ಒಂಜಿ ಮಲ್ಲ ಪೂದೆನು ದೆತ್ತೊಂದು ಆಚರಣೆ ಮಲ್ತದು ಆನಿ ಸರ್ಕಾರ ರಜೆಲ್ಲ ಕೊರ್ದು ಕಾರ್ಮಿಕರನ ದಿನ ಪಂಪುನ ಒಂಜಿ ದಿನನು ಆಚರಣೆ ಮಂತಿನ ಉಳ್ಳ ಸಿರಿಯಪ್ಪೆಗೆ ಕೊರ್ನಂಚಿನ ಬಾರಿ ಮಲ್ಲ ಒಂಜಿ ಮಾನಾದಿಗೆದ ವಿಚಾರವಾದುಂಡು. ಬಂದುಲೆ ನಮ್ಮ ತುಳುನಾಡುದ ಈ ಮಾತಾ ಒಂಜಿ ಎಡ್ಡೆಡ್ಡೆ ವಿಚಾರಗಳೇನು ಪೆಜ್ಜಿದು ದೆತ್ತದು ನಮ್ಮ ತುಳುವೇರು ಇನಿ ವಾರೀತಿಡು ಕೊನೊಂದುಲ್ಲೇರು ಪಂಡನಾಂಡ ಅವು ಒವ್ವೇ ಒಂಜಿ ದೈವ ದೇವೇರನ ಕಾರ್ಯಲಾವಡು ಅತ್ತನಾಂಡ ನಮ್ಮ ನಂಬನಂಚಿನ ಸತ್ಯಲೆನ ಬೇಲಾವಡು ಐನು ಎಡ್ಡೆ ಭಕ್ತಿಡು ನಿಷ್ಠೆಡು ಆಚರಣೆ ಮಲ್ತೊಂದು ಬರ್ಪೇರು. ಐಡ್ದಾವರನೇ ಕೃಷಿ ಬದುಕದ ತುಳುವೇರು ಕೃಷಿಡು ಹೆಚ್ಚಿನ ಲಾಭನು ಪಡೆ ಒಂದುಲ್ಲೇರು. ಇನಿತ ದಿನಟ್ಟು ಕೆಲವೊಂಜಿ ಕಡೆಟ್ ನಮಕ್ ಮಜೂರಿಗೆ ಜನತಿಕ್ಕಂದೆ ಕೃಷಿ ಬದುಕು ಒಂಜಿ ನಾಶದಂಚಿ ಪೋಂದಿತ್ತನು ನಾಂಡಲ ಅವು ನನ್ನಲ ದುಂಬುಗು ಸರಿಯಾದ ಪೋಪುಂಡು ನಮ್ಮ ಸರಿಯಾಯಿನ ರೀತಿಡು ಐನು ಕೊನೋನು ನಾಂಡ ಖಂಡಿತವಾದಲ ಸತ್ಯವಾದ ನಮಕ್ ಆ ಒಂಜಿ ಕೃಷಿ ಬದುಕುಡು ಎಡ್ಡೆ ಒಂಜಿ ಗೆಲ್ಮೆನು ಪಡೆವಲಿ ಪಂಪಿನ ಒಂಜಿ ಪಾತೆರನು ಯಾನು ಮೂಡು ತೆರಿಪ ಒಂದುಲ್ಲೆ ಸಿರಿ ದಿನ ನಮಕ್ ಮಾತೆರೆಗ್ಲ ಎಡ್ಡೆ ರೀತಿದ ಒಂಜಿ ಸಿರಿ ಸಂಪತ್ತಿನ ಒದಗಾದು ಕೊರ್ಪುಂಡು ನಮ್ಮ ಮಾತೆರ್ಲ ಇಂಚಿತ್ತಿನ ಎಡ್ಡೆಡ್ಡೆ ಲೇಸನು ಮಲ್ತೊಂದು ನಮ್ಮ ಈ ಸಿರಿ ದಿನನು ಪೊರ್ಲುಡೆ ಆಚರಣೆ ಮನ್ಪೋಡು. ನಮ್ಮ ಪತ್ತನಾಜೆಗ್ ಪತ್ತ ಪನಿ ಬರ್ಸ ಬೂರುನೆಕ್ ದುಂಬೆ 18 ದಿನತ್ತಾನಿ ಪಗ್ಗು 18 ಸಿರಿ ದಿನತ್ತಾನಿ ಪಂಡ ಇನಿ 1ನೇ ತಾರೀಕು ನಮ್ಮ ಇಂಗ್ಲಿಷ್ದ ಕ್ಯಾಲೆಂಡರ್ದ ಪ್ರಕಾರ ಮೇ 1ನೇ ತಾರೀಕದ ಈ ಸಿರಿ ದಿನ ನಮಕ್ ಪಗ್ಗು 18 ಸಿರಿಯಪ್ಪೆ ಪುಟ್ಟನಂಚಿನ ದಿನ ಅದು ನಮ್ಮ ಮಾತೆರ್ಲ ಆ ಒಂಜಿ ಸಿರಿಯಪ್ಪೆನ ದಿನನು ಪೊರ್ಲುಡೆ ಆಚರಣೆಗೆ ಮಲ್ತೊಂದು ಬರೋಡು. ಅವೇ ರೀತಿ ಕೃಷಿ ಬದುಕಿಗೆ ನಮ್ಮ ಹೆಚ್ಚಿನ ಒತ್ತುನು ಕೊರಡು ಜವನೀರು ಪೂರ ನಮ್ಮ ಕೃಷಿನ್ಲ ಮಲ್ತೊಂದು ಐತೊಟ್ಟಿಗೆ ನಮ್ಮ ಬರಿತ ಬೇತೆ ಬೇತೆ ಬೇಲೆಗ್ಲೆಗೆ ನಮ್ಮ ಪೋಣುನಾಂಡ ನಮ್ಮ ಇಲ್ಲಡು ನಮಕ್ ಒನಸು ಮಲ್ಪೆರೆ ತಿಕ್ಕುನಂಚಿನ ಅರಿನು ನಮ್ಮನೇ ಬುಳೆಪ ಅನ್ನುನಾಂಡ ನಮಕ್ ಅಂಗಡಿ ಹಿಡ್ದು ಕಣಪುನಂಚಿನ ಅವಶ್ಯಕತೆ ಇಪ್ಪುಜಿ ಅಪಗ ನಮ್ಮ ಪಿದೆಡು ಬೆಂದನಂಚಿನ ಕಾಸಿನ ಮೇಲ್ ಖರ್ಚಿಗೆ ನಮ್ಮ ನಡಪ ಒಂದು ಪೋಂದು ನಮಕ್ ಸಿರಿ ಸಂಪತ್ತು ಇಲ್ಲಡೆ ಉದ್ಭವ ಆಪು ಲೆಕ್ಕ ನಮ್ಮ ಮಲ್ತೊಂದು ಸಿರಿಯಪ್ಪೆನ ಒಂಜಿ ಮದಿಪುನು ನಟ್ಟೊಣಗ ಇನಿತ ದಿನಟ್ಟು ನಮ್ಮ ಈ ಸಿರಿ ಒಂಜಿ ಸಿರಿ ಪುಟ್ಟನ ಈ ಒಂಜಿ ಲೇಸನು ತುಳುವಲ್ಡ್ ರೇಡಿಯೋಡು ನಮ್ಮ ತುಳುವ ಜಗತ್ತದ ವಿಶ್ವರೂಪದ ತುಳುವಲ್ಡ್ ರೇಡಿಯೋಡು ಇನಿ ನಮ್ಮ ಮಲ್ಪೆರೆ ಪೋಂದುಲ್ಲ. ಇನಿತ ದಿನಟ್ಟು ಬೇತೆ ಬೇತೆ ಜನಕ್ಕಳು ಹಿರಿಯ ಕ್ಲಾವುಡು ಅತ್ತನಾಂಡ ಕಿರಿಯ ಕ್ಲಾವುಡು ಬೇತೆ ಬೇತೆ ವಿಷಯಗಳೇನು ಪನೊಂದು ನಮ್ಮ ಈ ಸಿರಿ ದಿನತ್ತ ಎಡ್ಡೆಪ್ಪುದ ಒಂಜಿ ಲೇಸಿಡು ವಾವಾ ರೀತಿಡು ಸಿರಿಯಪ್ಪೆನ ಒಂಜಿ ನಮ್ಮ ಲೇಸಿನ ನಮ್ಮ ಮಲ್ಪುವ ಅತ್ತನಾಂಡ ಬೇತೆ ಬೇತೆ ಕೋಡಿಲೆಡು ವಾವಾ ನಮನೆದ ಲೇಸಿಲು ನಡತೊಂದುಂಡು ಪಂಪಿನ ವಿಷಯನು ಬೇತೆ ಬೇತೆ ಜನಕ್ಲೇನ ಬಾಯಿಡ್ತು ಕೇನುನ ಆ ಪೊರ್ಲುನು ನಿಕ್ಲೆನ ದುಂಬುಡು ಇನಿನ್ ಎಂಕ್ಲು ಒಂಜಿ ದೀಪುನಂಚಿನ ಪ್ರಯತ್ನನು ಮಲ್ತದ ಮಾತೆರ್ಲಾ ಈ ಒಂಜಿ ಲೇಸಿಗೆ ಕೆಬಿಯಲೆ ಎಡ್ಡೆಪ್ಪುದ ಮದೀಪುನು ಬಾಮಿಲೆ. ಅವೇ ರೀತಿ ನನ್ನ ದುಂಬುಗು ಈ ತುಳುವಲ್ಡ್ ರೇಡಿಯೋಡು ನಡಪುನಂಚಿನ ಮಾತ ಕಜ್ಜಗು ನಿಕ್ಲ ಮಾತೆರ್ಲ ಬೆರಿಸಾಯಿನ ಕೊರ್ಲೆ ಸಿರಿದಿನತ ಈ ಪೊರ್ಲ ಲೇಸೆಡು ಇನಿತ ಬೇತೆ ಬೇತೆ ಕಡೆಡ್ದು ಪಾಲ್ ಪಡೆಯಿನಂಚಿನ ಎಡ್ಡೆಡ್ಡೆ ತಿಳುವಳಿಕೆ ಇತ್ತಿನಂಚಿನ ಬಂದುಲೆನ ಒಂಜಿ ಬಾಯಿದ ಪಾತೆರನ್ನು ಕೇನ್ಲೆ ಅಕ್ಲೆನ ಆ ಒಂಜಿ ನಾಲೈಡು ನಲಿಪುನಂಚಿನ ಸಿರಿಯಪ್ಪೆನ ಪಾತೆರದ ಪೊರ್ಲುನು ನಿಕ್ಲು ಕೇನ್ಲೆ ಸಿರಿಯಪ್ಪೆನ ಒಂಜಿ ಅನುಗ್ರಹ ಆರಿನ ಒಂಜಿ ಆಶೀರ್ವಾದ ನಮಕ್ ಮಾತೆರೆಗ್ಲ ತಿಕ್ಕಡು ನಮ್ಮ ಈ ಸಿರಿ ದಿನಕ್ಕೆ ಮಾತೆರ್ಲ ಕೆಬಿಯಲೆ.
ನಿಕ್ಲಿಕೇಣದುಳ್ಳರು ತುಳುವ ಜಗತ್ತದ ವಿಶ್ವರೂಪ ತುಳುವಳ್ ರೇಡಿಯೋ ಇನಿತ್ತ ಈ ಲೇಸದ ಪ್ರಾಯೋಜಕರು ಪಮ್ಮಿ ಕೊಡಿಯಲ್ ಬೈಲ್. ಹಾಯ್, ನಾನು ಪಮ್ಮಿ ಕೊಡಿಯಲ್ ಬೈಲ್, ಜಾನಪದ ಪರಿಷತ್ ದಕ್ಷಿಣ ಕನ್ನಡ ಜಿಲ್ಲೆದ ಗುರಿಕಾರೆ. ಇನಿ ಪಗ್ಗು ಪದ್ಯನ್ಮ ಪಂಪಿನ ದಿನ ಕೊರೋನಾ ರೋಗ ನಿವಾರಣೆಯಾದ ಊರ ಸಮಸ್ತ ತುಳುನಾಡಿಗೆ ಐಶ್ವರ್ಯ ಸಂಪರ್ಕ ಭರಿತವಾದ ಆವಡು ಪಂಪಿನ ಈ ಮೂಲಕ ನಾನು ತಿರುಪುವೆ ಸೋಲ್ಮೇಲು. ಜೈ ಹಿಂದ್, ಜೈ ತುಳುನಾಡು. ಕಂಬುಲ ನಾಗತಂಬಿಲ ಅಂಕ ಆಯನದ ಬೂಡು ತಾರೆ ಬಾರೆ ಫಲದಿಂಜಿ ಉರ್ಕರುನ ಮದಿಮಾಲು ಸುರ್ಪುದ ನಾಡು ಪಜಿರ್ಡು ಗುಡ್ಡೆ ಸೀಮೆಡು ನಲಿಪು ನಡಕೆದ ನಡಾವರಿ ಪಜ್ಜೆದಿ ಒಂದು ಐಸಿರದ ತೆಲಿಪು ತೆಲಿಕೆದ ಸವಾರಿ
ಡೆನ್ನನ ಡೆನ್ನನ ಡೆನ್ನಾನ ಡೆನ್ನನಾಯೇ ಡೆನ್ನಾನ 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 ಡೆನ್ನನಾಯೇ ತುಳುವ ನಾಡುದ ಸಿರಿ ಚಾವಡಿಡು ಒಲಿ ಮಡಲ ಕುಡಿಯಡಿಟ್ಟು ತುಳುವ ನಾಡುದ ಸಿರಿ ಚಾವಡಿಡು ಒಲಿ ಮಡಲ ಕೊಡಿಯಡಿಟ್ಟು ಸಿಂಗಾರ ಸಿಂಗಾರ ಮಲ್ತೊಂದು ಜೋಗೊಡು ಓಕೊನುಡು ಮಾಯುಡೆ ಸಿರಿ ಸಿಂಗಾರ ಸಿಂಗಾರ ಮತ್ತೊಂದು ಜೋಗೊಡು ಓಕೊನುಡು ಮಾಯೊಡೆ ಸಿರಿ ಡೆನ್ನನ ಡೆನ್ನಾನ ಡೆನ್ನನ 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 ಡೆನ್ನಾನ ಡೆನ್ನನಾಯೇ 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 ಡೆನ್ನನ ಡೆನ್ನಾನ ಡೆನ್ನನಾಯೇ ಡೆನ್ನನ ಡೆನ್ನಾನ ಡೆನ್ನನಾಯೇ ನರಮಾನ್ಯಗೆ ವಿದ್ಯೆದಾಂತಿನ ಸಮಯಡ್ ಅಲ್ಲಿಯ ಕಟ್ಟದ ಆಡಳಿತ ಪದ್ಧತಿ ಬಕ್ಕ ಮಕ್ಕಳ ಕಟ್ಟದ ಆಡಳಿತ ಪದ್ಧತಿಲೇನು ದುರುಪಯೋಗ ಮಲ್ತಿನ ವಿಚಾರೋಡು ಎದುರುಪು ಮಲ್ತಿನಾಳು ಸಿರಿ ಪುರುಷ ಸಮಾಜದ ಮಿತ್ತು ನಿರಾಯುಧವಾದ ಹೋರಾಟ ಮಲ್ತಿನಾಳು ಸಿರಿ ಸಿರಿನ ಮೂಲ ಪುದರು ಅಕ್ಕರಸಿ ಆಂಡಲ ಸಿರಿ ಸಂಪತ್ತು ಅಕ್ಲನೆ ಇಲ್ಲಡು ದಿಂಜಿನೆಡ್ದಾದು ಅಳೆಗೆ ಸಿರಿ ಪಂದು ಪುದರು ಬತ್ತುಂಡು ಜಾಂಬವ ಪದ್ಧತಿದ ಪ್ರಕಾರ ಜಾಂಬವೇ ಪಾತಾಳಗ್ ಪೋದು ಅರಿಬಾರು ಪತ್ತೊಂದು ಬತ್ತಿನಲ ಈ ಪಗ್ಗು 18 ದಿನತ್ತಾನಿ ಆದಿತ್ತಿನೆಡ್ದವರ ಈ ದಿನನು ಅರಿಬಾರುಗ್ ಒತ್ತು ಕೊರ್ಪುನ ಲೆಕ್ಕಾಂಡು ಪಂಡದು ಅಭಯದ ಮದಿಪು ಕೊರ್ತಿನ ಬಾಳೆಕೋಡಿದ ಶಶಿಕಾಂತ ಮಣಿ ಸ್ವಾಮೀಜಿಲೇನ ಪಾತೆರಗು ಸೇವ್ಯಮಾನ ಪಾವನಾಂಗ್ರಿ ಪಂಕಜಂ ವ್ಯಾಲ ಯಜ್ಞಸೂತ್ರಂ ಇಂದುಶೇಖರಂ ಕೃಪಾಕರಂ ನಾರದಾದಿ ಯೋಗಿ ವೃಂದ ವಂದಿತಂ ದಿಗಂಬರಂ ಕಾಶಿಕಾಪುರಾಧಿನಾಥ ಕಾಳಭೈರವಂಬಜಿ ಸರ್ವಮಂಗಳ ಮಾಂಗಲ್ಯೆ ಶಿವೆ ಸರ್ವಾರ್ಥ ಸಾಧಿಕೆ ಶರಣ್ಯೇ ತ್ರಯಂಬಕೆ ದೇವಿ ನಾರಾಯಣಿ ನಮೋಸ್ತುತೆ. ತುಳುನಾಡದ ಸಮಸ್ತ ಬಂಧುಲೆಗೆ ಪಗ್ಗು 18 ತುಳುನಾಡ ಸಿರಿ ದಿನಾಚರಣೆದ ಎಡ್ಡೆಪ್ಪಳು ಯಾನ ನಿಖಲ್ನ ಬಾಳೆಕೋಡಿ ಶಶಿಕಾಂತಮಣಿ ಸ್ವಾಮೀಜಿ ತುಳುನಾಡದ ಸಿರಿನ್ ಪಂಪನ ವರ್ತಿ ಹೋರಾಟಗಾರ್ತಿ ಪೊನ್ನು ಮಕ್ಕಳು ನರಮಾನೆಗೆ ವಿದ್ಯೆ ಇದ್ದಂದನ ಸಂದರ್ಭಡು ಅಲಿಯ ಕಟ್ಟದ ಆಡಳಿತ ಪದ್ಧತಿ ಬೊಕ್ಕ ಮಕ್ಕಳ ಕಟ್ಟದ ಆಡಳಿತ ಪದ್ಧತಿ ಮುಂದಿನ ಈ ಆಡಳಿತ ಪದ್ಧತಿದ ವಿಚಾರವನ್ನು ದುರುಪಯೋಗ ಮಲ್ತೊಂದಂಚಿನ ಪುರುಷ ಸಮಾಜದ ಮಿತ್ತು ತಾನು ಹೋರಾಟಗಾರಿ ಮನೋಭಾವ ಒಂದು ಪುರುಷ ಸಮಾಜ ತನಕ ಕೊರ್ಪುನಂಚಿನ ಅತಿಕ್ರಮಣದ ಬಗ್ಗೆ ಹೋರಾಟದ ಮನೋಭಾವನೆಗೆ ದುಂಬುವತ್ತನ ಸುರೂತ ತುಳುವೆದಿ ತುಳುನಾಡ ಸಿರಿ ಸಿರಿ ಪುಟ್ಟನ ಚರಿತ್ರದ ಬಗ್ಗೆ ಬರೆಯಾತು ಸಿರಿ ಸಂದಿನ ಅನ್ವೇಷಣೆ ಮಲ್ತಂಚಿನ ಅನ್ವೇಷಕರು ತುಳು ಭಾಷಾ ವಿದ್ವಾಂಸರು ಆ ಜಾನಪದ ಪಾಡ್ದ ನಡೀತನಂಚಿನ ಬೇತೆ ಬೇತೆ ತದ್ವಲೆನು ಬೇತೆ ಬೇತೆ ಕೋಣಡು ತೂಪನಾಯಗ ಸಿರಿ ಸಂಧಿ ಒಂಜಿ ಪ್ರತಿದಿನೆಲ್ಲ ಒಂಜಿ ಸಂಶೋಧನೆಗೆ ಬೋಡಾಯಿನಂಚಿನ ವಿಚಾರನು ಕೊರೊಂದು ಬರ್ಪುಂಡು. ಸಿರಿ ಸಂಧಿದ ಆಧಾರದ ಮಿತ್ತು ಪುರುಷ ಸಮಾಜ ಸ್ತ್ರೀ ಸಮಾಜದ ಮಿತ್ತು ಮಲ್ತಿನ ದಬ್ಬಾಳಿಕೆದ ವಿರುದ್ಧವಾದ ಕೈಟ ಅಸ್ತ್ರ ಇದ್ದಂದೆ ಶಸ್ತ್ರ ಇದ್ದಂದೆ ಭಕ್ತಿ ಬೊಕ್ಕ ಶಾಸ್ತ್ರದ ಆಧಾರದ ತನನು ತಾನು ಸಮರ್ಥ್ಯದಿಂದ ಪಂಡದು ನಿರೂಪಣೆ ಮಲ್ತಂಚಿನ ಒಂಜಿ ಪೊಣ್ಣು ಮಗಳು ತುಳುನಾಡದ ಅಲ್ಲಿಕಟ್ಟು ಪರಂಪರೆದ ಪೂಂಜೇರ್ನ ವಂಶದ ಬಂಟ ಸಮುದಾಯದ ಪುಂಜು ಸತ್ಯನಾಪುರ ಅಂಚಿನ ಒಂಜಿ ಅರಮನೆಡು ಎಳ್ಳೂರು ಮನ್ಪುನಂಚಿನ ಊರುಡು ಒಂಜಿ ಅಜ್ಜೆರೆಗ್ ಬಿರ್ಮನ್ನಾಳುವೆ ಬೀರ್ನಾಳುವೆ
ಬಿರ್ಮು ಮಾಳವೆ ಇಂಚ ಬೇತೆ ಬೇತೆ ಸಂದರ್ಭಡು ಸಿರಿ ಸಂದಿಡು ಅವ್ರನ್ನ ಪುದರ್ ಉಲ್ಲೇಖ ಬರ್ಕೊಂಡು ಅಂಚಂದು 6 ಸತ್ಯದಾರು ಅಜ್ಜೇರು 6 ಗಂಧದ ಉಂಡೆ ಪಿಂಗಾರದ ಪಾಳದ ಮೂಲಕ ಆಕಾಶದಾರನ ಅಂಗೈಗೆ ಬೋರ್ನಂಚಿನ ಒಂಜಿ ಪ್ರಸಾದ ಆ ಪ್ರಸಾದನ ಕೊಂಡು ತನ್ನ ಉಜ್ಜಲಡು ದೀಪೇರು ಆ ಉಜ್ಜಲಡು ಪೊಣ್ಣು ಬಾಲೆ ಪುಟ್ಟು ಒಂದು ಚರಿತ್ರೆ ಪನ್ಪುಂಡು ಆ ಪೊಣ್ಣು ಮಗಳೇನು ಮದುವೆ ಮಲ್ತದ ಕೊರ್ನಿರ್ದಕ್ಕ ಕಂಡನೆ ತನ್ನನೇ ಸರಿ ತಾನು ಮಂತನವೇ ಸರಿ ತಾನು ಗೊಬ್ಬುನ ಜೂಜು ತಾನು ಪೋಯಿನಂಚಿನ ಸಾದಿಯೇ ಸರಿ ಪೊಂಜು ಪಂಟು ಗೊಬ್ಬನ ಸಾದಿ ಸರಿಯತ್ತು ತನ್ನನೇ ನೇರ ನನೋರೇ ನಾವು ಸತ್ಯತ್ತು ಪಂಪನ ವಾದ ಮಲ್ಪನಂಚಿನ ಕಂಡನೇನ ವಿರೋಧ ಮಲ್ಪನಂಚಿನ ಸ್ವಭಾವ ಜೊತೆಗೆ ಮಕ್ಕಳ ಕಟ್ಟದು ಅಪ್ಪೆಡ ಇತ್ತಿನ ಸಂಪತ್ತು ಮಗಕ್ಕಿದ್ದಿ ಅಲೆಗಟ್ಟ ಪ್ರಕಾರ ಅಪ್ಪೆಡ ಇತ್ತಿನ ಸಂಪತ್ತು ಮಗಕ್ಕಿದ್ದಿ ಮಗಕ್ಕೆ ತಾನು ಮದಿಮೆಯಿನ ಒಣ್ಣಾಡ್ದು ಬರ್ಪುನಂಚಿನ ಸಂಪತ್ತು ಮಾತ್ರ ಅಧಿಕಾರ ಪನ್ಪುನೇನು ಭಾರಿ ಅರ್ಥಪೂರ್ಣವಾದ ವಿರೋಧ ಮಲ್ತದ್ದು ಏಪ ಎನ್ನ ಉತ್ಪತ್ತಿ ಎನ್ನ ಆಡಳಿತ ಎನ್ನ ಸಂಪತ್ತು ಎನ್ನ ಮಗಕ್ಕೆ ಇಜ್ಜ ಅಂಚಿನ ಮಗಿಲ ಎಂಕ್ ಬುಡ್ಚಿನ ಪನ್ಪುನಂಚಿನ ಒಂಜಿ ಗಟ್ಟಿತನಟ್ಟು ತನ್ನ ಮಗನಲ ಬ್ರಹ್ಮೇರ್ನ ಪದಾರ ಪಂಡದು ಮಾಯ ಮಲ್ತಿನಂಚಿನ ಒಂಜಿ ಹೋರಾಟಗಾರ್ತಿ ಒಂಜಿ ಮನಸ್ಥಿತಿ ಎಂಚಪ್ಪು ಒಂದು ಪಂಪುಣಿನ ಬಹುಶಃ ಸಿರಿಪಾಡ್ದನದ ಮೂಲಕ ನಮ್ಮ ತೆರಿಯುನ್ನುಳ್ಳಿ ಅಂಚಂದು ರಡ್ಡು ಕೋಡಿಡ್ಲ ಒಂಜಿ ಆಣ್ಣು ಒಂಜಿ ಪೊಣ್ಣು ಅಪ್ಪ ಮಗ ರಡ್ಡು ಜೋಕುಲು ಎತ್ತಂಡ ಮಗಲೆಗಲ ಮಗಕ್ಕೆಲ್ಲ ಸಮಾನವಾದ ಪಾಲು ಕೊರಡು ಪಂಪನಂಚಿನ ಏರು ಮಾತ ಹೋರಾಟ ಮನೋಭಾವಡು ಈ ಅಲೆಕಟ್ಟ ಪದ್ಧತಿ ಇಟ್ಟು ಬರ್ಪೇರ ಅಕ್ಲಿಗೆ ಪ್ರತಿಯೊರೆಗೆಲ್ಲ ಈ ಬೇನೆ ಅವಂದೇ ಇತ್ತು ಪಂಪನೇನು ಸಿರಿಲ ಪಾಡ್ದನದ ಆಧಾರಡು ತೆರಿಪಾಯಿನ ಉಂಡು ಅಂಚಂದು ನಮ್ಮ ಮೂಲ ಉಲ್ಲೇಖ ಮಲ್ಪಡಾಯಿನ ಎಂಚಂದು ಮಂಡ ತುಳುನಾಡು ಸಿರಿ ಬುಟ್ಟು ನೆತ್ತ ಮಹತ್ವ ಸಿರಿನ್ ಮಂಡ ಅರ್ನ ಪುದರ್ ಅಕ್ಕರಸಿಂದು ಸಿರಿ 6 ಸಿರಿ ಐನ ಇಂಚಂದು ಮಂಡ ಸಿರಿನ್ ಪನ್ಪನು ಸಂಪತ್ತು ನನ್ಪನ ಅರ್ಥಳು ಪುಟ್ಟು ನೆಡ್ದ ಬುಕ್ಕ ಅಜ್ಜರಿ ಎಡ್ಡಾಯರು ಅರಮನೆ ಎಡ್ಡಾಂಡು ಆ ಊರು ಎಡ್ಡಾಂಡು ಇಂಚಿನ ಮಾತ್ರ ಚರಿತ್ರೆಲು ಬುಲೆ ಒಂದು ಪೋದು ಅವಡ್ದುಕ ಸಿರಿ ಸಂಪತ್ತು ಪುಟ್ಟುನ ದಿನನೇ ಸಿರಿ ಪುಟ್ಟುನ ದಿನ ಅಂದು ಆಚರಣೆ ಅನ್ಪಂಚಿನ ಪದ್ಧತಿ ತುಂಬುದ ಅನಕ್ಷರಸ್ಥೆ ಹಿಡಿದು ಹಿರಿಯಕಲ್ನ ಅನಸ್ತಕ್ಷ ಜನಕಲ್ನ ಒಗ್ಗಟ್ಟಿಡದೆ ಈ ಸಿರಿ ಪರ್ಬನು ಆಚರಣೆ ಅನ್ಪಂಚಿನ ಪದ್ಧತಿ ಇತ್ತಂಡು ಅಂಡ್ ಅವು ಗ್ರಾಮೀಣ ಪ್ರದೇಶಡು ಅವ ಆಚರಣೆ ಎತ್ತಿನದವರು ಅವೇನು ಮಾತೆಲ್ಲ ಸಂಶೋಧಕರು ಐನು ಆ ಚರಿತ್ರೆನ ಪಾಡ್ದನನ್ನು ವಿಮರ್ಶೆಗೆ ತೊಂಡೇರು ಹೊರತು ಐನು ತುಳುನಾಡದ ಪರ್ಬಾದ ಆಚರಣೆಗೆ ಮಲ್ತಿದ್ದೀರು ಎಂಕ್ಲು ಸುಮಾರು 5 ವರ್ಷದಿಂಚಿ ಈ ತುಳುನಾಡದ ಸಿರಿ ಪುಟ್ಟನ ಪಗ್ 11 ದಿನ ತಾನೆ ಸಿರಿ ದಿನಾಚರಣೆಯಿಂದ ಆಚರಣೆ ಮಲ್ಪ ಅಂಚಾದ ಸಮಸ್ತ ತುಳುವೇರು ಸಿರಿನ ಬಗ್ಗೆ ತಿರಿಯ ನುಡಿದ ಉದ್ದೇಶಡು ನಿಗ್ಲೆಗೆ ಆಶೀರ್ವಚನ ಮಲ್ತೊಂದುಲ್ಲೆ ನನೊಂಜಿ ಇಂಚದೊಂಡ ಸಂಪತ್ತಿಗೆ ಪ್ರಯತ್ನ ಮಲ್ತನಂಚಿನ ನನೊಂಜಿ ಪುರುಷ ಸಮಾಜದ ಚರಿತ್ರೆ ಎಲ್ಲ ಇಂಚನೆ ಉಂಡು ಬರೀ ಹೋರಾಟಗಾರ ಮನೋಭಾವದ ಒಂಜಿ ಎಜುಕೇಶನ್ ಇಜ್ಜನಂಚಿನ ಒಂಜಿ ವ್ಯಕ್ತಿ ಪಾತಾಳ ಗಂಗೆರು ಹೋದು ಅಲ್ಪಡ್ದು ಬಾರಲ ಅರಿಲ 19 ಚರಿತ್ರೆ ಒಂಜಿ ಜಾನಪದಟ್ಟುಂಡು ಜಾಂಬವ ಸಂಧಿಯಿಂದ ಸಂಧಿಗೆ ಹೋದಾರೆ ಐಟ್ ಜಾಂಬವ ಪನ್ಪುನಾರು ಪಾತಾಳಗೆ ಹೋದು ಅಲ್ಪಡ್ದು ಅರಿಲ ಬಾರಲ 19 ದಿನಾಲ ನುವೆ ಪಗ್ಗು 18 ಅನ್ಪುನ ಇತಿಹಾಸ ಉಂಡು ಅಂಚಂದು ಐಕು ರಡ್ಡೆಕ್ಲ ಸಾಮ್ಯತೆ ಉಂಡ ಇಜ್ಜನ್ ಅನ್ಪುನ ಮುಖ್ಯತ್ತು ತುಳುವ ಪರಂಪರೆಡು ಅಲೆಗಟ್ಟು ಮಕ್ಕಳ ಗಟ್ಟು ಅನ್ಪುನ ರಡ್ಡೆ ಪರಂಪರೆಡು ಸಮಾನ ರೀತಿಯ ತೂಕ ಆ ಸಂದರ್ಭದ ವಿಚಾರಗಳಿಗೆ ಸರಿಯಾದ ತಿಕ್ಕಿಜಿನ ಅನ್ಪುನವು ಸಿರಿನ ಹೋರಾಟ ಮನೋಭಾವ ನಂಗೆ ಅರ್ಥ ಆಗೋದು ಅಂಜನೆ ಇಡೀ ಮಕ್ಕಳ ಗಟ್ಟು ಪರಂಪರೆ ಇನಿಕ್ಕಲ ಮಕ್ಕಳ ಗಟ್ಟದ ಆಚರಣೆ ಎಂಚಂದ ಹೊಂಡ ಮದುವೆಯಾದ ವರ್ತನ ಮದುವೆಯಾದ ಬುಡದಿನ ಸಂಪತ್ತು ಖಂಡನೆ ಕೈತು ಬುಡದಿಗೆ ತಿಕ್ಕನಂಚಿನ ಪಾಲನ್ನು ಆಡಳಿತ ಮನ್ಪೆರೆ ಕಂಡನಿ
ಅವು ನಮಕ್ ಈ ಮಕ್ಕಳ ಕಟ್ಟದ ಮಣ್ಣು ಅವು ಸರಿಯತ್ತು ಅವು ಇಂಕ್ ದ್ರೋಹ ಮಲ್ತೇರು ಮೋಸ ಮಲ್ತೇರು ಇಂಚಿನ ಭಾವನೆಯನ್ನು ವಿರೋಧ ಮಲ್ತೊಂದು ಹೊತ್ತು ನಂಚಿನ ಒಂಜಿ ಸಿರಿನ ಚರಿತ್ರೆ ಪಾರ್ದನ ರೂಪಡು ಮಾತ ಕೋಡಿಗಳ ಇನಿ ಮಾರ್ಗದರ್ಶಿ ಆದುಂಡು ಇಪ್ಪಡು ಎಂಚಿನ ಇಪ್ಪಡು ಅಲ್ಲಿಯ ಕಟ್ಟು ಮಕ್ಕಳ ಕಟ್ಟು ಆ ಪದ್ಧತಿ ಆಚರಣೆದ ಪ್ರಕಾರ ರಡ್ಡು ಪದ್ಧತಿ ಇಲ್ಲ ತುಳುನಾಡ ಪದ್ಧತಿ ಐನ ಸಂಪ್ರದಾಯವಾದಿಲು ಸರಿಯಿಂದ ಅನ್ಪೇರು ಸಂಪ್ರದಾಯ ವಿರೋಧಿಲು ಸರಿ ಹತ್ತಂದು ಅನ್ಪುಣಿರ್ತಾರಲ್ಲ ಎಂಚಿನ ಇಪ್ಪಡು ಆಂಡ ಒಂದು ಹೋರಾಟಗಾರತಿ ಮನೋಭಾವನೆ ಮಲ್ತನಂಚಿನ ಮಲ್ಲ ಮಲ್ಲ ಸಾಧನದ ಎಲ್ಲೆಲ್ಲ ತುಣುಕುಳು ನಮ್ಮ ತುಳುನಾಡು ಇರಿಕಲ ಅಲ್ಪ ಅಲ್ಪ ಓರಿದು ಹತ್ತುಂಡು ಸಿರಿ ಮಾಯಾ ಐನಂಚಿನ ಜಾಗ ಸಿರಿಗುಂಡಿಂದ ಒಂದಿನ ಪದಾರ್ಥ ಕೆಲವು ತಿಕ್ಕದು ತೋಜಿ ಬತ್ತನ ಉಂಡು ಒಟ್ಟು ತುಳುನಾಡದ ಒಂಜಿ ಆಧ್ಯಾತ್ಮಿಕ ಆದಿ ದೈವಿಕ ಜನಪದೀಯ ಚೌಕಟ್ಟು ಈ ಮೂಜೆಯನ್ನು ಒಟ್ಟು ಸೇರಿಸದ ಪುಟ್ಟುನಂಚಿನ ಒಂಜಿ ಪುಣ್ಣ ಮಗಳನ್ನ ಆಳು ಪುಟ್ಟುನ ದಿನ ಸಿರಿ ದಿನಾಚರಣೆ ಸಿರಿ ಪುಟ್ಟುನಂಚಿನ ದಿನ ಪಗ್ಗು 17 ಅಂಚಿನ ಪಗ್ಗು 17 ಬುಕ್ಕ ಮರಿಯಲ ಪಂಪನ ಭಾವನೆ ನವಡುಂಟು ನಮ್ಮ ಪಗ್ಗು 17 ಕರಿ ಗುಡ್ಲಿ ಬರ್ಸ ಶುರು ಆಗುವುದು ಲೆಕ್ಕ ಭಸ್ಮ ಒಂದು ಬರ್ಸ ಇಂಚೆ ಬರ್ಪುಣದ್ಕೆಂಡ ಭಸ್ಮ ನಮ್ಮ ಭೂಮಿಲಿ ನಮ್ಮ ಪೊತ್ತು ನಂಚಿನ ಸುಡುಮಣ್ಣದ ಜಾಗ ನೀರದ ಪಣಿ ಬರುದನ್ನಾಗ ಅಲ್ಪ ಹೊಸ ತೆಗಲೆ ಎಂಚೆ ಬರ್ಕೊಂಡ ಅವೇ ಲೆಕ್ಕ ತುಳುನಾಡ್ದು ಹೊಸ ಫಸಲ್ಗೆ ನಮ್ಮ ಎದುರು ತೂಪು ನಂಚಿನ ಒಂಜಿ ದಿನಲ್ಲ ಪಗ್ಗು 17 ಮನ್ಪುನ ಒಂಜಿ ಗಡು ಮನ್ಪುನ ಉಂಡು ಅಂಚಾದ ಸಮಸ್ತ ತುಳುವೆರೆಗೆ ತುಳು ಪರ್ಬಲಂದು ಸಿರಿ ಪರ್ಬಲಂದು ಸುಖ ಸಂಪತ್ತು ದಿಕ್ಕು ಪರ್ಬಲಂದು ನಮಕ್ ಕೊರೋನಾ ಮನ್ಪುನ ಒಂಜಿ ಮಹಾಮಾರಿ ನಮ್ಮ ಊರಿಗೆ ಬರ್ತುಂಡು ಎಂಚನ್ ಹೊಂಡ ದುಮ್ಮುಡು ಮಾತ ಒಂಜಿ ಊರದ ಗಡಿ ಹಿಡಿದು ಒಂಜಿ ಸೀಮೆದ ಗಡಿക്ക് ಮಾರಿದೇರ್ನಂಚಿನ ಇತ್ತದು ಆ ಮಾರಿದೇರ್ನಂಚಿನ ಸಂಪ್ರದಾಯ ಓಲು ಕೈದಾತಂಡ ಆ ಊರಿಗೆ ಮಾತ್ರ ಮಾರಿವಾದ್ಯಲು ಬರೀರೆ ಸಾಧ್ಯ ಉಂಟು ಅಂಚಾದು ನಮ್ಮ ಭೂಮಿದ ಆಧ್ಯಾತ್ಮಲ ನಮ್ಮ ಭೂಮಿದ ಸತ್ಯಲು ನಮ್ಮ ಪರಸ್ಪರ ಹೊಂದಾಣಿಕೆ ಬದುಕುನಂಚಿನ ಭಾವನೆ ಈ ಭಾವನೆದ ಮಿಟ್ಟು ಹೂವೇ ರೀತಿದ ಕಲ್ಮಶಲು ಬರಂದೆ ನಮ್ಮ ರಕ್ಷಣೆ ಮಲ್ತೊಂದು ಬರ್ಪುಣ ಒಂಜಿ ಹೊಣೆಗಾರಿಕೆ ತುಳುನಾಡದ ಸಮಸ್ತ ದೈವಲೆಗಳ ಅಂಚನೆ ನಮ್ಮ ದುಂಬುಡು ಹೋರಾಟ ಮನೋಭಾವನೆಡು ನಂಕೊಂಜಿ ಬದುಕದ ಪಾಠನು ಚರಿತ್ರೆಯನ್ನು ಪಂಡ ಇನಿ ವಕೀಲರ ನಕಲು ಕೂಡ ಸಿರಿನ ಚರಿತ್ರೆಯನ್ನು ಅಧ್ಯಯನ ಮಲ್ಪೆರು ಉಪಯೋಗ ಮಲ್ತೊಂದುಲ್ಲೇರು ಅಂಚಾದು ಒಂಜಿ ಹೋರಾಟಗಾರ್ತಿ ಸಿರಿನ ಪುದರ್ಡು ನೆಂಪುಡು ಸಿರಿ ದಿನಾಚರಣೆ ಆಚರಣೆ ಮಲ್ತೊಂದುಲ್ಲ ಸರ್ವೀರೆಗಳ ಮಾತ ದೈವರ ಅನುಗ್ರಹ ಮಲ್ತು ಕೊರ್ದು ರೋಗ ಬಾಧೆಗಳು ದೂರ ಆದ ಇಷ್ಟಾರ್ಥಗಳು ಈಡೇರಿಕೆ ಆದ ಆಯ್ನಾತ್ ಬುಳೆಭಾಗ್ಯಗಳು ಹೆಚ್ಚಿದು ಸಿರಿ ಸಂಪತ್ತು ಹೆಚ್ಚಿದು ಮಾತೆರೆಗಳ ಅಕ್ಲಕ್ಲನ ಆರಾಧ್ಯ ದೇವರು ಅನುಗ್ರಹ ಮಲ್ತು ಕೊರಡು ಎಂದು ಬಂದದು ಆಶೀರ್ವಾದ ಮಲ್ತಂದು ಎನ್ನ ನಾಲ್ ಪಾತಿರನು ತುಳುನಾಡ ಸಿರಿನ ಪಾದಲೆ ಪಾಡದು ವಿರಮಿಸವೆ ದೇವಾನಾಂಚ ರಶ್ಚೀನಾಂಚ ಗುರುಂ ಕಾಂಚನ ಸನ್ನಿಭಂ ಬುದ್ಧಿಭೂತಂ ತ್ರಿಲೋಕೇಶಂ ತಂ ನಮಾಮಿ ಬೃಹಸ್ಪತಿಂ ಜೈ ಸದ್ಗುರು. ಬಾರಗೆ ಕತ್ತದ ಬೀರಗೆ ಕತ್ತದ
ಕೊಂಡಾಟೋಡು ತಾಂಟೋನ್ನ ತಾಳ ಕೇಂಡನೆ ಸೊಕ್ಕುದಿ ಸೊಂಟಡು ಎಕ್ಕದಿ ತೆಗಲೆಡು ಮೊರ್ಕಯ ಮಲ್ಲ ಸೆಡು ಪೊರ ತಣಿಪೋಯಿ ಮೋಕೆಡು ಕಂಚಿದ ಕಣ್ಣಡು ಮೆಂಚಿದ ನೋಟುಡು ಕುಜ್ಜಿಯ ಕೊಡಿತೆಲ್ ಕೆಡು ಜಗಿ ಅತಿನ ಪೂ ಪಗರಿಡು ಯಾನ್ ಬಂಟರಯಾನೆ ನಾಡವರ ಮಾತೃ ಸಂಘದ ಮಹಿಳಾ ವಿಭಾಗದ ಗುರ್ಕಾರ್ತಿಯಾದ ಇಪ್ಪುನಗ ಸಿರಿದಿನನು ರಡ್ಡು ಸರ ಆಚರಣೆ ಮಲ್ತುದ ಪಗ್ಗು ಪದ್ನೆನ್ಮ ತುಳುವೆರೆಗ್ ಮಹತ್ವದ ದಿನ ಅರಿದು ಪೋಪಿನ ಕೃಷಿ ಬದುಕು ಕೂಡ ಲಕ್ಕದುಂತಾವುನ ಬೇಲೇನು ಈ ಲೇಸಿಡು ತೋಜೊಂದುಂಡು ಇಂಚಿತ್ತಿನ ಲೇಸು ನನಲಾತ್ ಆವಡು ಅತ್ತಂದೆ ಲೇಸಿಡು ಪ್ರಶಸ್ತಿ ಬೊಕ್ಕ ಮಾನಾದಿಗೆ ಕೊರ್ಪಿನ ಕಜ್ಜಲ ನಡಪೊಡು ಪನ್ಪಿನ ಆಶಾಭಾವನೆದ ಪೊಲೀಸಪ್ಪುನು ಸಿರಿದಿಂಜಾಯಿನ ಆಸರೆ ಚಾರಿಟೇಬಲ್ ಟ್ರಸ್ಟ್ ದ ಗುರಿಕಾರ್ತಿ ಡಾಕ್ಟರ್ ಆಶಾ ಜ್ಯೋತಿರೈ ಮೆರೆನ ಅಂಗಲಾಪುದ ಉಡಲ್ದ ಸ್ವರಕ್ ಕೆಬಿಯಾಕೋ ತುಳು ವರ್ಲ್ಡ್ ರೇಡಿಯೋ ಕೇನು ನಂಚಿನ ಪೂರ ಬಂಧುಲೆಗ್ ನಮಸ್ಕಾರ. ಯಾನ್ ಡಾಕ್ಟರ್ ಆಶಾ ಜ್ಯೋತಿರೈ, ಚೇರ್ಪರ್ಸನ್ ಆಸರೆ ಚಾರಿಟಬಲ್ ಟ್ರಸ್ಟ್. ಬದಿಯಡ್ಕ ರಾಜೇಶ್ ಆಳ್ವೇರ್ ತುಳು ವರ್ಲ್ಡ್ ರೇಡಿಯೋದ ಮುಖಾಂತರ ಸಿರಿ ದಿನತ್ತ ಒಂದು ಸಂಭ್ರಮನ ಆಚರಣೆ ಮಲ್ಪರೆ ದುಂಬಾತೇರು. ಬದಿಯಡ್ಕ ರಾಜೇಶ್ ಆಳ್ವೇರ್ನ ಒಂಜಿ ಸಹಯೋಗಡು ಯಾನ್ ಬಂಟರಯಾನೆ ನಾಡವರ ಮಾತೃ ಸಂಘ ಮಹಿಳಾ ವಿಭಾಗದ ಅಧ್ಯಕ್ಷ ಆದಿಪ್ಪುನಗ ಸಿರಿ ದಿನನ ನಮ್ಮ ಒಂದು 2 ವರ್ಷ ಆಚರಣೆ ಮಲ್ತ ಪಗ್ಗು 18 ಪಂತಿನಂಚಿನ ನಮ್ಮ ತುಳುವೆರಿಗೆ ಬಾರಿ ಒಂಜಿ ಮಹತ್ವದ ಒಂಜಿ ದಿನ. ಕೆಲವು ಕೋಡಿಡ್ ವಿಚಾರ ಉಂಡೆಂಚ ಪಂಡ ಸಿರಿಕಲ್ ನಕ್ಲೇಡ್ ಅಬ್ಬಗೆದಾರಗೆನಕಲ್ ಪುಟುದಿನಂಚಿನ ದಿನ ಪಗ್ಗು 18 ಪಂದ್ ಕೆಲವೇರು ಪಂಪೇರು ಅವು ಮಾತ್ರ ಅತ್ತು ಈ ಪಗ್ಗು 18 ದಾನಿ ನಮ್ಮ ಒಂಜಿ ನಾಲೇರು ಮಾದಾದು ಕೈಬಿತ್ತು ಪಾಡು ನಂಚಿನ ಒಂಜಿ ಕಾರ್ಯಕ್ರಮ ನಮ್ಮ ಕೃಷಿಕರು ಮಲ್ಪೇರು. ಈ ಪಗ್ಗು 18 ಒಂಜಿ ಮಹತ್ವ ಇನಿತ್ತ ದಿನಟ್ ಕೃಷಿ ನಶಿಸದು ಪೋಂದಿಪ್ಪು ನಂಚಿನ ಒಂಜಿ ಕಾಲಘಟ್ಟಡ್ ನೇನೆ ಪಿರೋರ ನಮ್ಮ ಜನಕ್ಲಿಗೆ ನೆನಪು ಮಲ್ತು ಕೊರ್ಪಿನಂಚಿನ ಅಗತ್ಯ ಇನಿ ಉಂಡು. ಐನ್ ಬಾರಿ ಪೊರ್ಲುಡು ರಾಜೇಶ್ ಆಳ್ವೇರ್ ಅವ್ರನ್ನ ತುಳು ವರ್ಲ್ಡ್ ರೇಡಿಯೋದ ಮುಖಾಂತರ ಮಲ್ತೊಂದುಲ್ಲೇರು. ನಡೆದು ದುಂಬು ಎಂಕುಲು 2018 ಸಹಭಾಗಿತ್ವಡು ಎಂಕುಲು ಬಂಟರಯಾನೆ ನಾಡವರ ಮಾತೃ ಸಂಗಡ ಸಿರಿದಿನ ಪಂದಾಚರಣೆ ಮಲ್ತ ಆನಿ 7 ಸಿರಿಕುಲು ಪಂಡದ ಒಂಜಿ 7 ನಮ್ಮ ತುಳುನಾಡದ ಪೊಂಜೋಲಿನ ನಮ್ಮ ಆಯ್ಕೆ ಮಲ್ತದ ಐಕ್ ಒಂಜಿ ಪ್ರಶಸ್ತಿನ ನಮ್ಮ ಕೊರಿಯ ಐಟ್ ಕೆಲವಾರು ಸಿರಿಕುಲ್ ನಕುಲು ಅಂಗ ಊನತೆ ಇತ್ತದ ಅಕುಲು ಅಕಲಿನ ಜೀವನಡ್ ಮಹತ್ತರವಾಯಿನಂಚಿನ ಸಾಧನೆ ಮಲ್ದೇರು. ಅವು ಮಾತ್ರ ಅತ್ತ ಮಸ್ತ್ ಪುಂಜೋಲು ಅಕಲಕಲೇನ ಕ್ಷೇತ್ರಡ್ ಭಂಗ ಬರ್ತದೆ. ಕೆಲವಾರು ಅಡಚಣೆಲಿನ ಅಕುಲು ಎದುರಿಸಾಗ ಮಸ್ತ್ ಅಕಲಿನ ಜೀವನಡ್ ದುಂಬು ಬೈದೇರು. ಅಕಲಿಗೆ ಈ ಒಂಜಿ ಪ್ರಶಸ್ತಿನ ನಮ್ಮ ಕೊರಿಯ. ಅವೇ ದಿನ ಪಗ್ಗು 18 ವಿಷಯಡ್ ನಮ್ಮ ಬೈದಿನ ಅಂಚಿನ
ಪೂರ ಸಭಿಕೆರಿಗೆ ತೆರಿಪಾದ ಕೊರಿಯ ಐತ ವಿಷಯಡ್ ವಾ ರೀತಿಡ್ ದುಂಬುದ ಕೃಷಿ ಪ್ರಧಾನವಾಯಿನಂಚಿನ ವ್ಯವಸ್ಥೆ ಇಂಚ ಪಗ್ಗು 17 ಮಗ ಒಂಜಿ ವ್ಯವಸ್ಥಿತವಾಯಿನಂಚಿನ ಒಂಜಿ ಮಹತ್ವ ಇತ್ತು ಪನ್ಪಿನಂಚಿನಿಂದ ಎಂಕುಲು ತೆರಿಪಾದ ಕೊರಿಯ. ಮಗಿರ್ನ ವರ್ಷ ಪಂಡ 2013 ಇಸುವಿಡ್ ಎಂಕುಲು ಬಲೆ ಸಿರಿಭೂಮಿ ಬುಲೆಪಾಗ ಪನ್ಪಿನಂಚಿನ ಒಂಜಿ ಕಾರ್ಯಕ್ರಮ ಪಾಡೋಂಡ. ಖಾಲಿ ವೇದಿಕೆಡ್ ನಮ ಮಲ್ತದಿನಂಚಿನ ಕಾರ್ಯಕ್ರಮಲೆಗ್ ಜಾಸ್ತಿ ಮಹತ್ವ ಇಜ್ಜಿ ಪನ್ಪಿನಂಚಿನ ನಿಟ್ಟಿಡ್ ಎಂಕುಲು ಬಲೆ ಸಿರಿಭೂಮಿ ಒರಿಪಾಗ ಬುಲೆಪಾಗ ಪನ್ಪಿನಂಚಿನ ಈ ಕಾರ್ಯಕ್ರಮದ ಮುಖಾಂತರ ಖಾಲಿ ಇತ್ತಿನ ಜಾಗೆಲೆಡ್ ದೈ ನಡ್ದ್ ಐನು ಬುಲೆಪಾವನಂಚಿನ ಒಂಜಿ ಕೆಲಸಕ್ಕೆ ಎಂಕುಲು ದುಂಬಾಯ ಮಸ್ತ್ ಕೋಡಿಡ್ ಈ ಕೆಲಸ ನಡತಂಡ್. ಮಸ್ತ್ ಸಂಘ ಸಂಸ್ಥೆಲೆನ ಸಹಯೋಗಡು ಮಸ್ತ್ ದೈಕ್ಲೆನ್ ನಮಕ್ ನಡಿಯರೆ ಸಾಧ್ಯ ಅಂಡ್ ಬಾರಿ ಒಂಜಿ ಸಾರ್ಥಕವಾಯಿನಂಚಿನ ಕಾರ್ಯಕ್ರಮ ಪನ್ಪಿನಂಚಿನ ಮನಸ್ಸಿಗೆ ಸಂತೋಷ ಉಂಡು. ಇನಿತ್ತ ಈ ಲಾಕ್ಡೌನ್ ದ ಒಂಜಿ ಸಂದರ್ಭಡ್ ಮಹಾಮಾರಿ ಜಗತ್ತಿಗೆ ಇನಿ ಒಂಜಿ ಕಷ್ಟ ಕೊರೊಂದುಂಡು. ಇಂಚಿನ ಒಂಜಿ ಸಂದರ್ಭಡ್ ನಮಕ್ ಈ ಸಿರಿದಿನತ್ತ ಒಂಜಿ ಮಹತ್ವ ನನಲ ಜಾಸ್ತಿ ಅರ್ಥ ಆವೋಡು ಪನ್ಪಿನಂಚಿನ ಎನ್ನ ಒಂಜಿ ಅನಿಸಿಕೆ. ಇನಿ ಭೂಮಿನ ನಮ ಯಥೇಷ್ಟವಾದ ಉಪಯೋಗ ಮಲ್ತದ ಇನಿ ಮರ ಮಟ್ಟಲೇನು ಪೂರ ಹಾಳು ಮಲ್ತದ ಐತ ಉಪ್ಪುನಂಚಿನ ಸತ್ವನ ತಿರ್ಲನ್ನು ಪೂರ ಲಗಡಿದೆತ್ತದ ಇನಿ ತಗಟ್ಟಾಗ ಬತ್ತದ ಉಂಟದ. ಈ ಮಹಾಮಾರಿದ ಒಂಜಿ ತೊಂದರೆಡ್ದವರ ನಮಕಿನಿ ಲಾಕ್ಡೌನ್ ಆತನ ಆಂಡಲ ರಾಜೇಶ್ ಆಳ್ವೇರ್ನ ಇಚ್ಛೆ ಇಂಚೆ ಉಂಡು ಪಂಡ ಸಿರಿದಿನತ್ತ ಪಂಡ ಪಗ್ಗು 17 ಮದ ಒಂಜಿ ಮಹತ್ವ ನಮ್ಮ ಬಂಧುಲಿಗ್ ತುಳುವ ಬಂಧುಲಿಗ್ ಪೂರ ಗೊತ್ತಾವೋಡು ಅವೆತ್ತ ನೆನಪು ನಕ್ಲಿಗ್ ಪಿರೋರ ಪುಟ್ಟಾವೋಡು ಪನ್ಪಿನಂಚಿನ ಅರ್ನವು ಉದ್ದೇಶ ಉಂಡು. ಅವು ಆರೇನಿ ತುಳು ವರ್ಲ್ಡ್ ತುಳು ರೇಡಿಯೋದ ಮುಖಾಂತರ ಮಲ್ತೊಂದುಲ್ಲೆ ಅಂಚ ಅದಕ್ಕೇನು ನಂಚಿನ ಪೂರ ತುಳು ಬಂಧುಲಿಗೆ ಸ್ವಾಗತ ಮಲ್ತೊಂದು ಈ ಕಾರ್ಯಕ್ರಮದ ಮಹತ್ವನ ನಾವು ಅರ್ಥ ಮಲ್ತೊನೋಡು. ಈ ಕಾರ್ಯಕ್ರಮಗ್ ಖಾಲಿ ನಮ್ಮ ಕೇಂಡ ಯಾಯ್ಜಿ ಆ ಕೃಷಿಕೇರ್ ನಕ್ಲಿಗೆ ನಮ್ಮ ಪ್ರೋತ್ಸಾಹ ಮಲ್ಪೊಡು ನಮಲ ಪಿರೋರ ಈ ಮಹಾಮಾರಿದ ಒಂಜಿ ಅವಸ್ಥೆಡ್ ನಮತ್ತೆ ತೂಯ ಓಲು ಮಲ್ಲ ಮಲ್ಲ ಪೇಂಟ್ ಲೇಡ್ ಅವಡು ಕುಡೊಂಜೇಟ್ ಅವಡು ಏತ್ ಸಮಸ್ಯೆಲಿ ನ್ಯಾವುಂದುಂಡು ಪಂಡ ಪಿರ ತಿರ್ಗದು ಬರ್ಕ ನಮ್ಮ ಭೂಮಿಗ್ ಆ ಭೂಮಿನ ಸಮೃದ್ಧವಾದ ಬುಳ್ಳಿಪಾಗ ಪಗ್ಗು 17 ಐನ್ ನಿಜವಾಯಿನಂಚಿನ ಒಂಜಿ ಸಿರಿದಿನ ಮಲ್ಪುಗ ಪನ್ಪಿನಂಚಿನ ಒಂಜಿ ಆಶಯದೊಟ್ಟುಗು ಎನ್ನ ನಮಸ್ಕಾರ ಅಂತ ನಂಬಿದೆ. ಪನ್ನೀರ ಪೂಜೆ ಪೊರುಪಿನ ಬಯಕೆ ಪನ್ನೀರ ಪೂಜೆ ಪೊರುಪಿನ ಬಯಕೆ ಅಜ್ಜರೆ ಪಾತೆರ ತಂದವೆ ಇನಿಗೆ ಕನನಿರ ಕಾಣಿಕೆ ಇನಿ ನಿಕ್ಕ ಪರಕೆ ಕನನಿರ ಕಾಣಿಕೆ ಇನಿ ನಿಕ್ಕ ಪರಕೆ ಆಯದ ಬಾಲೆಂದು ಎನ ನಿನಿ ಪಲ್ಪಯ ಕಣ್ಣಿರನು
ನಿಕ್ಲಿಕೇಣದುಳ್ಳರು ತುಳುವ ಜಗತ್ತದ ವಿಶ್ವರೂಪ ತುಳುವಲ್ಡ್ ರೇಡಿಯೋ ಇನ್ನಿತ್ತ ಈ ಲೇಸದ ಪ್ರಾಯೋಜಕರು ಪಮ್ಮಿ ಕೊಡಿಯಲ್ ಬೈಲ್. ಹಾಯ್, ನಾನು ಪಮ್ಮಿ ಕೊಡಿಯಲ್ ಬೈಲ್ ಜಾನಪದ ಪರಿಷತ್ ದಕ್ಷಿಣ ಕನ್ನಡ ಜಿಲ್ಲೆದ ಗುರಿಕಾರೆ. ಇನಿ ಪಗ್ಗು ಪದ್ಯನ್ಮ ಪಂಪಿನ ದಿನ ಕೊರೋನಾ ರೋಗ ನಿವಾರಣೆಯಾದ ಪೂರ ಸಮಸ್ತ ತುಳುನಾಡಿಗೆ ಐಶ್ವರ್ಯ ಸಂಪರ್ಕ ಭರಿತವಾದ ಆವಡು ಪಂಪಿನ ಈ ಮೂಲಕ ಯಾನು ತಿರುಪೋವೆ ಸೋಲ್ಮೇಲು ಜೈ ಹಿಂದ್ ಜೈ ತುಳುನಾಡು. ಯಾನು 7 ಕಡಲ ಆಯರೆದ ನೈಜೀರಿಯಾಡು ಉಳ್ಳೆ ಆಂಡ ನಮನ ಮಾತ ತುಳು ವರ್ಲ್ಡ್ ರೇಡಿಯೋ ಕೈತಲು ಮಲ್ತಂಡು ತುಳು ಭಾಷೆ ಲೋಕಡೊರ್ಮೆ ಪರಡು ದಿನವು ಬಾರಿ ಎಡ್ಡೆ ವಿಚಾರ ತುಳು ಸಂಸ್ಕೃತಿಗೆ ಅಲಿ ಇಜ್ಜಿ ಇಲ್ಲು ಪಿದಡಿರೆ ತೀರಂದಿನಂಚಿನ ಈ ಪೊರ್ತುಡು ಈ ಒಂಜಿ ಸಿರಿದಿನನು ಇಲ್ಲಡೆ ಇತ್ತದು ನಮ್ಮ ಮಲ್ಪಿನವು ಪೆರ್ಮೆ ಪಂಡು ಹಿರಿನ ಬದುಕದ ಕವಿತೆನು ಪನೊಂದುಲ್ಲೇರು ಹರಿಕಥಾ ಕಲಾವಿದೆರಾಯಿನಂಚಿನ ನೈಜೀರಿಯಾಡು ಇಪ್ಪಿನ ಶರತ್ ಶೆಟ್ಟಿ ಪಡುಮಲ್ಲಿ ಮೆರೆನ ಗಂಧಸಾಲೆದ ಅರಿತ ನುಪ್ಪುದ ಕಮ್ಮೆನಗು ಬಾಯಿ ಅಂಗಾಗೋ ಅತೆ. ಹರಿ ಓಂ ನಮಸ್ಕಾರ. ಯಾನು ನಿಖಿಲ್ನಾಯೆ ಶರತ್ ಶೆಟ್ಟಿ ಪಡುಪಳ್ಳಿ. ಇನಿ ಪಗ್ಗು ಪದ್ದೆನ್ಮ ಪೋಪಿನ ಸಿರಿ ದಿನಾಚರಣೆದ ಪೊರ್ಲುದ ಸಂಭ್ರಮದ ದಿನಟು ಮಾತ ಇಲ್ಲದವಲ ಕುಲ್ದ ಯಾನು ಪರವೂರುಡು ಬಾರಿ ದೂರೋಡು 7 ಕಡಲ್ದ ಆಯೆರಡು ನೈಜೀರಿಯಾದ ಕಾನೋ ಪನ್ಪಿನ ಒಂಜಿ ಊರುಡುಲ್ಲೆ ಅಂಡ ಈ ತುಳು ವರ್ಲ್ಡ್ ರೇಡಿಯೋ ನಮ್ಮನ್ನು ಮಾತ ಕೈತಲೆಲೆತ್ತೊಂದುಂಡು. ತುಳು ವರ್ಲ್ಡ್ ರೇಡಿಯೋಕ್ಕೆ ಏನೊಂದುಪ್ಪನ ಮಾತ ತುಳು ಬಂದುಲೆಗೆ ಉಡಲ್ದಿಂಜಿನ ಸೊಲ್ಮೆನೆ ಸಲ್ಲಿಸ ಒಂದು ನಮ್ಮ ತುಳುವೆರೆ ಭಾಷೆ ಇಡೀ ಜಗತ್ತೊರ್ಮೆ ಪರಡು ದಿನವು ಬಾರಿ ಪೊರ್ಲುದ ವಿಚಾರ. ಜಗತ್ತು ಏತ್ ಮುಂದುವರಿಂಡಲ ನಮ್ಮ ತುಳುವೆರೆ ಆಚಾರ ವಿಚಾರ ಸಂಸ್ಕೃತಿ ನಂಬಿಕೆ ನಡಾವಳಿ ಕೂಡುಕಟ್ಟು ಸಂಪ್ರದಾಯ ಅಲಿ ಇಜ್ಜಾಂದಿನವು. ಇನಿ ಜಗತ್ತಿಗೆ ಬೈದಿ ಮಹಾಮಾರಿ ಕರೋನಡ್ದು ಪರವೂರುಡು ಅತ್ತು ಮಲ್ಲ ಮಲ್ಲ ಫ್ಲ್ಯಾಟ್ಲಿಡಿತ್ತಿನಕಲು 4 ಗೋಡದ ನಡುಟೆ ಬದುಕೊಡಾಯನಂಚಿತನ ಅನಿವಾರ್ಯತೆ ನಮ್ಮ ಉಲ್ಲ ಅಂಡ ನಮ್ಮ ತುಳುವೇರು ಮನಸ್ಸಿತ್ತುಂಡ ಈ ಪೊರ್ತುನ್ಲ ಪೊರ್ಲುಡು ಕರಿಪೊಲಿ ಅಂಚಿತ್ತಿನ ಸೌಭಾಗ್ಯ ನಂಕ ದೇವೆರು ತುಳುವಪ್ಪೆ ಕೊರ್ತಲು ಪಂಡ ಖಂಡಿತ ತಪ್ಪ ಒಂದು ಅಂಚಿತ್ತಿನ ಈ ದಿನನು ಒಂಜಿ ಪೊರ್ಲುಡು ಕರಿಪೋಡು ಪಂಡದು ತುಳು ವರ್ಲ್ಡ್ದ ಶ್ರೀಯುತ ರಾಜೇಶ್ ಆಳ್ವೇರ್ನ ಮುತ್ತಾಲಿಕೆಡ್ ಇನಿ ಈ ಒಂದು ಕಾರ್ಯಕ್ರಮ ನಡತೊಂದುಂಡು ಮಾತೆರೆಗಳ ಪೆರವರ ಸೊಲ್ಮೆ ಸಲ್ಲಿಸ ಒಂದು ಯಾನೆ ತುಳು ಅಪ್ಪೆನ ಬಗ್ಗೆ ಐಟ್ಲ ನಮ್ಮ ಸಿರಿ ಅಪ್ಪೆ ಸಿರಿದೇವಿನ ಆ ಸಿರಿ ದಿನಾಚರಣೆ ಪೊರ್ತರು ಒಂಜಿ ಇಲ್ಲೆ ಕವಿತೆ ಪಂಡದು ಎಂಕ್ ರಾಜೇಶ್ ಆಳ್ವೇರ್ ಪಂಡಿನ ಲೆಕ್ಕ ಎನ್ನ ಭಿನ್ನಯನ್ನು ಕೊರೊಂದುಲ್ಲೆ. ತುಳು ಅಪ್ಪೆ ಸಿರಿ ಆಲು ನಮ್ಮ ಐಸಿರಿ ಪೊಂಜವುಲೆ ಬದುಕಿಗೆ ಆಲೊಂಜಿ ಗರಿ. ತುಳು ಅಪ್ಪೆ ಸಿರಿ ಆಲು ನಮ್ಮ ಐಸಿರಿ ಪೊಂಜವುಲೆ ಬದುಕಿಗೆ ಆಲೊಂಜಿ ಗರಿ. ತುಳುನಾಡ ಬದುಕಡು ಅಲೆಗಿಜ್ಜಿ ಸರಿ ಸತ್ಯದ ನಡತೆಗೆ ಅಲೆಗಿಜ್ಜಿ ತಮೇರಿ. ತುಳುನಾಡ ಬದುಕಡು ಅಲೆಗಿಜ್ಜಿ ಸರಿ ಸತ್ಯದ ನಡತೆಗೆ ಅಲೆಗಿಜ್ಜಿ ತಮೇರಿ. ಧರ್ಮ ದಂಟಿನ ಖಂಡನೀಯ ಗಾಯಲು ವೈರಿ ಸತ್ಯನ ಪುರತ ಸತ್ಯ ನಡೆತದ ಸಿರಿ. ಧರ್ಮ ದಂಟಿನ ಖಂಡನೀಯ ಗಾಯಲು ವೈರಿ ಸತ್ಯನ ಪುರತ ಸತ್ಯ ನಡೆತದ ಸಿರಿ. ನೆನೆಪುಗ ಅಲೆನು ಈ ಪೊರ್ಲ ದಿನೊಟು ನಮಿಪುಗ ಅಲೆನು ಸಂತಸದ ಮನೊಟು. ನೆನೆಪುಗ ಅಲೆನು ಈ ಪೊರ್ಲ ದಿನೊಟು ನಮಿಪುಗ ಅಲೆನು ಸಂತಸದ ಮನೊಟು. ಅವಕಾಶಗೂ ಧನ್ಯವಾದಗಳು. ಸೊಲ್ಮೇಲು ನಮಸ್ಕಾರ ಪಿರವರ ಮಾತೆರೆಗಳ.
ಪನಗ ಕೊರಪೋಲ ಕೊರತೀಗ ಪನಗ ಬದುಕಿನ ಕೊಣ್ಣಲೆ ನಲಿಪಿ ಪುಲಿಯೇರಿ ಕಲಿತೂರಿ ಕನಗ ಕರಿಮೈರೆ ಕುದತಿಗ ಪನಗ పొడిదమ్మయ్య మావి మాటల తోలే తేలే సేతులే మూలే ఏరావు దొక్కులే పనులే ತುಳುವ ಸಂಸ್ಕೃತಿಡು ಪುಂಜೌಳೆಗ್ ಬಾರಿ ಮಲ್ಲ ಸ್ಥಾನ ಉಂಡು. ತುಳುವೆರೆನ ಬೆನ್ನಿದ ನೇಜಿ ಬಿತ್ತುನ ಈ ದಿನಟ್ಟು ಮಾತ ತುಳುವೆರೆಗ್ ಸಾಗೋಳಿದಂಚಿಗ್ ಪಿರ ತಿರ್ಗುದು ತೂವೋಡು ಪನ್ಪಿನ ಮದಿಪುದ ಪಾತೆರನು ಏಲ ಕಡಲ ಪಿದಯುರುದ ದುಬೈರ್ದು ತೆರಿಪಾದಿನಾರು ಬಾರಿ ಮಲ್ಲ ಒಂಜಿ ಪಿಂದಾನಿಗೆದಾರು. ಅವೇ ರೀತಿ ನಮ್ಮ ಮಾತ ತುಳು ಜಾತ್ರೆಲೆಗ್ ಬೆರಿ ಸಹಾಯ ಕೊರ್ಪಿನಂಚಿನ ಸರ್ವೋತ್ತಮ ಶೆಟ್ರೆನ ಮೋಕೆದ ಪಾತೆರನಿಕೆನ್ಗತ್ತೆ. ನಮಸ್ಕಾರ ಮಾತ್ರಲ್ಲ, ನಮ್ಮ ತುಳು ಸಂಸ್ಕೃತಿಡು ಸಿರಿದಿನ ಪನ್ಪಿನ ಇಪ್ಪುಂಡು. ಸಿರಿದಿನ ಪಂಡ ಪಗ್ಗುಡು 17 ಪೋಪಿನಾನಿ. ಸಿರಿದಿನ ಪಂಡ ಸಿರಿ ಪುಟದಿನ ದಿನಲ ಪನ್ಪೆರು. ತುಳು ಸಂಸ್ಕೃತಿಡು ನಮ್ಮ ಪೊಂಜವಲೆಗ್ ಒಂಜಿ ಮಾಮಲ್ಲ ಸ್ಥಾನ ಮಾನ ಉಂಡು. ತುಳುತ ಇತಿಹಾಸಡು ಪುಟದಿನ ಐನು ಶಕ್ತಿವಂತ ಪೊಂಜವಲು ಸಿರಿ, ಅಬ್ಬಗ, ದಾರಗ, ಸೊನ್ನೆ ಬೊಕ್ಕ ಗಿಂಡೆ. ಈ ಸಿರಿದಿನ ಆಚರಿಸುವ ಸಂದರ್ಭಡು ನಮ್ಮ ತುಳುನಾಡದ ಮಾತ ಪೊಂಜವೆಲೆಗ್ ಸೊನ್ಮೆಲನ ಸಂದಾದು ನಿಗಲೆ ಮಾತ ಸಿರಿ, ಅಬ್ಬಗ, ದಾರಗ, ಸೊನ್ನೆ ಗಿಂಡನ ಶಕ್ತಿ ಪ್ರಾಪ್ತಿಯಾವಡು. ಸುಖ ಸಂತೋಷ ನೆಮ್ಮದಿ ನಮ್ಮ ತುಳುನಾಡು ನೆಲೆಯಾವಡು ಪಂಡದು ಎನ್ನ ಈ ಮೂಲಕ ಮದಿಪು. ಸಿರಿದಿನ ಪಂಡ ಪಗ್ಗುಡು 17 ಪೋಪಿನನಿ ನೇಜಿ ಪಾಡುನ ದಿನ. ಬಿಸು ಪರ್ಬದಾನಿ ಕೈ ಬಿತ್ತು ಪಾಡುದು ನೇಜಿ ಪಾಡುದು ಬೆನ್ಪಿನ ಕಂಡರು ಮಾತ ಬೆನ್ನು ಬೆನರೆ ತಯಾರು ಮಲ್ಪುವೆರು. ನೇಜಿ ಪಾಡಿ ಬೊಕ್ಕ 10 ನದಿದನಿ 10 ಪನಿ ಆಂಡಲ ಬೂರಡು ಆ ನೇಜಿ ಕೊಡ್ಜೋಡು ಪನ್ಪಿನ ನಮ್ಮ ಹಿರಿಯಾಕಲ ನಂಬಿಕೆ. ಆ ಪ್ರಕಾರ ನಮ್ಮ ಸಿರಿದಿನ ಪಂಡದು ಆಚರಿಸುಂದುಪ್ಪುವ
ದುಂಬು ಮಾತ ಸಂಘ ಸಂಸ್ಥೆಡು ಮಾತ ಸಭೆ ಸೇರಿದು ಸಿರಿದಿನ ಮಲ್ತೊನೆತ್ತರು. ಈ ಸರ್ತಿ ಮಾಮಾರಿ ಕೊರೋನಾ ಸಾಂಕ್ರಾಮಿಕ ರೋಗದ ಸಾದು ಮಲ್ಪರೆ ನಂಗೆ ಆಪುಜಿ ಈ ಕಷ್ಟದ ಕಾಲಡು ನಮ್ಮ ನಮ್ಮಿನ ದೈವ ದೇವರಡ ಪಂಪಿನದಾದ ಬಣ್ಣಗ ಲೋಕಗೆ ಬದಿನ ಸಂಕಷ್ಟನು ಪರಿಹಾರ ಮಲ್ತದು ದೂರ ಮಲ್ತದು ನಮ್ಮ ಊರದ ಮಾತ ಜನಕುಲನ ಸುಕ್ಷೇಮ ಯಾನು ಬಯಸದು ಕೈ ಮುಗಿದು ಪ್ರಾರ್ಥನೆ ಮಲ್ತನಲ್ಲೇ. ಜೈ ತುಳುನಾಡು, ಜೈ ಹಿಂದ್. ಭೂಮಿಯೊರಿಂಡಿಗೆ ಪುಂಚದ ಮಣ್ಣಾಂಡಗೆ ಸತ್ಯ ಧರ್ಮಗೂ ನ್ಯಾಯ ನೀತಿಗೂ ಈ ಮಣ್ಣು ಕಣ್ಣಾಂಡಗೆ. ಎನ್ನಡೆ ನಾಡನ ನಡೆ ನಾಡೆನ್ನಡೆ ನಾಡೆನ್ನನ ಪಂತಕೇನಲೆ ಮೂಜಿ ನಾಡದ ಮಾಯು ಕಟ್ಟದ ಪಾಠನ. ಎನ್ನಡೆ ನಾಡನ ನಡೆ ನಾಡೆನ್ನಡೆ ನಾಡೆನ್ನನ ಪಂತಕೇನಲೆ ಮೂಜಿ ನಾಡದ ಮಾಯು ಕಟ್ಟದ ಪಾಠನ. ಪುಟ್ಟುಗೂ ಆಯಿ ಅಮ್ಮಿ ಭೂಮಿ ಪುಟ್ಟುಗೂ ಬೆಮ್ಮೆಗೆ ಬೆನ್ನಿ ಬೇಲೆಗೂ ಇಂಬು ಕೊರ್ತು ಕಾಪು ನಾಯನಿ ದೈವಗೆ. ಎನ್ನಡೆ ನಾಡನ ನಡೆ ನಾಡೆನ್ನಡೆ ನಾಡೆನ್ನನ ಪಂತಕೇನಲೆ ಮೂಜಿ ನಾಡದ ಮಾಯು ಕಟ್ಟದ ಪಾಠನ. ಎನ್ನಡೆ ನಾಡನ ನಡೆ ನಾಡೆನ್ನಡೆ ನಾಡೆನ್ನನ ಪಂತಕೇನಲೆ ಮೂಜಿ ನಾಡದ ಮಾಯು ಕಟ್ಟದ ಪಾಠನ. ಪುರ್ಪಗು ತೋಡ ನೀಡಗು ಅಡ್ಕದ ಕೂಪಾಲೆಗು ನಂಬಿ ನಾಡಗು ಇಂಬು ತಿಕ್ಕು ಸತ್ಯ ದೈವದ ಮದಿಪುಗು. ಎನ್ನಡೆ ನಾಡನ ನಡೆ ನಾಡೆನ್ನಡೆ ನಾಡೆನ್ನನ ಪಂತಕೇನಲೆ ಮೂಜಿ ನಾಡದ ಮಾಯು ಕಟ್ಟದ ಪಾಠನ. ಎನ್ನಡೆ ನಾಡನ ನಡೆ ನಾಡೆನ್ನಡೆ ನಾಡೆನ್ನನ ಪಂತಕೇನಲೆ ಮೂಜಿ ನಾಡದ ಮಾಯು ಕಟ್ಟದ ಪಾಠನ. ಪಗ್ಗು ಪದ್ನೆನ್ಮ ತುಳುವೆರೆಗ್ ಪೊಲಿ ಉರ್ಕರುಣ ದಿನೋ ಸಿರಿದಿಂಜಾವುನ ಪೊರ್ಲ ದಿನೋ ಬಿಸು ಭೀಮೆ ಕೊಂಡು ಕಂತ್ಯಂಡ ಅಷ್ಟಮಿಗ್ ಕೃಷ್ಣದೇವೇರು ಉದಿತ್ ಬರ್ಪೇರು. ಸ್ವಾಭಿಮಾನ ಛಲೋ ದಿಟ್ಟತನಗೂ ಮಾದರಿ ಆಯಿನ ಸಿರಿ ಲೋಕರೂಢಿಗೆ ಎದುರಾದು ಬದುಕದು ಕಟ್ಟುಪಾಡನ್ನು ದಂಟಿನಾಲು. ಜಗತ್ತದ ಮಲ್ಲ ಕಾವ್ಯಡು ಸಿರಿನ ಕಾವ್ಯಲ ಮಲ್ಲವು ಪನ್ಪಿನ ಪಾತೆರದೊಟ್ಟುಗೂ ಕಿನ್ಯ ಕವಿತೆಲ್ಲ ಪಂಡದು ಪಿಂಗಾರದ ಪುರ್ಪದ ಸಿಂಗರಿತಿನ ಪ್ರೊಫೆಸರ್ ಬೊಕ್ಕ ಯಕ್ಷಗಾನದ ಮಲ್ಲ ಅರ್ಥಧಾರಿ ಆಯಿನ ಭಾಸ್ಕರ್ ರೈ ಕುಕ್ಕುವಲ್ಲಿ ಮೆರೆನ ಪಾತಿರದ ಕಮ್ಮೆನಗೂ ಮೂಂಕು ಅರ್ಲಾಗತ್ತೆ. ಪಗ್ಗು ಪದ್ನೆನ್ಮ ತುಳುವೆರೆಗು ಪೊಲಿ ಹೆಚ್ಚುನ ದಿನ ಸಿರಿದಿಂಜುನ ಸಿರಿದಿನ. ನಮ್ಮ ಸೌರಮಾನ ಯುಗಾದಿನ ಬಿಸು ಪಂಡಲೆಪ್ಪುವ ಅವು ತುಳುವೆರ್ನ ಯುಗಾದಿ. ತುಳು ತಿಂಗಳು ಸುರು ಆಪಿರನೆ ಬಿಸುಡ್ದು ಪಗ್ಗು ಬೇಸ ಕಾರ್ತೆಲು ಆಟಿ ಸೋಣ ಇಂಚ ಬಿಸು ಭೀಮೆ ಕೊಂಡು ಕಂತ್ಯಂಡ ಅಟ್ಟೆಮಿಗ್ ಕೃಷ್ಣದೇವೇರು ಉದಿತ್ತು ಬರ್ಪೇರು ಪನ್ಪಿ ಪಾತೆರ ಉಂಡು. ತುಳು ಜನಕುಲೆ ಪರ್ಬೋ ಲೇಸುಲೆಗ್ ಬಿಸು ಒಂಜಿ ಗಡಿ ಬೊಕ್ಕ ಸೋಣ ಬನ್ನಗ ಸಾಲು ಸಾಲು ಪರ್ಬಲು ಬರೊಂದಿರ್ಪುವ ಅಂಡ ಉಂದೆತ ನಡುಟು ಮದೆ ಅದೇ ಪೋಯಿನಂಚಿನ ಒಂಜಿ ಪರ್ಬ ಪಂಡ ಈ ಸಿರಿದಿನ. ಸಿರಿ ಪನ್ನಗ ನಂಕ ಪಕ್ಕ ನೆಂಪಾಪಿನಾಳು ಸತ್ಯನಾಪುರದ ಸಿರಿ ಅಕ್ಕೆರಸು ಪುಂಜೆದಿ. ಸ್ವಾಭಿಮಾನ ಛಲ ದಿಟ್ಟತನ ಪ್ರತಿಭಟನೆರೆಗು ಮಾದರಿ ಆಯ್ನಾಳು. ಪುರಾಣಡು ಬರ್ಪಿನಂಚಿನ ದಾಕ್ಷಾಯಣಿ ಅಂಬೆ ದ್ರೌಪದಿನಂಚಿನ ಅಕ್ಲೆಗಲ ಅಕ್ಲೆಲ್ಲ ಮೀರಾಯಿನ ಪೊಣ್ಣು ಮಗಳು ಈ ಸಿರಿ. ಆಳು ಸಿರಿ ಪಾಡ್ದನದ ಕೇಂದ್ರ ಬಿಂದು. ಲೋಕರೂಢಿಗೂ ವಿರುದ್ಧವಾದ ಬದುಕಿನಾಳು. ಕಟ್ಟುಪಾಡಲೇನು ಮೀರ್ದು ಪ್ರತಿಭಟನೆದ ಅಗ್ನಿಕುಂಡಾದು ಪೊಣ್ಣ ಪೆರ್ಮೆನು ಮೆರಸಾಯಿನಾಳು. ಸಿರಿ ಪಾಡ್ದನ 17,583 ಸಾಲದ ಮಹಾಕಾವ್ಯ. ಜಗತ್ತದ ಮಲ್ಲ ಕಾವ್ಯ ಹೋಮರ್ ಕವಿನ ಇಲಿ ಅಡ್ಡು ನೆರೆದು 5 ಸಾಲ ಮಾತ್ರ ಹೆಚ್ಚಿಗೊಪ್ಪುನು.
ಸಿರಿ ಮಹಾತ್ಮೆಡು 4 ತಲೆಮಾರದ ಕತೆ ಬರ್ಪುಂಡು. ಸಿರಿ ಆಳ್ನ ಜೋಕುಲು ಪುಲ್ಯಲ್ಲು ಬೊಕ್ಕ ತಲ್ಯಲ್ಲೇ ಕತೆ ಅವು. ಎನ್ನನೇ ಒಂಜಿ ಕವಿತೆಡು ಯಾನವೇನು ಸಾಂದರ್ಭಿಕವಾದದೆ ತೊಂದೆ. ಸತ್ಯನಾಪುರ ಬಿನ್ಮಣ್ಣ ಆಳ್ವೆರೆ ಸತ್ಯ ಕನ್ಯಗೆ ಸಿರಿನ ಕಥೆಗೆ ಪಥ್ಯ ಆಂಡವು ಪೊನ್ನ ಕುಲಕು ನದುರುದಾಂತಿನ ಆಣ ಅಬ್ಬರ. ಸಿರಿನ ಮಗಳು ಸೊನ್ನೆ ಸತ್ಯ ತಂಗಡಿ ಗಿಂಡೆ ಬಾಲೆಲಿರುವೆರು ಅಬ್ಬಗ ದಾರಗ ಕರಿನ ಕಾಲುಗು ಪಾಂಪು ಪಾಡ್ಯರು ಸಿರಿಗಲೈವೆರು ಅಮರೆ ರಾಯರು ಸಿರಿಗಲೈವೆರು ಅಮರೆ ರಾಯರು ಇಂಚ ಈ ಐವೇರು ಸಿರಿನ ಕ್ಲೆಡು ಅಬ್ಬಗ ದಾರಗ ಪುಟ್ಟಿನ ದಿನ ಪಗ್ಗು ಪದ್ನೆನ್ಮ ಅವೇ ಸಿರಿನ ದಿನ ಸಿರಿದಿನ. ಚಾಂದ್ರಮಾನದ ಯುಗಾದಿದ ಅಕ್ಷಯ ತೃತೀಯಗೂ ಸರಿಯಾಯಿನ ಸಮೃದ್ಧಿದ ಈ ದಿನನು ತುಳುವೆದು ಸಾಂಪ್ರದಾಯಿಕ ರೀತಿಡು ಆಚರಣೆ ಮಲ್ತೊಂದಿತ್ತಿನ ಕಾಲ ಇತ್ತಂಡು. ಏರು ಮಾದಾದು ಕೈಬಿತ್ತು ಪಾಡ್ದು ಇಲ್ಲಗು ಕುಟಿ ನೋತುದು ಕಂಜಿ ಕೈ ಕಂಜಿಲೆಗು ಬಾಮಿದು ಲೇಸು ಕರಿಪಿನಂಚಿನ ಕೆರಮ ಇತ್ತಂಡು. ಇತ್ತೆ ಮದೆ ಆಯಿಪೋಯಿನ ಆ ಸಂಪ್ರದಾಯನು ತುಳು ವರ್ಡುದಕ್ಕಲು ಪಿರಲಕ್ಕಾದು ಜಾಗೃತಿ ಮೂಡಿಸಾದೆರು. ಆಂಡ ಕೊರೋನಾ ಸಂಕಟದ ಈ ದಿನಕುಲೆಡು ವಾ ಲೇಸುಲ ಮಲ್ಪೆರ ಗಾವಂದಿನಂಚಿನ ಸ್ಥಿತಿ ಆಂಡಲ ತುಳು ವರ್ಡುದಕ್ಕಲು ಕೊರ್ನ ಲೆಪ್ಪುದಂಚ ನಮ ಇಲ್ಲಲು ತುಡರರಲ್ಲಾದು ದೈವದೇವರನ್ನು ಸುಗಿತದು ಲೋಕದ ಎಡ್ಡೆಪ್ಪುಗಾದು ಪ್ರಾರ್ಥನೆ ಮಲ್ಪೆರ ಗೊಂಜಿ ಎಡ್ಡೆ ಅವಕಾಶ ಬೈದನು. ಊರುಗು ಬತ್ತಿ ಮಾರಿ ಅಳಿದು ಮಾತೆರೆಗಳ ಸುಖ ಸೊರ್ದಯ ಒಲಿದು ಬರಡು ಬುಲೆ ಭಾಗ್ಯ ದಿಂಜಿದು ನಾಡೊರ್ಮೆ ಪೊಲಿ ಹೆಚ್ಚಿದು ಬರಡಂದು ಇನಿತ ದಿನ ತುಳುನಾಡ ಸತ್ಯ ದೈವರಡ ಅರಿಕೆ ಮಾಡ್ತಾನ. ವರ್ಷ ತಿಂಗೋಲು ಪೋನಾಗದ ಒಂಜಿಲ ವಂಜನದಿ ನೋಟೋ ತಿಂಗೋಲಡಿ ಕುಲ್ಯಲೆ ಮಗಲು ತಿಂಗೋಲಾಡಿ ಕುಲ್ಲು ನೋಗೋ ತಿಂಗೋಲಾಡಿ ಗನಗೋ ಬಲ್ಲಡು ಭಾಗ ತಿಪ್ಪಿಡು ಸೀಗೆಗೆ ದುಂಬುಡು ಸಂಗೀತೋ ಪಿರ ಉಡುಪ ಸಡಿಗೆ ನೈನಿ ಸಿರಿಗೆ ಕೊರ್ಪೆರೆ ಮಾಮಿನಾರೆ ಸಂಕರ ಪುಂಜರಿ ಮತ್ತಿತ್ತಲ ಗುಂಡೆ ಪೋವಡೆ ಮಗ ತಿತ್ತಲ ಗುಂಡೆ ಬುತ್ತಲೆ ಗುಂಡಿಗೆ ಮಿತ್ತಲ ಗುಂಡೆ ಪೋವಡೆ ಮಗ ಮಿತ್ತಲ ಗುಂಡೆ ದೇವರ ಗುಂಡಿಗೆ ನಡು ಮಧ್ಯಲ್ಲ ಮಬುಲ್ಲ ಕರಿಯಗೆ ಮಬಲ ನಿಕ್ಲಿಕೇಣದುಳ್ಳರು ತುಳುವ ಜಗತ್ತದ ವಿಶ್ವರೂಪ ತುಳುವಳ್ ರೇಡಿಯೋ ಇನಿತ್ತ ಈ ಲೇಸದ ಪ್ರಾಯೋಜಕರು ಪಮ್ಮಿ ಕೊಡಿಯಲ್ ಬೈಲ್. ಹಾಯ್, ನಾನು ಪಮ್ಮಿ ಕೊಡಿಯಲ್ ಬೈಲ್ ಜಾನಪದ ಪರಿಷತ್ ದಕ್ಷಿಣ ಕನ್ನಡ ಜಿಲ್ಲೆದ ಗುರಿಕಾರೆ. ಇನಿ ಪಗ್ಗು ಪದ್ನೆನ್ಮ ಪಂಪಿನ ದಿನ ಕೊರೋನಾ ರೋಗ ನಿವಾರಣೆಯಾದ ಊರ ಸಮಸ್ತ ತುಳುನಾಡಿಗೆ ಐಶ್ವರ್ಯ ಸಂಪರ್ಕ ಭರಿತವಾದ ಆವಡು ಪಂಪಿನ ಈ ಮೂಲಕ ಯಾನು ತಿರುಪುವೆ ಸೋಲ್ಮೇಲು. ಜೈ ಹಿಂದ್, ಜೈ ತುಳುನಾಡು. ಸತ್ಯದ ಸಿರಿ ನಾಟಕಕ್ಕೇನಂದಿನಕಲು ತುಳುನಾಡು ಏರುಳ್ಳಿರು ಸಿರಿನ ಬಗ್ಗೆ ಅಲೆನ ಜೋಕ್ಲೆನ ಬಗ್ಗೆ ಅತ್ತಂದೆ ಅಲೆ ಜೀವನಡು ಬತ್ತಿನ ಮಾತಾ ನರಮಾನ್ಯನ ಬಗ್ಗೆ ವಿಚಾರನು ಬಾರಿ ಪೊರ್ಲುಡು ಮುಡೆದು ನಾಟಕ ಮಲ್ತಿನಾರು ಕದ್ರಿ ನವನೀತ ಶೆಟ್ರು. ಇನಿತ ಈ ಪೊರ್ಲೆಸಿಡು ಸಿರಿನ ಬಗ್ಗೆ ಆರು ಎಂಚ ಪಂತೇರು ಬಕ ಸತ್ಯದ ಸಿರಿ ನಾಟಕಗ್ ಆರೇ ಬರೆತಿನ ಪದಲ ನಮ್ಮ ಒಟ್ಟಾದಕ್ಕೇನು ನನೆ ಪೊರ್ಲತೆ. ಸತ್ಯನಾಪುರತ ಸಿರಿನ ಕತೆನೆ ಇನಿಪನೊಂದುಲ್ಲ ಕೇಳ್ಳೆ. ಸತ್ಯನಾಪುರದ ಸಿರಿ ರಡ್ಡನೇ ಮದಿಮೆ ಆಪಲು ಕೊಟ್ರಾಡಿದ ಕೊಟ್ಸರಾಳುವನು ಒಂಜಿ ಬಾಲೆಗೆ ಜನ್ಮ ಕೊರ್ಪಲು ಆ ಪುಣ್ಣು ಬಾಲೆನು ಪುರು ಬಾಲೆನು ಕೊಟ್ಸರಾಳ್ವನ ಸುರುತ ಬುಡಿದಿ ಸಾಮು ಅನ್ನ ಕೈಟು ಕೊಡ್ದು ಸಿರಿ ಇಂಚ ಪನ್ಪಲು ಅಕ್ಕೆರೆ ಸನ್ನೆ ತೋಡುಡು ಯಾನ ಪೆದ್ದಿನ ಈ ಬಾಲೆಗೆ ಸೊನ್ನೆ ಪಂಡದು ಪುದರದಿ ಓಡು ಈ ಬಾಲೆ ಪತ್ತೊಂದು ಈರು ಪೋಲೆ ಎನ್ನ ಕಾಲ ಮುಗಿಯೊಂದು ಬತ್ತಂಡ್ರಿ ಯಾನು ಕೊಟ್ಟಾಡಿಗೆ ಬರೆ ಎನ್ನ ಬಾಲೆ ಸೊನ್ನೆನು ಕಾನೊಟ್ಟುಡು ಉಪ್ಪುನ ಎನ್ನ ಅಜ್ಜರ್ನ ಅರುವದೆ
ಮಂಜು ಪೆರ್ಗಡೆಗೆ ಕೊರಡು ಆರು ಎನ್ನ ಬಾಲಿನ ಸಾಂಕದ ಮಲ್ಲ ಮಲ್ತದು ಮದಿಮೆ ಮಲ್ತದು ಕೊರಡು ಇಂಚ ಪಂಡದು ಆ ಪುರು ಬಾಲಿನ ಸಿರಿ ಸಾಮುನ ಕೈಟು ಕೊರ್ಪಲ್ ಇನಿ ಎಂಕ್ ಬೊಳ್ಳೊಟ್ಟುಗು ಮಾಯೊಡು ಪೋವಡು ಎನ್ನಮಗೆ ಕುಮಾರ ಎಂಕ್ ದಲ್ಯ ಪಾಡದು ಕಾತೊಂದುಲ್ಲೆ ದಲ್ಯೊಗು ಪೋದು ಸೇರುನ ಸೇರಿಗೆ ಆಪಿನ ಗಳಿಗೆ ಬತ್ತಂಡು ದಲ್ಯೊಡು ಮಾಯೊಡು ಓಲಗಾಪೆ ಮಾಯೊಡು ಓಲಗಾಪೆ ಪಂಡದು ಮಾಯಿಕ ಆಪಲು ಸಿರಿ ಸತ್ಯದ ಸಿರಿನ ಬಾಲೆ ಸೊನ್ನೆನು ಕಾನಬೊಟ್ಟುದ ಅಜ್ಜೆರೆ ಸಾಂಕದು ಮಲ್ಲ ಮಲ್ತೇರು ಕಾನಬೊಟ್ಟುದ ಅಜ್ಜೆರೆಗೆ ಪಿಲಿತ್ತ ಕಾಪೆಲಡಿ ಇತ್ತಿನ ಪೊಣ್ಣು ಬಾಲೆ ಒಂಜಿ ತಿಕ್ಕೊಂಡು ಆ ಬಾಲೆನು ಗಿಂಡೆ ಪನ್ಪಿ ಪುದರಡು ಲೆಪ್ಪುವಲು ಬಾಲೆ ಸೊನ್ನೆ ಸೊನ್ನೆಲ ಗಿಂಡೆಲ ಪಲ್ಲಿತ್ತಂಗಡಿಯಾದ ಕಾನೊಟ್ಟುಡು ಬಲಪುವೇರು ಉರ್ಕಿ ತೋಟದ ಗುರು ಮಾರ್ಲೆರೆಗೆ ಸಿರಿನ ಮಗಲು ಸೊನ್ನೆನು ಕುರಿದು ಮದಿಮೆ ಮಲ್ಪುವೇರು ಸೊನ್ನೆನ ತಂಗಡಿ ಗಿಂಡೆ ಪೊಣ್ಣು ಪೋದು ಮದ್ಮಲಾಪಲು ಗಿಂಡೆನ ನೀರ ಪೆರತ್ತಗೆ ಸೊನ್ನೆಗೆ ಹೇಳಿಕೆ ಕೊರ್ಪುಜೇರು ಸತ್ಯದ ಸಿರಿನ ಮಗಲು ಸೊನ್ನೆ ಗಿಂಡೆನು ಮಾಯ ಮಲ್ಪುವಲು ಸೊನ್ನೆಗೆ ಪುಟ್ಟಿನ ಅಮರು ಪೊಣ್ಣು ಜೋಕುಲು ಅಬ್ಬಗ ಬೊಕ್ಕ ದಾರಗ ಅಬ್ಬಗ ದಾರಗನಕ್ಲೇನು ರಾಮ ಲಕ್ಷ್ಮಣೆ ಪನ್ಪಿ ಅಮರು ಜವಣೆರೆಗೆ ಮದಿಮೆ ಮಲ್ತು ಕೊರ್ಪಿನ ಅಟ್ಟಣೆ ನಡಪುಂಡು ಮದಿಮೆದ ಹೇಳಿಕೆಗೆ ಗುರು ಮಾರ್ಲಿರು ಬೊಕ್ಕ ಸೊನ್ನೆ ಅಬ್ಬ ನಡ್ಕದಂಚಿ ಪೋಪೇರು ಬೆರ್ಮೇರು ಬೆರಣನ ರೂಪಡು ಬರ್ತದೆ ಮುಜಿಲೊಟ್ಟು ಉರಿ ಬೆರ್ಮೇರ್ನ ಪರಕೆ ಬಾಕಿ ಒರಿದಿನ ಸಂಗತಿ ತೆರಿಪಾವೇರು ಕೋಪೊಡು ಸೊನ್ನೆ ಬೆರನಗೆ ನೆರ್ಪಲ್ ಬೆರನ ಏಸದ ಉರಿ ಬೆರ್ಮೇರು ಉರ್ಕಿ ತೋಟದ ಅರಮನೆಗೆ ಪೋಪೇರು ಅಬ್ಬಗ ದಾರಗನಕ್ಲೆಡ ಚೆನ್ನೆಗೊಬ್ಬು ಗೊಬ್ಬಾವೇರು ಅಕ್ಕ ಅಬ್ಬಗ ಸೋಪುವಲು ಮಸ್ಕಿರಿ ಮಲ್ತಿನ ತಂಗಡಿ ದಾರಗೆನ ನೆತ್ತಿಗೆ ಚೆನ್ನೆದ ಮನೆಟ್ಟು ಹಾಕುವಲು ದಾರಗ ಕಾಯ ಬುಡ್ದು ಕೈಲಾಸ ಸೇರುವಲು ಅಬ್ಬಗ ದಾರಗನ ಪುಣನು ಪುಗೆಲೆಡು ತುಂಬೊಂದು ಪೋದು ಕೆದುಕು ಪಾಡುವಲು ಅಬ್ಬಗಲ ಲಾಗಿದು ಪ್ರಾಣ ಕಳೆವನುವಲು ಅಬ್ಬಗ ದಾರಗನಕಲಿನ ಪುಣ ಪಿಂಗಾರದ ಪಾಲೆದ ಉರುಟು ನೀಂದೊಂದು ಪುಂಡು ವಜ್ರದುಂಬಿಲಾದ ಮೇಲ್ಲೋಕಗು ಪೋಪೇರು ಅಬ್ಬಗ ದಾರಗನಕುಲು ಸಿರಿಯಕ್ಕೆ ಪಾರ್ದೊನಡು ಕಲೆ ಕಾರ್ಮಿಕ ಮೆರೆಪಾವೊಂದು ಪುನ ಐನ ಸಿರಿಕುಲು ಸಿರಿ ಸೊನ್ನೆ ಗಿಂಡೆ ಅಬ್ಬಗ ದಾರಗ ಬೊಕ್ಕ ಒರಿ ಕುಮಾರೆ ಪರಶುರಾಮ ಸೃಷ್ಟಿಡು ಸಿರಿ ಕಾರ್ಮಿಕ ನೆಗತ್ತು ತೋಜೊಂದುಂಡು ಹಿರಿಯರ್ಕ ಪಾಂಗಾಳ ಬೊಳ್ಯೊಟ್ಟು ಕಬತ್ತಾರು ಕಂಡೇವು ನಂದುಳಿಗೆ ಉರ್ಕಿತೋಟ ಮುಜಲೊಟ್ಟು ಜರೆಗುಡ್ಡೆ ಅತ್ರಿಜಾಲು ಹುರ್ಮಿದೊಟ್ಟು ಕುತ್ರೊಟ್ಟು ನಿಡಿಗಲ್ಲು ಒಂದು ಕಾರ್ಮಿಕದ ಸಿರಿ ನಂಬೊಲಿಗೆದ ಬೂಡುಲು ಸಿರಿ ಕಾರ್ಮಿಕ ತುಳುನಾಡು ಮೆರೆಯೊಂದುಂಡು ಸೂರ್ಯ ಚಂದ್ರನ ಕಾಲಮುಟ್ಟ ಮೆರೆಯೊಂದುಪ್ಪುಂಡು ಸತ್ಯದಾಸಿರಿ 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 ಉಡರಿ ರಾಮನ ಸೃಷ್ಟಿಡು ಉಂಡಾಯಿ ಪುಣ್ಯ ಭೂಮಿ ನಮ್ಮ ತುಳುನಾಡು ನಮ್ಮ ತುಳುನಾಡು ಪುಣ್ಯ ಭೂಮಿ ನಮ್ಮ ತುಳುನಾಡು ಉಡರಿ ರಾಮನ ಸೃಷ್ಟಿಡು ಉಂಡಾಯಿ ಪುಣ್ಯ ಭೂಮಿ ನಮ್ಮ ತುಳುನಾಡು ತುಳುನಾಡ ಮಣ್ಣದ ಪೆರ್ಮೆದ ಬೂಡು ಸತ್ಯನಾಪುರದ ಸಿರಿಬೂಡು ಸತ್ಯನಾಪುರದ ಸಿರಿಬೂಡು ಸತ್ಯನಾಪುರದ ಸಿರಿಬೂಡು
ಸತ್ಯೊಡು ಪುಟ್ಟುದು ಸತ್ಯೊಡು ನಡತಿನ ಸತ್ಯನಾಪುರದ ಸಿರಿಯಕ್ಕೆ, ಸತ್ಯೊಡು ಪುಟ್ಟುದು ಸತ್ಯೊಡು ನಡತಿನ ಸತ್ಯನಾಪುರದ ಸಿರಿಯಕ್ಕೆ, ಕಾರ್ಣಿಕ ಮೆರೆಯಿನ ಕಾರ್ಣಿಕದ ಸಿರಿ ತುಳುನಾಡ ಸಿರಿಯಕ್ಕೆ, ಕಾರ್ಣಿಕ ಮೆರೆಯಿನ ಕಾರ್ಣಿಕದ ಸಿರಿ ತುಳುನಾಡ ಸಿರಿಯಕ್ಕೆ, ಸತ್ಯದ ಸಿರಿ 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 ಸತ್ಯದ ಸಿರಿ. ಬೆನ್ನಿ ಸಾಗೋಳಿ ತುಳುವೆರೆನ ಉಸುಲು ಬೊಕ್ಕ ಕೃಷಿ ಜೀವನ ಅಕ್ಲೆನ ಬದುಕು ಮಿತ್ತ ಬಾನೋ ದೇವೆರೆಗ್ಲ ತೀರ್ಥ ಭೂಮಿ ಅಪ್ಪೆಗ್ಲ ಬಿಲೆ ಕೊರ್ತಿನ ತುಳುವೆರು ಸತ್ಯಧರ್ಮಡು ನಡತಿನಕ್ಲು ನರಮಾನ್ಯಗ್ ನುಪ್ಪು ನೀರಿದ ಅಂಗಲಾಪು ಉಂತನಗ ಅಕ್ಲೆನ ಬದುಕದ ಸರಪೊಲಿಲ ತುಂಡಾಪುಂಡು ಪಂಪಿನ ಬಾರಿ ಪೊರ್ಲುದ ಶಬ್ದಲೆನು ಮುಡೆದು ಸಿರಿದಿನಕ್ಕೂ ಕಬುಲ್ಚಿ ಪೆತ್ತದ ಪೇರ ಬಾಜೆಲು ಕೊರ್ತಿನಾರು ಕವಿ ವಿದ್ವಾಂಸರು ಬೊಕ್ಕ ತುಳು ಒರಿಪುಗ ವಾಟ್ಸಪ್ ಕೋಪೆದ ಗುರಿಕಾರರಾಯಿನಂಚಿನ ಮಹೇಂದ್ರನಾಥ ಸಾಲೆತ್ತೂರು ಮೆರೆನ ಪಾತೆರಗು ಕೆಬಿಯಾಕ ತುಳು ವರ್ಲ್ಡ್ ಬಾನಸರನು ಕೇನೊಂದಿಪ್ಪುನ ಮಾತೆರೆಗಿಲ್ಲ ಪಗ್ಗು 14 ಮತ ಮೋಕೆದ ಎಡ್ಡೆಪ್ಪು ತುಳುವೆರೆಗು ಬೆನ್ನಿ ಸಾಗುಳಿ ಉಸುಲಾದಿತ್ತಂಡ ತಂದೆ ಬೆನ್ನಿ ಸಾಗುಳಿ ಸಂಸ್ಕೃತಿಯೇ ತುಳುವೆರೆಗು ಬದುಕಾದಿತ್ತಂಡು ಮಿತ್ತ ಬಾನದೇವೆರು ತೀರ್ಥ ಭೂಮಿಯಪ್ಪೆಗೆ ಬೆಲೆ ಕೊರ್ನ ತುಳುವೆರು ಸ್ವಾಮಿ ಭೂಮಿಗೆ ಸರಿಯಾದ ಸತ್ಯ ಧರ್ಮೋಡು ಬದುಕು ತರೆತನಕ್ಲು ಅಂಚಾದು ದೈವೋಲೆನು ಪ್ರಕೃತಿಡು ತೂಯಿನ ತುಳುವೆರು ಪ್ರಕೃತಿ ಆರಾಧಕರು ಅಂಚನೆ ವರ್ಷದ ಅವ್ವೇತೋ ತುಳುವ ಆಚರಣೆಲು ಬೆನ್ನಿ ಸಾಗೊಳಿದ ಬೆರಿ ಎಲುವಾದ ಆಚರಣೆಡುಂಡು ಬೆನ್ನಿ ಸಾಗೊಳಿದ ಬುಳೆಪುಡು ಗುರು ಕಾರ್ನವರೆನ ದೈವ ದೇವರೆನ ತೂಯಿನ ತುಳುವೆರು ಪೆದ್ದಿ ಅಪ್ಪೆರ್ದುಲ ಜಾಸ್ತಿ ಕಂಡ ಸಾಗುಳಿನ ಮೋಕೆ ಮಲ್ತೆನಲು ಬಡವಾನಗ ನೊಪ್ಪು ಬೋಡು ಅಂಗಾದನೆ ಅನಗ ನೀರೇ ಬೋಡು ಏಪ ನರಮಾನ್ಯಗ ನುಪ್ಪು ನೀರು ಬೊರ್ಚಿಂದಾಪುಂಡ ಆನಿಗೆ ನರಮಾನ್ಯನ ಬದುಕದ ಕೊಂಡಿ ಕಡಿದು ಪೋಪುಂಡು ಓಲು ಬೆನ್ನಿ ಸಾಗುಳಿ ಇತ್ತಂಡ ಅವಳು ನುಪ್ಪು ನೀರಿಗೆ ಕುಂದೆಲ್ ಇಜ್ಜಿಂದು ಕಂಡೊಡು ಕೈ ಕೊಯ್ಯಿನಾಗ ಬಾರ ಬೂರ್ನೆನ ತಿಂದದು ವೇತೋ ಪಕ್ಕಿ ಬದುಕುಂತ ನೆತ್ತೆರಿನ ಬೆಗರಾದ ಬೆನ್ನಿ ಸಾಗುಳಿ ಮಲ್ತೊಂತಿ ತುಳುವೆರೆಗೆ ಬಡಪತ್ತು ಬತ್ತಿದಿಪ್ಪು ಆಂಡ ಉಡಲದ ಅಕಲು ಸಿರಿವಂತೆರೆ ಆದ ಇತ್ತೇರು ತಾನು ಉಣ್ಪುನ ನೊಪ್ಪುರ್ದು ಒಂಜಿ ಕೆತ್ತಿ ನುಪ್ಪುನ ಅಂಡಲ ಬೇತಕ್ಲೆಗೆ ದೆತ್ತು ಕೊರ್ಪುನವು ನಮ್ಮ ತುಳುವೆರ್ನ ಮಾಮಲ್ಲ ಗುಣ ಆದಿತ್ತಂದು ಸಿರಿಪಂಡ ಪೊಲಿಪುಲ್ಸು ಸಿರಿಪಂಡ ಸಂಪತ್ತು ಸಿರಿಪಂಡ ಅದೃಷ್ಟ ಒಂಜಿ ತಿಕಡು ಎಳುವೆರು ಸಿರುಕುಲೆನ ತುಂಡ ನನೊಂಜಿ ತಿಕಡು ನಾಲೆರು ಮಾತಾದು ಕೈಬಿತ್ತು ಪಾಡುನ ಬಿಸು ಕರಿದು ಪಗ್ಗು 14 ಕಾನಗ ಪುಡಿನೇಜಿ ಪಾಡರೆ ಸುರಾಪುಂಡು ಕೆಲವೆರು ಪಗ್ಗು 14 ನಾನಿ ಪುಂಡಿ ಬಿತ್ತ ಕೈ ಬಿತ್ತ ಪಾಡುವೆರು ದುಂಬುಗು ಬರ್ಪುನ ಪತ್ತನಾಜದ ಪಗ ಬರ್ಸದ ಕೊಡಿಪಾದ ಬುಳೆಸೆಲೆ ಎಡ್ಡೆ ಉಳಿಚಿಲಾರೆ ಸುರಾಪುಂಡು ಸಿರಿ ಸಂಧಿ ಪಾರ್ಧನದ ಪ್ರಕಾರ ಪಗ್ಗು 14 ಹಬ್ಬಗ ದಾರಗ ನಕ್ಲೆಗೆ ತುಳುನಾಡು ಉದಿತನ ದಿನ ತುಳುವೆರು ದೈವೊಲಿಗೆ ಏತಮಾನಾದಿಗೆ ಕೊರ್ಪೆರು ಅವೇ ತೊಟ್ಟುಗು ಆ ನೇರ್ಪುನು ಬೆನ್ನಿ ಸಾಗುಳಿದ ಊರುಟು ಎಂಚ ವರ್ಷಲ ನೇರ್ಪು ಮಲ್ತೊನ್ನುವೇರು ಪನ್ಪುನಕ್ಕೆ ಪಗ್ಗು 14 ಸಾಕ್ಷಿ ಪಗ್ಗುಡು ಕೈಬಿತ್ತು ಪಾಡುಂಡ ಏರಡಲ ಎಡ್ಡೆ ದಿನ ಕೀನುನ ಅಗತ್ಯನೇ ಇಜ್ಜಿ ಈ ಪಗ್ಗು 14 ಇನಿ ತುಳುವೆರೆ ನೆನವರಿ ಕೆಡ್ದು ದೂರಾದ ಪೋತುಂಡು ತುಳುವೆರೆಗೆ ಲಕ್ಷ್ಮಿ ಪಂಡ ಅರಿಬಾರು ಅಂಚಿನ ಬೆನ್ನಿ ಸಾಗುಳಿದ ಕಂಡೊಡು ಇನಿ ಕೆಸರು ಗುಬ್ಬುಂದು ನಲಿತೊಂದುಲ್ಲ ಭೂಮಿ ಅಪ್ಪನ ತಿಗಲೆಗೆ ತೊರ್ತೊಂದುಲ್ಲ ಬೆನ್ನಿ ಸಾಗುಳಿದ ಖಂಡದ ಬರಿತ ಬನಕ್ಲಿನ ಕಡ್ತದು ಮರಿ ಪಕ್ಕಿ ಪೆರಣಿಲೆಗೆ ನಿಲೆದಾಂತಿಲೆ ಕಮಲ್ತ ದೈವಾರಾಧನೆನ ಸಂಪೂರ್ಣ ಮೂಲ ಕಟ್ಲೆ ಬುಡ್ದು ಸಂಸ್ಕೃತೀಕರಣ ಮಲ್ತದು ದೈವಾರಾಧನೆಗೆ ಪುರಾಣ ಸೇರಾದ ದೈವೋಲಿನ ದೇವಿರ ಮಲ್ತ ಮೂಲದ ಆರಾಧನೆ ಆಚರಣೆಯನ್ನು ಬುಡುದು ಪ್ರಕೃತಿ ಮುನಿಂಡಲ ನಮ್ಮ ನಂಬಿಂಚಿ ಸತ್ಯಲು ನಮ್ಮ ಕೈಗೊಡ್ತಜ ಪೋಸ ಸಂಸ್ಕೃತಿದ ಮರ್ಲಡು ನಮ್ಮ ಬೆನ್ನಿ ಸಾಗುಳಿ ಸಂಸ್ಕೃತಿ ಮದಪಂದೆ ಕುಡರ ಬೆನ್ನಿ ಸಾಗುಳಿ ಮಲ್ಪೆರೆ ಸುರು ಮಲ್ತಡ ತುಳುವೆರೆ ಪಗ್ಗು 14 ನನಲಾತು ಕಲೆದಿಂಜಿದು ಬರು ಸೊಲ್ಮೆಲು
ಸಿರಿ ಓಳು ಪುಟ್ಯಲು ಸಿರಿನ ಮೂಲದಾದ ಒಪ್ಪ ಏರು ಆಳು ಏರೇನು ಮದಿಮೆ ಆಯಲು ಪಂದು ಸಿರಿನ ಆದಿರ್ದು ಅಂತ್ಯಮುಟ್ಟದ ಇಚಾರಲೆನು ಎಸಲಿ ಎಸಲಾದು ಬುಡ್ಪಾದು ಪಂಡಿನ ಬಸ್ರೂರು ಶ್ರೀ ಶಾರದಾ ಕಾಲೇಜಿದ ವಾಣಿಶಾಸ್ತ್ರ ವಿಭಾಗದ ಪ್ರಾಧ್ಯಾಪಕಿ ಬಕ ವಿಭಾಗ ಮುಖ್ಯಸ್ಥರೈನ ಪುರುಷೋತ್ತಮ ಬಳ್ಳ್ಯಾರಿನ ತಲ್ಮೆನದ ಪಾತಿರಗು ಕೆಬಿಯಾಕ. ನಮಸ್ಕಾರ, ನಾನು ಪುರುಷೋತ್ತಮ ಬಲ್ಯಾಯ, ಬಸ್ರೂರು ಶ್ರೀ ಶಾರದಾ ಕಾಲೇಜಿದ ವಾಣಿಶಾಸ್ತ್ರ ವಿಭಾಗದ ಸಹ ಪ್ರಾಧ್ಯಾಪಕೆ ಬೊಕ್ಕ ವಿಭಾಗದ ಮುಖ್ಯಸ್ಥಾದಲ ಕೆಲಸ ಮಂತೊಂದುಲ್ಲೆ. ತುಳುನಾಡು ಸಿರಿ, ಸತ್ಯನಾಪುರದ ಸಿರಿ, ಸತ್ಯಮಾಲೋಕದ ಸಿರಿ ಪನ್ಪಿನ ಸಿರಿನ ಬದುಕದ ಪೂರ್ವಾರ್ಧ ಭಾಗ ನಡಿತಿನ ಕೆಲವು ಪ್ರದೇಶಗಳು ಬಸ್ರೂರದ ಪರಿಸರಡೆ ಉಂಡು. ಆ ಕೆಲವು ಜಾಗಗಳ ಬಗ್ಗೆ ಯಾನಿತ್ತೆ ಪನ್ಪೆ. ಸಿರಿನ ಅಜ್ಜರು ಬಿರ್ಮಾಳ್ವೇರು ಅರೆನ ಅರಮನಿಪ್ಪನು ಸತ್ಯನಾಪುರಟು. ಸತ್ಯನಾಪುರ ವಲ್ಪಗುಂಡು ಪಂಪಿನ ತುನಗ ಅವು ಬಸ್ರೂರದ ಕೈತಾಲ ಊರಾತಿನ ಸೌಕೂರು ಪಂಡದು ತೋಜಿ ಬರ್ಕೊಂಡು ದಾಯಪಂಡ ಸೌಕೂರುಡು ಪಿರಾಕದ ಕೆಲವು ಆಳ್ವೇರ್ನ ಮನೆತನದ ಇಲ್ಲುಲು ಇತ್ತಿಲಿಗೆ ಅಂಡ ಅವು ಇತ್ತೆ ಇಜ್ಜಿ ಅಂಚನೆ ಬಿರ್ಮಾಳ್ವೇರ್ನ ಆದಿ ಆಲಡೆ ಉಪ್ಪುನಲ ಲಂಕೆ ಲೋಕನಾಡು ಎಂದು ಪನ್ಪೇರು. ಲಂಕೆ ಲೋಕನಾಡು ತುದೆ ಸುತ್ತುವರಿದಿನ ಪ್ರದೇಶ ಅಂಚಾದು ಅವು ಹಟ್ಟಿ ಅಂಗಡಿದ ಲೋಕನಾಡು ಎಂದು ಪನೊಲಿ. ಬಿರ್ಮಾಳ್ವೇರು ಮೂಲತಃ ಮಜಲೊಟ್ಟು ಗೂಡುದಾರು ಆರು ಬಸ್ರೂರದ ಸೋಮಕ್ಕನ ಮದ್ಮೆ ಆದು ಸತ್ಯನಾಪುರಟು ತನ್ನ ಬಡದೆಗಾದು 1000
ಸೂಡಿ ಮುಳಿತ ಅರಮನೆ ಕಟ್ಟಾಯರು ಅತ್ತಾಂದೆ ಆರೆಗು ಸಾವಿರ ಮುಡಿ ಹುಟ್ಟುವಳಿಲ ಇತ್ತುಂಡು ಎಂದು ಪಂಪೇರು. ಪ್ರಾರ್ಥನದ ಪ್ರಕಾರ ಸೋಮಕ್ಕೆ ಕಡೀರು ಬಂಜಿನಾಲ್ ಆದು ಎದ್ದನಗ ಬಾಲೆ ಸಮೇತ ತೀರಿಯರಿಗೆ ಅಂಚಾದು ಅಜ್ಜೇರು ಒರಿಯನೆ ಅರಮನೆ ಟಿತ್ತೇರು. ನನ್ನ ಸಿರಿನ ಕಂಡನಿಯಲ್ಲು ಬಸ್ರೂರು ಅರಮನೆ ಆ ಕಾಲೋಡು ಬಸ್ರೂರು ಎಂದು ಪನೋದಿತ್ತೇರು. ಬಸ್ರೂರು ಅರಮನೆ ಸ್ವಲ್ಪ ಬಂಡದ ಪನ್ಪಿನ ನನಂಜೆ ಜಿಜ್ಞಾಸೆ ಆರ್ದನಡು ಬರ್ಪಿನ ಪ್ರಕಾರ ಬಸ್ರೂರು ಅರಮನೆ ಉಪ್ಪುನು ಇತ್ತೆ ಬಸ್ರೂರು ಕೊಳ್ಕರೆದ ಕೈತಲು ಎಂದು ಪನೋಲಿ ಪಂಡ ಇಲ್ಲದ ಎದುರು ಮಲ್ಲ ಮಲ್ಲ ಕಂಡೋಳು ಕಂಬಳ ಕಂಡ ತಾವರಕೆರೆ ಇಂದು ಬೋರ ಉಪ್ಪುನು ಇತ್ತೆ ಬಸ್ರೂರು ಇಲ್ಲದ ಎದುರೆ ಆಂಡ ಇತ್ತೆ ಅರಮನೆ ಅಲ್ಪ ಇಜ್ಜಿ ಅತ್ತಂದೆ ಕಾಂತು ಪೂಜನ ಸಂಬಂಧಿಕರ್ಲ ಏರ್ಲ ಅಲ್ಪ ಇಜ್ಜೇರು. ಸಿರಿನ ಶಾಪಡು ಅರಮನೆ ಅಳಿದು ಪೋಂಡು ತೋಜುಂಡು ಆಂಡಲ ಆ ಪ್ರದೇಶಡು ಬಸ್ರೂರು ಅರಮನದ ಪ್ರದೇಶದ ಒಂದು ಗುರು ತೆಂಗ್ಲೆ ತೋಜುಂಡು. ಅವು ಅತ್ತಂದೆ ಭೌಗೋಳಿಕ ದೃಷ್ಟಿಡಿಲ ತೂನಗ ಬಸ್ರೂರು ದೇವಸ್ಥಾನೋಡ್ತು ಈ ಬಸ್ರೂರು ಅರಮನೆ ಸುಮಾರು ಒಂಜರೆ ಮೈಲ ದೂರಡುಂಡು. ಪ್ರಾರ್ಥನಾ ಪ್ರಕಾರ ಕಾಂತು ಪೂಂಜಾನು ಸೂಳೆ ಸಿದ್ದನ ಇಲ್ಲಾಗ ಪಾಸಾಡಿ ಕಾಳು ಲಾಟನ ಕೊತ್ತೊಂದು ಸುಮಾರು ದೂರ ನರ್ತೊಂದು ಕೊಣೊಂದಿತ್ತೆ ತೋಜುಂಡು. ಮೂಲು ದೇವದಾಸಿಯರ್ನ ಇಲ್ಲಲು ಪುನು ದೇವಸ್ಥಾನದ ಪಿರಮರ್ಗಿರಡು ಅಂಚಾದ ಬಸ್ರೂರು ಅರಮನೆಡ್ದು ಪೇಂಟೆಗೆ ಸುಮಾರು ದೂರ ಇತ್ತುಂಡು ಅನ್ಪಿನವಲ ಎಂಕ್ಲಿಗೆ ತೋಜುಂಡು. ಬಸ್ರೂರು ಪರಿಸರಡು ಇತ್ತೀಚೆಗೆ ಕೊಳ್ಕರೆ ಮನೆತನದ ಸಂಬಂಧಪಟ್ಟಿನ ತುಳು ಬೆರ್ಮೇರ್ನ ಒಂಜಿ ಮೂರ್ತಿಲ ತಿಕ್ಕಂಡು ಇಂದು 2ನೇ ಶತಮಾನದ ಪಿರಾಕದ ಇಂದು ಕೊಳ್ಕರೆ ಮನೆತನಗ ಸಂಬಂಧಪಟ್ಟಿನ ಈ ವರ್ಷ ಕೊಳ್ಕರೆ ಮನೆತನದಗಳು ಒಂಜಿ ಬೆರ್ಮೇರ್ನ ದೇವಸ್ಥಾನಗಳ ಮಲ್ತಿರು ಜೀರ್ಣೋದ್ಧಾರ ಮಲ್ತಿರು ಪನ್ಪಿನ ಭಾರಿ ಖುಷಿದ ವಿಷಯ. ಇನಿ ಬಸ್ರೂರು ಪರಿಸರಡು ಸಿರಿನ ಆರಾಧನೆ ಇಜ್ಜಿ ಸಿರಿ ಸತ್ಯನಾಪುರದ ಅರಮನೆ ಅರ್ಧ ಪೊತ್ತಾದು ಬಸ್ರೂರು ಕಾಂತು ಪೂಂಜಾಗ ಬರ ಪಂಡದು ಮಾಬುಗಳೆ ತುದೆ ದಾಟದು ಬೋಳ ಹಬ್ಬ ನಡ್ಕೋಗ ಬರ್ಪಾಲು ಮಾಬುಕಲೆ ತುದೆಡ್ದು ನೇರವಾದ ಪಳ್ಳಿ ಸೂಡ ಈ ಪರಿಸರಕ್ಕೆ ತುದೆಡ್ದೇ ಬತ್ತೋಲು ಪನ್ಪಿನಲ್ಲ ಒಂಜಿ ಜಿಜ್ಞಾಸೆ. ಅಂಚನೆ ಸಿರಿ ಪುಟ್ಟುದು ಸಿರಿ ಬದುಕುದು ಬಾಳಿ ದಿನ ಬಸ್ರೂರು ಪರಿಸರಡು ಊರುಡು ನನಲ ಬೋಡಾಯಿದ್ನಾತ್ ಸಂಶೋಧನೆಗೆ ಮಲ್ಪರೆ ಅವಕಾಶ ಉಂಡು ಪನ್ನೊಂದು ನಿಕ್ಲೆ ಪೂರ ಸೊಲ್ಮೇಲು. ನಿಕ್ಲಿಕೇಣದುಳ್ಳರು ತುಳುವ ಜಗತ್ತದ ವಿಶ್ವರೂಪ ತುಳುವಳ್ ರೇಡಿಯೋ ಇನಿತ್ತ ಈ ಲೇಸದ ಪ್ರಾಯೋಜಕರು ಪಮ್ಮಿ ಕೊಡಿಯಲ್ ಬೈಲ್. ಹಾಯ್, ನಾನು ಪಮ್ಮಿ ಕೊಡಿಯಲ್ ಬೈಲ್ ಜಾನಪದ ಪರಿಷತ್ ದಕ್ಷಿಣ ಕನ್ನಡ ಜಿಲ್ಲೆದ ಗುರಿಕಾರಿ. ಇನಿ ಪಗ್ಗು ಪದ್ಯನ್ಮ ಪಂಪಿನ ದಿನ ಕೊರೋನಾವಂತಿನ ರೋಗ ನಿವಾರಣೆಯಾದ ಊರ ಸಮಸ್ತ ತುಳುನಾಡಿಗೆ ಐಶ್ವರ್ಯ ಸಂಪತ್ ಭರಿತವಾದ ಆವಡು ಪಂಪಿನ ಈ ಮೂಲಕ ನಾನು ತಿರುಪುವೆ ಸೋಲ್ಮೇಲು. ಜೈ ಹಿಂದ್, ಜೈ ತುಳುನಾಡು. ಭೂತ ಉಂಡು
ತುಳುವೆರೆನ ಸಹಜ ಪೊರ್ಲು ತಮಿಳುನ ಭೂಮಿ ತುಳುನಾಡು ಮೂಲು ಬದುಕು ಪುಟ್ಟಾವುನಿ ಬೊಕ್ಕ ಕರಿಪುನಿ ತುಳುವಪ್ಪೆ ಅಲೆನು ಒರಿ ತುಳುವೆ ಅರ್ಥ ಮಲ್ತೊಂದಿನಾತು ಬೇತೆಯೇರ್ಲಾ ಅರ್ಥ ಮಲ್ತೊಂದಿಗೆರು ಪಗ್ಗುಡು ಬಗ್ಗಿನ ತುಳುವೆ ಸುಗ್ಗಿಡು ಸರ್ತಾವೆ ಪಗ್ಗು ಪದ್ನೆನ್ಮ ಬಜಿ ಫಲವಸ್ತುಲೆಗ್ ಮಾತ್ರತ್ತು ನರಮಾನ್ಯನ ಸಂತಾನ ಅಭಿವೃದ್ಧಿಗಳ ಎಡ್ಡೆದಿನೋ ಮೊಗೇರ ಜನಾಂಗದಕ್ಲು ಆ ದಿನನು ಮೂರ್ತ ತೂವಂದೆ ಕೇನಂದೆನೆ ಮದಿಮೆ ಆಪೇರಿ ದುಂಬಾಯಿನ ಪಾತೆರದ ಚೀಪೆ ತೆನಸೆನು ನಮ್ಮ ಈ ಲೇಸಿಗೆ ಪಟ್ಟಿನ ತುಳು ಬೊಕ್ಕ ಕನ್ನಡ ಲೇಖಕಿ ಕಾದಂಬರಿಗಾರ್ತಿ ರಾಜಶ್ರೀ ರೈಟಿ ಪೆರ್ಲಾ ಮೆರೆನ ಮೋಕೆದ ಅರ್ತಿಪಿರ್ತಿದ ಪಾತೆರ ಉಡಲು ದಿಂಚಿನ ಸೊಲ್ಮೆಲು ತುಳುವೆರೆ ಸಹಜ ಪೊರ್ಲು ತಮಿಳುನ ಭೂಮಿ ತುಳುನಾಡು ನಮ್ಮ ಇತ್ತೆದ ಸಾಲೆದ ಕಲ್ಪಾಟದ ಕಟ್ಟಪುಣಿಡಿದು ಪಿದೈ ಉಂತಿನ ಏತೋ ತಲೆಮಾರದ ಅರಿಪು ತುಳಿಪುಡು ಒಂದಿನ ನಮ್ಮ ಹಿರಿಯ ಕುಲೆನ ಬೊಲ್ನೈದಂಚಿನ ಜ್ಞಾನ ಎತ್ತರದ ಪರ್ವತ ಪ್ರದೇಶ ಸಾರೆದ ಫಲವತ್ತಾಯಿ ಮಣ್ಣ ಭೂಮಿ ದಿಂಜಿದು ಪರಿಪುನ ತುದೆಕ್ಕುಲು ಸುತ್ತ ನೀರು ಎರುಕದುಂತಿನ ಕುದುರುಲು ವಿಶಾಲವಾಯಿನ ಕಡಲ ಬರಿ ಪದ್ರಿನ ಸಮುದ್ರ ಭೂಲೋಕದ ಸ್ವರ್ಗ ನಮ್ಮ ತುಳುನಾಡು ಮುಲ್ಪ ಬದುಕು ಪುಟ್ಟಾಪುನೆ ಬುಕ್ಕ ಕಟ್ಟುನೆ ಪ್ರಕೃತಿ ಅಪ್ಪೆ ತುಳುವ ನರಮನಿಗೆ ಪ್ರತಿ ಪಜ್ಜೆಟ್ಲ ಪಸಲುರ್ಕುನ ನೆಲ ಪದ್ರಿನ ಬಾನೋ ವಾಪಸಲೆಡು ಬೀಜಿಗಾಲಿ ದೊರೆದು ಬೂರುನ ಬೊಲ್ಪು ಬುಕ ಪರಿತು ಪೋಪಿನ ನೀರ ಸೆಲೆ ಉದೆ ತೊಟ್ಟಿಗೆನೆ ಅನುಸಂಧಾನ ತೆರಿವು ಬುಕ್ಕ ಒರಿವು ಪಂಪಿನವು ರಡ್ಡ್ ಶಬ್ದೊಲೆಡು ಕೊಳಿಕೆ ತಿಕಲ್ಪ ಒಂದಿನ ಕೃಷಿ ಸಂಬಂಧಿತ ಆಚರಣೆ ಆರಾಧನೆಲು ಭೂಮಿಯಪ್ಪೆನು ಒರಿ ತುಳುವೆ ಅರ್ಥ ಮಲ್ತೊಂದಿನಾತ್ ಈ ಲೋಕದ ಬೇರೆ ಬೇತೆ ಏರ್ಲ ಅರ್ಥ ಮಲ್ತೊಂದು ಚೇರು ಪನ್ಪುನೇನು ಯಾನು ತುಳುವೆದಿಯಾದು ಅಭಿಮಾನೋಡು ಪನ್ಪೆ ಪಗ್ಗುಡ್ದು ಸುಗ್ಗಿ ಮುಟ್ಟ ಉದೋಗು ತೂವೊಂದು ಪೋಂಡ ಬಿಸು ಪುದ್ವಾರು ಪತ್ತನಾಚೆ ಕಾವೇರಿ ಸಂಕ್ರಾಂತಿ ಪರ್ಬೋ ಕೆಡ್ಡಸ ಆಟಿ ಅಮಾಸೆ ನಾಗರ ಪಂಚಮಿ ಕುರಾಲ್ ಪರ್ಬ ಇಂಚ ಪೂರ ಕೃಷಿ ಸಂಬಂಧಿತ ಆಚರಣೆಲೆ ನಮ್ಮ ತುಳುವೆರೆ ನಡುಟು ಒಂಜಿ ಪಾತೆರ ಉಂಡು ಪಗ್ಗುಡು ಬಗ್ಗಿನಾಯೇ ಸುಕ್ಕಿಡು ಸರ್ತಾಯೇ ಬಂದ್ ಅಪಗ ಪಗ್ಗು ನಮಕ್ ಸುರುತ ಸುಗಿಪುದ ತಿಂಗೊಲು ನಮ್ಮ ವರ್ಷ ಶುರು ಆಪಿನಿ ಪಗ್ಗು ಒಂಜಿ ಪೋಪಿನಾನಿ ಸಿಂಗುಡದ ದಿನ ಆನಿ ನಮಕ್ ಹೊಸ ವರ್ಷದ ಗೌಜಿ ಬಿಸು ಸಂಕ್ರಾಂತಿದ ಪೊರ್ತುಗು ಸೂರ್ಯ ಭೂಮಧ್ಯ ರೇಖೆಗೆ ಬರ್ಪೆಗೆ ಸೂರ್ಯ ಮೀನ ರಾಶಿಡ್ದು ಮೇಷ ರಾಶಿಗೆ ಪ್ರವೇಶ ಮಲ್ಪುವೆ ನಮ್ಮ ಮಾಯದ ಬುಲ್ಪು ತೋಚಾಲ ಪನ್ಪಿನ ಮದಿಪುದ ಪಾತೆರದ ಅರ್ಥಲ ಉಂದುವೇ ಆದಿಪ್ಪು ಬೆನ್ನಿ ಬದುಕದ ಸುರುತ ಆರಾಧನೆ ಅಜ್ಞಾನನು ಮಾಜಾಪಿನ ತೆರೆಯುವುದ ಬುಲ್ಪುಗು ಬಿಸುತ್ತ ದಿನ ತಾನಿ ನಮಕ್ ನುಪ್ಪು ಕುರುಪಿನ ಮಣ್ಣು ಪ್ರಕೃತಿದ ಆರಾಧನದ ಒಟ್ಟುಗು ನಮ್ಮ ಆ ವರ್ಷದ ಬೆನ್ನಿದ ಬೇಲಿಗೆ ಪೀಟಿಕೆ ಪಾಡುವ ತುಳುನಾಡದ ಬೆನ್ನಿಡು ನಿಕಲು ಮಾತ ತೆರಿನಂಚನೆ ಮೂಜಿ ಬುಲೆ ಏನೆಲು ಸುಗ್ಗಿ ಬುಕ್ ಕಲಕ್ಕೆ ಏನೆಲು ಬುಲೆ ಕಾಲಿ ಬರ್ಸದ ನೀರನೇ ನಂಬುದು ಮಲ್ಪಿನವು ಸುಗ್ಗಿ ಬುಕ್ಕ ಕೊಳಕೆ ಅಂಚತ್ತು ಅಪಗ ನಮ್ಮ ಸುರುತ್ತ ಬುಲೆತ್ತ ಫಸಲ್ನು ಪೂರ್ತಿಯಾದ ನಿರ್ಧಾರ ಮಲ್ಪುನು ಪ್ರಕೃತಿಯೇ ಬಿಸುನು ಒಂಜಿ ರೀತಿಡು ಭೂಮಿ ಪೂಜೆ ಮಲ್ಪುನ ದಿನ ಪಂದಿಲ್ಲ ಪನೊಲಿ ದಯಪಂಡ ಅಪ್ಪರೆ ಪಾಡುನಿ ಪಂಡ ಸುರು ಎರು ಮಾದಾವುನಿ ಬುಳೆ ಕಾಣಿಕೆ ಒಪ್ಪಿಪುನೆ ಬುಕ ಕಣಿ ದೀಪುನೆ ಪೂರಲ ನಮ್ಮ ಬುಕ್ಕ ನಮನು ಆಲಿಪುನಾಯನ ನಡುತ್ತ ಸಂಬಂಧನು ಬುಡ್ಪಾದು ಪನ್ಪಿನಂಚಿನ ಆಚರಣೆಲು ಮುದಿಟ್ಟು ಏತ್ಲ ಸೂಕ್ಷ್ಮಗಳು ಉಂಡು ಪೋಯಿ ವರ್ಷದ ಬುಳೆ ಮುಗಿನ ಕಂಡೋಡು ಕೆರೆಂಗ್ ನಟ್ಟಿಕಾಯಿ ಮಲ್ತದು ನುಸುಲಾಯಿ ಮಣ್ಣು ನೀರ ಬರ್ಪುನು ಕಾತೊಂದು ಉಂತದು ಉಪ್ಪುಂಡು ಆ ನೆಲಿಟ್ಟು ತೂನಗ ಬುಕ್ಕ ಬರ್ಪಿ ಪಗ್ಗು ಪದಿನೆನ್ಮ ಪಿರಾಕಡದೆ ಒಂಜಿ ವಿಶೇಷ ದಿನ ಆ ದಿನನೇ ಪೊಲ್ಸುದ ದಿನ ಪಂದು ನಮ್ಮ ಹಿರಿಯಕುಲು ಗೆತೊನಿನೆಕ್ ಪಿಂದಾಣಿಗೆ ಮಲ್ಪರ ಪೋಂಡ ಎಡ್ಡೆ ಮಾಹಿತಿಗುಲು ಮಾತ ನಮಕ್ ತಿಕ್ಕೊಂಡು ಅತಂದೆ ಆನೆ ಬೆನ್ನಿ ಸುರು ಮಲ್ಪುಂಡ ದಿನಕ್ಕೆ ನುಡ್ಚಿ ಪನ್ಪಿನವುಲ ದುಂಬುಡ್ದೆ ಚಾಲ್ತಿಡಿತ್ತಿನಂಚಿನ ಪಾತೆರ ಅದ ಮುಟ್ಟ ಕಾಯಿನ ಅರೆಗ್ಗಲದ ದೊಂಬು ಆ ಪೊರ್ತುಗು ಒಂದುನ ಕಪ್ಪು ಮುಗಲು ಪಣಿ ಬೂರುನ ಬರ್ಸ ಸುತ್ರುಪಾಡುನ ಸಿಮಗಾಲಿ ಅಪಗ ಮಣ್ಣು ಸೇರಿ ಬಿತ್ತಿಗೆ ಜೀವ ಕೊಡಿಪುನೆಕ್ ಎಡ್ಡೆ ಕೂಡ್ದು ಬರ್ಪಿನಂಚಿನ ಸಂದರ್ಭ ಒಂದುವೇ ದೈ ಮರ ಬೆಣ್ಣಿ ಪಂದತ್ತು ನರಮನಿಗಳ ಸಂತಾನಾಭಿವೃದ್ಧಿಗೆ ಪರ್ವಕಾಲ ಪನ್ಪಿನ ವಿಷಯಗೆ ಆಧಾರಗಳೇನು ಪನೋಲಿ ಈ ಮಣ್ಣದ ಸತ್ವನು ಎಡೇನ ಅರ್ಥ ಮಲ್ತೊಂದಿನಕ್ಲು ಮೊಗೇರ ಜನಾಂಗದಕ್ಲು ಅಕುಲೆಗ್ ಪಗ್ಗು ಪದಿನೆನ್ಮ ಮುಹೂರ್ತಕ್ಕೇನಂದೆ ಮದಿಮೆ ಆಪುನ ದಿನ ಪನ್ಪಿ ವಿವರಗಳು ಕೆಲವು ಪಾಡ್ದಲೆಡು ನಮಕ್ ತಿಕ್ಕೊಂಡು ಅಪಗ ಫಲವಂತಿಕೆಗೆ ಪೂರಕವಾದ ಪ್ರಕೃತಿ ಹದ ಆದು ಇಪ್ಪುಂಡು ಪನ್ಪಿನೇನು ನರಮನಿ ತೆರಿಯೊಂದೇ ಪನ್ಪಿನವು ಸ್ಪಷ್ಟ ಆಪುಂಡು ನಮಕ್ ಅವು ಅತ್ತಂಡ ನಮ್ಮ ಮರಿಯೊಲ್ಲದ ಲೆಕ್ಕ ಪತ್ತನಾಜಿಡ್ದೇ ಶುರು ಆಪುನೆ ಈ ಏನೆಲ್ದ ಬುಲೆ ಸಾಧಾರಣ ಪಗ್ಗುಡ್ದು ನಿರ್ನಲ ಮುಟ್ಟಾಪುಂಡು
ಅವು ಎಂಚಿನವೇ ಇಪ್ಪಡು ಕೆಸರು ಮೊಲಂಪುಣು ಕಾರ್ಡ್ ದಲಿತದು ಬೆಗರ್ ಅರಿತದು ಬಾರ ಕೊಡಿಪಾದು ಕುರಲ ಬಿರಿಪಾದು ನುಪ್ಪುದರಿ ಬುಳೆಪ್ಪಾವನ ತುಳುವಾಗ ಪಗ್ಗು 14 ಸಿರಿದಿನ ಬುಕ್ಕೊಂಜಿ ಈ ಹೊರ್ತುಗು ನಮಕ್ ನೆಂಪಾಪುನೆ ಈ ದಿನ 7 ಸಿರಿನಕಲು ಆಯ್ನ ಅಬ್ಬಗ ದಾರಗೆನ ಪುಟ್ಟಿದಿನ. ಇನಿ ಕಾಲ ಬದಲಾತಂಡು, ನರಮನಿ ಬದಲಾತಿ, ಪ್ರಕೃತಿ ಬದಲಾತಂಡು, ಹವಾಮಾನದ ಲೆಕ್ಕಾಚಾರಗಳು ತತ್ತದುಂಡು. ನರೇಂದ್ರ ರೈ ದೇರ್ಲ ಬೆರು ಅರೆ ನೆಲಮುಖಿ ಬೂಕುಡು ಕೇನುವೇರು. ಚರ್ಮವನ್ನು ಕತ್ತರಿಸಿ ಚಪ್ಪಲಿ ಮಾಡಿ ಬರಿ ಕಾಲಿಗೆ ಹಾಕುವುದು ಸುಲಭ, ಹಾಗಂತ ಮನುಷ್ಯ ನಡೆಯುವ ಕಡೆಗೆಲ್ಲ ಚರ್ಮವನ್ನೇ ಹಾಸಲು ಹೊರಟರೆ. ನಮ್ಮ ಪೋಕುಗು ಪತ್ತಿ ಕನ್ನಡಿಯವು. ನಮ್ಮ ಇನಿ ಬತ್ತಿ ಸಾದಿನ ಪಿರತಿರ್ಗದ ತೂಪಿನ ಕಾಲ ಆಂಡ ಇಂಚಿಪ ಒಂಜಿ ಕುಸಿತ ಸಂಗತಿ ಪಂಡ ಮೂಲ ಕೃಷಿ ಬದುಕು ಮಾತಾಡ್ದಲ ಮಿತ್ತವು ಪನ್ಪಿ ಗೇನ ಪುಟ್ಟೊಂದುಂಡು. ಆನ ಲೆಟ್ಟು ಈ ಪಗ್ಗು 14 ಮಹತ್ವನ ತೆರೆಯನ್ನು ನೆಟ್ಟು ಅರ್ಥ ಉಂಡು. ತುಳುನಾಡದ ನರಮನಿ ಬದುಕು ಏತು ಸಿರಿವಂತಿಗೆ ದ ಪನ್ಪಿನೇಕ್ ಪಾಡ್ದೊಲಿಡು ಬರ್ಪಿ ಈ ಸಾಲುಗುಲೆ ಸಾಕ್ಷಿ ಪನ್ಪುಂಡು. ಮುತ್ತು ಬರಣದ ನುಪ್ಪು, ಪಚ್ಚೆ ಬರಣದ ಕೈಪು, ಎನ್ನೆಲ್ಲ ಕಾಯೊಡೆ ಬಣ್ಣಲ್ಲ ಚಕ್ಕುಳಿ, ಅಂಗೈ ಮುರ್ಕಲ ನೆಯಿ, ಮುಂಗೈ ಮುರ್ಕಲ ಕೊಚಪ್ಪು, ಅಲೆ ಕೂಟದು ಮುನ್ನೋದು ಬಗೆ, ಪುಲಿ ಕೂಟದು ಐನ್ನೋದು ಬಗೆ, ಪೇರಡು ಉಂಡೆರಿಗೆ ಅಲೆಟ್ಟು ಕೈದೆಕ್ಕಿಯರಿಗೆ ಇಂಚಿನ ಕಾಲು ಬೇಗಡು ಬರಡು ಪನ್ಪಿ ಮದಿಪಿ ತೊಟ್ಟುಗು ಎನ್ನ ಪಾತೆರಗು ಮುಗಿತಲದ ಚುಕ್ಕಿ ದೀಪೆ ಅವಕಾಶಗಾದ ಧನ್ಯವಾದಗಳು. ಬಾನೋಡು ಮೆನ್ಪೂನ ಬೊಳ್ಳಿಲೆ ಪೊರ್ಲು ಭೂಮಿಡೆ ಪರಪೂನ ಸುದಕುಲೆ ಪೊರ್ಲು ಐಸೀರ ದಿಂಜಿನ ನಿನ ತೆಲಿಕೆದ ಪೊರ್ಲು ತುಳುವಪ್ಪೆ ಮಟ್ಟೆಲ್ದ ಪುರುಬಾಲೆ ಪೊರ್ಲು ಬಾನೋಡು ಮೆನ್ಪೂನ ಬೊಳ್ಳಿಲೆ ಪೊರ್ಲು ಭೂಮಿಡೆ ಪರಪೂನ ಸುದಕುಲೆ ಪೊರ್ಲು ಐಸೀರ ದಿಂಜಿನ ನಿನ ತೆಲಿಕೆದ ಪೊರ್ಲು ತುಳುವೆಪ್ಪೆ ಮಟ್ಟೆಲ್ದ ಪುರುಬಾಲೆ ಪೊರ್ಲು जो
ಎಸಳಯಿ ನಿನ್ನ ಮೋನೆ ಸಂಪಾಯ್ದ ಎಸಳಯಿ ನಿನ್ನ ಬಿಂಬೋ తెలుపుల బాలే నూరే పేరు ఉర్కడు ತುಳುವಪ್ಪೆ ಉಡಲದ ಸಿರಿ ತುಪ್ಪೆ ಈ ಬಾಲೆ ತಾಮರದ ಎಸಳಯಿ ನಿನ್ನ ಮೋನೆ ಸಂಪಾಯ್ದ ಎಸಳಯಿ ನಿನ್ನ ಬಿಂಬೋ తెలుపుల ಬಾಲೆ ನೂರೆ ಪೇರು ಉರ್ಕಡು ತುಳುವಪ್ಪೆ ಉಡಲದ ಸಿರಿ ತುಪ್ಪೆ ಈ ಬಾಲೆ ದುಂಬುದ ಕಾಲಡು ಏನೆಲ್ದ ಬುಳೆಕ್ಲೈನ ಕಯಮ್ಮೆ ರಾಜ ಕಯಮ್ಮೆ ಗೊಡ್ಡು ಗಂಧಸಾಲೆ ದವಲ ಕಣ್ಣು ಒಂದು ಮಾತ 4 ತಿಂಗಳು ಬುಳೆಚ್ಚಿಲದ ಬುಳೆಕ್ಲೈನೆಡ್ದವರ ಈ ಬಿತ್ತಲೆನು ಬೇತೆವುವೆ ಬುಳೆಕ್ಲೆಗಳ ಬಿತ್ತುಜೆರು ಪಗ್ಗು 18 ನೇಜಿ ಪಾಡಣನಾಂಡ ಸೋನಗಾನಗ ಈ ಬುಳೆ ಕೊಯ್ಯರೆ ಆಪುಂಡು ಅವೇ ರೀತಿ ಸಿರಿದಿನತ್ತಾನಿ ಇಲ್ಲು ಒಕ್ಕೆಲು ಆಂಡ ಎಡ್ಡೆ ಪಂಪಿನ ತುಳುವೆರೆನ ಫಲ ವಿಚಾರಲೆನು ತೆಲಿಪಾಯಿನ ಉಗ್ಗಪ್ಪ ಪೂಜಾರಿಲೆನ ಅರ್ತಿ ಪಿರ್ತಿದ ಪಾತೆರನ್ನ ತಿರ್ಲಿನಿಕೇನ್ಗತ್ತೆ ತುಳುನಾಡ್ದ ಆತ ತುಳುವೆರೆಗು ಉಗ್ಗಪ್ಪ ಪೂಜಾರಿಲೆನು ಸೊಲ್ಮೆಲು ಯಾನಿತ್ತೆ ಪಗ್ಗುಡು ಪದ್ಯಮ್ಮ ಪೋನಾಗ ಪಂಪನ ವಿಷಯಡು ಎಂಕು ತೆರಿನ ಮಟ್ಟಿಗೆ ಇಕ್ಲೆ ತೆರಪ ಪಗ್ಗು ತಿಂಗಳು ಕೃಷಿ ಬೆನ್ನಿ ಸಾಗೋಲಿದ ರೈತರಿಗೂ ಪರಿಹಾರದ ಎಣ್ಣೆಲ್ ಬುಲಕ್ಕೆ ನೇಜಿ ಪಾಡ್ದು ತಯಾರು ಮಲ್ತದಿಪ್ಪನ ಪರ್ವಕಾಲ ವರ್ಷಗೊರ ಪಗ್ಗುಡು ಪದ್ಯಮ್ಮ ಹೋಪ್ ನಾನಿ ಬಿತ್ತು ಭೂಮಿಗೆ ಬುರುಂಡ ಎಡ್ಡೆ ಲಕ್ಷಣ ಅಂದು ತುಳುವರ ನಂಬಿಕೆ ಈ ನೇಜಿ ಕೊಡಿತಿದ್ದು ಬೇಷ ಅಕ್ಕೇರಿಗೂ ಅತ್ತೊಂದ ಕಾಸ್ತಲ್ ಸುರುಕು ನೇಜಿ ದತ್ತು ನಡಿಯರೆ ಹಾಕೊಂಡು ಸುಗ್ಗಿ ತಿಂಗಳು ಪಾಡ್ಯ ನೇಜಿ ಇಲ್ಲ ಈ ನೇಜಿಲ್ಲ ಒಂದೇ ಸಮಯಡು ಕೊಯ್ಯರೆ ಹಾಕೊಂಡು ಪಗ್ಗು ತಿಂಗೋಲ್ಗು ಪಾಡ್ಯ ನೇಜಿ ವಾ ಗುಡ್ಡೆ ನಿತ್ತು ನಡಂಡಲ್ಲ ಅವಿಟ್ಟು ಎಡ್ಡೆ ಫಸಲು ಬರ್ಕೊಂಡೊಂದು ನಂಬಿಕೆ ಅಂಚಾದ ನಮ್ಮ ದುಂಬುದ ಬಿದೆಕ್ಕಲು ಕಾಯಮೆ ರಾಜಕಾಯಮೆ ಗುಡ್ಡು ಗಂಧಸಾಲೆ ದೀರ್ಸಾಲೆ ಕವಲಕಣ್ಣು ದೊಡ್ಡ್ರಿ ಕಟುಮುಂಡೆ ಕಾರಂಬಡೆ ಅಜ್ಪಸಾಲೆ ಕಮುಗೆ ಉಡ್ಡಾಲೆ ಇಂಚಿನ ಮಾತ 4 ತಿಂಗಳು ಬುಲೆಪ್ಪನ ಬುಲೆಕ್ಕುಲು ಈ ಬಿದೆಕ್ಕುಲು ಎನಿಲ್ಗತ್ತಂದೆ ಬೇತೆ ಫಲ ಬಿತ್ತರನ ದೆರಾಪುಜಿ ಅಂಚಾದ ಹಗ್ಗು 18 ತನಕ ಭಾರಿ ಮಹತ್ವವಾದ ತಿಂಗಳು ಪಗ್ಗುಡು ಪದ್ಯಮ ಹೋಪನನಿ ತುಳುವೇರು ಹೆಚ್ಚಾದ ಪತ್ತ ಬಿತ್ತವಾಡುವೇರು ಸುರುಕು ತೌತ ಬಿತ್ತಪಾಡಿನ ಅಡಿತ ಮುದಾರು ಒಂಜಿ ಕಂಡದ ಮೂಲೆಡು ರಾಶಿ ಪಾಡ್ದು ಕಲ ಮಲ್ತದು ಅವಕ್ಕೆ ಪತ್ತ ಬಿತ್ತಪಾಡುವೇರು ಬಿತ್ತು ಬಿಜ್ಜಿನ ವೈಪಾರ ಬಲ್ಲಿಂದು ನೆಲ್ಲಿ ತಪ್ಪು ತಗ್ಗೆಲ್ಲಿ ದೀಪೇರು ಒಂಜಿ ಮೂಲಿಗೆಲ್ಲ ಒಂದು ಪತ್ತದ ಕಲತ ಸುತ್ತ ಬೆಂಡೆಕಾಯಿ ಬಿತ್ತು ಪಾಡುಂಡ 2-3 ತಿಂಗಳೈ ಬೇಗ ಕಜ್ಪು ಕಾಪುಂಡು ತರಕಾರಿ ಪತ್ತೆ ಬಿತ್ತು ಪಾಡಿನ ಅತ್ತ ಬೇಗ ಕಜ್ಪು ನಂಗೆ ಬೇತ ಉಲಾಪುಜಿ 10-15 ಸಲ ನಂಗೆ ಕೊಯ್ದು ಉಪ್ಪು ಮಲ್ ಪರಾಪುಂಡು
ಬೆನ್ನಿಸಾಗೊಲ್ಲಕ್ಕೆ ದಪ್ಪರೆ ಹೊಸತು ಏರು ಬೋರಿ ಪೈರಿದು ಕಾಣತದ ಸಾಂಕದು ಪದ್ಯಮ್ಮ ಹೋಪ್ ಮನಿ ಅವೆಕ್ಲೆ ಹುಗ್ಗಿಯಲ್ಗೆ ನುಗದಿದು ಇಲ್ಲ ನಾಯರ್ ಕಡದು ಕಂಡು 400 ಮಾದಾದು ಅವು ಮೂರ್ತ ಮಾಡ್ಕೊಂಡ ಕ್ರಮಲ ಉಂಡು ಅಂಚಾದು ಒಂದು ಬಾರಿ ಅಡ್ಡ ಲಕ್ಷಣ ದುಮ್ಮದ ಧನ್ಯಕ್ಕೆಲ್ಲ ಕಲೋಡು ಧನ್ಯ ಕಂಡ ಬೆನ್ನಿಯರೆ ಕಂಡ ಬೆನ್ನಿನ ಗೇನಿ ಕೊರಿಯರೆ ಅರಿಸಂದಾಯ ಮಲ್ಪರೆ ಪಗ್ಗು ತಿಂಗಳದ 18 ಮಾದಾನಿ ವಾಯು ದೀಪದೇರು ಕೂಡ ಕಂಡ ಬೆನೆಯರೆ ಸುರ್ತ ಸಂದಾದು ಕೂಡ ವಹಿಸೊಂದು ಇತ್ತೇರು ಅಂಚೆನೆ ಮುರ್ತದಾಕಲು ಕಲಿಮೂರ್ನ ಐನು ಐದು ಮಲ್ತದ್ದು ತಾದ ಕೆಂಪು ಮತ ಜಾಪಡದು ಕುಜಿಲ್ ಮತ ಜಾದು ಮುಗಿತಲ ಮಲ್ಪನಲ್ಲ ಉಂಡು ಅಂಚೆನೆ ನಾವು ಬೆನ್ನಿ ಸಾಕೊಲ್ದಾಕಲು ಮರಿಯಾದ ಅತ್ತನೆ ಪುರ ತಯಾರು ಮಾಡ್ತೀಪನ ಕ್ರಮಲ ಉಂಡು ಹೊಸತು ಇಲ್ಲು ಕಟ್ಟಿ ಕಿದ್ದೆ ಕಟ್ಟಿನಕಲು ಐತ ಬೇಲ ಅದು 18 ಮಾಡಿ ಏರಾದು ಆ ಬೇಲ ಮಲ್ತಿನ ಆಚಾರಿ ಮೇಸ್ತಿರ್ನಕಲು ಇಲ್ಲು ಬುರ್ದುಗಳ ಕೊರ್ಪೇರು ಅಂಚ 18 ದುಂಬು ಇಲ್ಲೊಕ್ಕೆಲ್ಲ ಮಲ್ತಿನ ಬಾರಿ ಎಡ್ಡೆ ನಂಗೆ ಬೆನಿ ಸಾಕೊಲ್ದಾಕ್ಲೆಗ್ ಮರಿಯಾದ ಅತ್ತನೆ ಪುರ ಬಜಾವು ಅಂಚೆನ ಮುಲ್ಪೆರ ಕನಕ್ ತಯಾರು ಮಲ್ತು ಇದು ಅಂಚೆನ ತಿನಿಯರೆ ಅಪ್ಪಲ ಸಂಡಿಗೆ ಉಪ್ಪಡ ಹಚ್ಚಿದು ಕಾಂತಾನಿ ಒಂದು ಮಾತು ತಯಾರು ಮಲ್ತಿ ಕ್ರಮಲ ಉಂಡು ಮುಖ್ಯವಾದ ತುಳುವಿನ ಜನಪದ ಕ್ರೀಡೆ ಐನ ಕೋಡಿಗಟ್ಟ ಪಗ್ಗುಡು ಸುರು ಆಂಡ ಮಟ್ಟಾದ ಕಟ್ಟ ಬಂದು ಒಂಚಿಂಗು ಬಾರಿ ಗೌಜಿ ನಡಪುಂಡು ಒಂದು ತುಳುವಿನ ಒಂಜ ಮನರಂಜನೆಲ್ಲ ಅಂದು ದೇವರನ್ನ ಕಟ್ಟಿಲ ಅಂದು ಬಂದು ಪೋಜುಂಡು ಅಂಚಾದ ನೆಕ್ಕ ಬಾರಿ ಮಹತ್ವ ಉಂಡು ಅಂಚೆನೆ ಮದ್ನೆ ಮಸೀದಿ ಬಾಯಕೆ ತಮ್ಮನ ದೈವ ನಾಗೇಲು ತಂಬಿಲ ಕೋಲ ನೇಮ ಪೂರ ಕರಿದಂದು ಬರ್ಸ ಬನ್ನಾಗ ಬೆನ್ನಿ ಸಾಗುವರಿಗೆ ಶುರು ಹಾಕೊಂಡು ಕಂಡ ದಪ್ಪರೆ ನೇಜ್ ದಪ್ಪರೆ ನೇಜ್ ನಾಟ ಬಿತ್ತರೆ ಒಂದು ಪೂರ ಕೆಲಸಕ್ಕೂ ಮಾತೆಲ್ಲ ಕೆಸರಿಗೆ ಜಪ್ ಬೇರು ಒಂದು ಮಾತ ತುಳುವೇರನ ಪಗ್ಗುದ 18 ಹೋಪನ ಅಂತ ಇಸೆಯಲು ಕೆನ್ನೆ ಮಾತೆರೆಗಳ ಉಗ್ಗಪ್ಪ ಪೂಜೆಯಲ್ಲಿನ ಸೊಲ್ಮೇಲು दाये पिंच दाये बेने कोरिया दाये दाये अम्मा दाये दूरा पोया दाये ಬದುಕದ ಆದಿಯಪ್ಪೆ ಬೊಲ್ಪುದ ಸಾದಿಯಪ್ಪೆ ಮೋಕೆದ ಕಡಲ ಅಪ್ಪೆ ತೋಜುನ ದೇವರಾಲು ಅಪ್ಪೆ
दाए इंच दाए बेने कोरियदाए दाए अम्मा दाए दूरा पोयदाए ಇನಿ ನಾರಾಯಣ ಕೈಪತ್ತಿ ಕೈದಾರೆದ ಮದಿಮಾಯ ಕೇಂಡರ ಸಿರಿಯಾಡಲ ಕೈക്ക് ಕೈ ಕೊರಿಯರು ಕಾಜಿ ರುಂಬಿಯರು ಮೂಂಕುಗು ಕೈ ಕೊರಿಯರು ಮುತ್ತೈಸೆ ರುಂಬಿಯರು ಕೆಕ್ಲಿಗೆ ಕೈ ಕೊರಿಯರು ಪಂಪಿನ ಸಿರಿನ ಪಾರ್ದನದ ಪೊರ್ಲುಗು ಸ್ವರ ಅದು ಲೇಸಿಗೆ ಮದಿಪು ಬಾಮಿನ ವಿಜಯಲಕ್ಷ್ಮಿ ಕಟೀಲ್ ಮೇರೆನ ಪೊರ್ಲಕಂಟದ ಪಾತೆರೋ ಇಂಚಕೇನ್ಲೆ ಪಗ್ಗು 17ಮ ಪೋಪಿನ ಇನ್ನಿತ್ತ ದಿನ ಕೆಬಿಕೊಂಡೆ ಮಲ್ತಕೇನುನ ಮಾತ ತುಳುನಾಡ ಮಂದಿಲೆಗ್ ಸೊಲ್ಮೆ ಸಂದಾವಂದು ಪೊನ್ನಿ ತಿಂಗೊಲುಡು 20 ಪೋನಗ ಕೆಡ್ಡಸದ ಗಮ್ಮತ್ ನಮಕ್ ಭೂಮ್ಯಪ್ಪೆ ಸೂತಕ ಆಯ್ನ ಪೊರ್ತು ಅವು ಬಿಸುಕು ಫಲಕಾಯಿ ಜಿಂಜಾವನ್ರೆ ಭೂಮ್ಯಪ್ಪೆ ತನು ಅನುವಾಪಿಗಲಿಗೆ ಐತ ಬೆರಿಕ್ ಪಗ್ಗುದ ಸಿಂಗೊಡೆಗ್ ತುಳುವೆರೆಗ್ ಹೊಸ ವರ್ಷದ ಐಸ್ರೋ ಬಿಸುತ್ತ ಗೌಜಿ ತುಳುನಾಡದು ಸುರುತ್ತ ಪರ್ಬ ತಲ್ಮೆನದ ಭೂಮ್ಯಪ್ಪೆನ ಮಟ್ಟೆಲೆಡ್ದು ಬುಲೆದೆಪ್ಪೊಡು ಕದಿಕೆ ದಿಂಜಾವಡು ಕೈಬಿತ್ತು ಪಾಡೋಡು ಅಂಚೆನೆ ಬಿಸುತ್ತ ದಿನೋಡ್ದು ಲೆಕ್ಕ ಪಾಡಂಡ ಇನಿಕ್ 17ಮ ದಿನ ಉಂದೆನೆ ಪಗ್ಗುಡು 17ಮ ಪೋಪಿನಿ ಪನ್ಪ ದಾನೆ ಇನಿತ ಈ ಸೇಸ ಪಂಡ ಒರಿ ಬರ್ಮೆರೆ ಬಲೊಟ್ಟು 7 ಸಿರಿಕ್ಲೆನ ನಂಬೊಲಿಗೆದ ಈ ತುಳುನಾಡಿಡು ಪಗ್ಗು 17ಮ ದಾನಿ 7 ಸಿರಿಕ್ಲೆಡ್ 20 ಅಬ್ಬಗ ದಾರಗ ಮೊಕ್ಲೆನ ಪೊಟ್ಟು ದಿನ ಪನ್ಪಿನ ನಂಬೊಲಿಗೆ ನಮ ನಂಬಿಂಚಿ 7 ಸಿರಿಕ್ಲೆನ ಬಗೆಟ್ಟು ತುಂಡ ಸತ್ಯನಾಪುರತ ಅಜ್ಜೆರು ಅರಿಯ ಬನ್ನಾರು ಬೆರ್ಮು ಮಾಲವೆರೆಗ್ ಓರಿ ಬೆರ್ಮೆರೆ ಅನುಬಲೊಟ್ಟು ಆಣಬಲ ಮೀರಿಂಚಿ ಶಕ್ತಿಯಾದ ಪುಟ್ಟಿನಾಲು ಸತ್ಯನಾಪುರತ ಸಿರಿ ಅಕ್ಕೆರೆಸಿ ಪೂಂಜೆದಿ ಸಿರಿನ ಬಸಲೂರ್ದ ಕಾಂತು ಪೂಂಜೆರೆಗ್ ಮದ್ವೆ ಮಲ್ತು ಕೊರಿನ ಪೊರ್ತು ಮೊಕಲೆಗ್ ಪುಟ್ಟಿ ಮಗೆನೆ ಸಿರಿಕುಮಾರೆ ಕಂಡನ ನೊಟ್ಟುಗು ಮನಸೇರಂದೆ ಉಡಲು ದುಃಖೊಡು ದುನಿಪುನ ಪೊರ್ತುಗು ಸಿರಿ ಕಂಡನನು ಬುರ್ದು ಪೋವರೆ ಗಟ್ಟಿ ಮನಸ್ಸು ಮಲ್ಪುವೇರು ಶುದ್ಧ ಮನಸ್ಸದ ಮಾನವಂತೇದಿ ಪೊಣ್ಣಗ್ ಕಂಡ ನಡೆದು ಆಯಿನ ಅನ್ಯಾಯನು ತನಕ್ ತಾನೇ ಪ್ರತಿಭಟಿಸವುನ ಸಿರಿ ಇತ್ತದ ಪೊಣ್ಣುಲೆಗೊಂಜಿ ಶಕ್ತಿ ಇಲ್ಲು ಜತ್ತಿ ಪೋಪಿ ಸಿರಿ ಎಂಚ ಪೋಪಲು ಪಂದು ಗಿಡಿಗೆರೆ ರಾಮಕ್ಕ ಪಂಡಿಂಚಿ ಪಾರ್ದನ ಏವಿ ನಾವಡೇರು ಸಂಪೊಲಿಗೆ ಮಲ್ತಿನ ಪಾರ್ದನದ ಎಲ್ಲಿಯ ಎಸಲು ಇಂಚ ಉಂಡು ಇನಿ ನಾರಾಯಣ ಕೈಪತ್ತಿ ಕೈದಾರದ ಮದಿಮಾಯ ಕೇಂಡಾರ ಸಿರಿಯಾಂಡಲ ಕೈக்கு ಕೈ ಕೊರಿಯೇರು ಕಾಜಿ ರುಂಬಿಯೇರು ಮೂಂಕುಗು ಕೈ ಕೊರಿಯೇರು ಮುತ್ತೇಸನ ರುಂಬಿಯೇರೋ ಕೆಕ್ಕಿಲಿಗೆ ಕೈ ಕೊರಿಯೇರು ಕರಿಮಣಿ ಕಟ್ತೇರೋ ಮುಂಡೆ ಕಲೆಯಿ ಬೊಕ್ಕ ಆಂಜೋಬು ಅಣಾಗ್ ಸರಿಬಂಟೆಗೆ ಬತ್ತು ಕಟ್ಟಲೆ ಬರಪ್ಪಣ್ಣೆಯನ್ನ ಕೈ ಸೆರಸ್ರ ಬುಡಕೊರುಲೆ ಮದಿಮಾಯೋ ಸರಿಯಾರೋ ಓ ಸತ್ಯಮಾ ಲೋಕಂದ ಸಿರಿ ಪಣ್ಪೆರುಗೇನ ಇಂಚ ಮುತ್ತೇಸನ ಕಟ್ತದು ಜತ್ ಪೋಯಿ ಸಿರಿ ಕೊಟ್ಟರಾಡಿದ ಕೊಟ್ಸರಾಳ್ವೆರೆ ನೊಟ್ಟುಗು ರಡ್ಡನೆ ಮದಿಮೆ ಆದು ಸೊನ್ನೆನು ಮಗಳಾದು ಪಡೆವೇರು ಕಾಲ ಕರಿನಂಚನೆ ಸೊನ್ನೆನು ಉರ್ಕಿದೊಟ್ಟುದ ಗುರು ಮಾರ್ಲರೆಗ್ ಸಿರಿ ಮದಿಮೆ ಮಲ್ತು ಕೊರ್ಪೆರು ದುಂಬಗ್ ಸೊನ್ನೆ ಅಬ್ಬಗ ದಾರಗ ಪನ್ಪಿನ ಅಮರ ಜೋಕ್ಲೆಗ್ ಜನ್ಮ ಕೊರ್ಪೆರು ಪಗ್ಗು ಪೋಪಿನ 17ಮ ಅಬ್ಬಗ ದಾರಗ ನಕ್ಲೆನ ಪುಟ್ಟು ಪನ್ಪಿನ ಪಾರ್ದನದ ಕತೆತ್ತ ಆಧಾರು
ಈ ಪೊರ್ತು ನಂದೊಲಿಗೆಡು ರಾಶಿ ಪೂಜೆಯ ನಡಪುನಂಚಿನ ಕ್ರಮ ಈ ನಿಖಲ ಉಂಡು. ಸಿರಿ ಸಂತತಿದ ಮೂಜಿನೆತ್ತ ಬೊಕ್ಕ ಅಕೇರಿದ ಸಂತಾನ ಅಬ್ಬಗ ದಾರಗ ಪನ್ಪಿನ ನಂಬೊಲಿಗೆ ಸಿರಿಕ್ ಗಿಂಡೆ ಪನ್ಪಿನ ಬ್ರಾಹ್ಮಣ ಕುಲತ ತಂಕನ ಮಗಲಲ ಉಪ್ಪುವೆರು. ನಂದೊಲಿಗೆಡು ಮಹಾಲಿಂಗೇಶ್ವರ ದೇವಲ್ಯಡು ಪ್ರತಿ ವರ್ಷ ಪಗ್ಗು 17 ಪಂಡ ಇನಿ ರಾಶಿ ಪೂಜೆ, ಅನ್ನ ಸಂತರ್ಪಣೆ, ಅಬ್ಬಗ ದಾರಗ ಉಚ್ಚಯ, ತುಲಾಭಾರ ಸೇವೆ ಇಂಚ ಮಾತ ಬಾರಿ ಗೌಜುಡು ನಡಪುಂಡು. ನಂದೊಲಿಗೆದ ಮಹಾಲಿಂಗೇಶ್ವರ ದೇವಸ್ಥಾನದ ಗರ್ಭಗುಡಿಟೆ ವಿಶೇಷ ಸಂಕಲ್ಪಡು ಅಬ್ಬಗ ದಾರಗನ ಕಾರ್ಣಿಕ ಉಂಡು ಪನ್ಪಿನ ನಂಬಿಕೆಲ ನಮಕೊಂಡು. ಸಂತಾನ ಬಯಕನಕುಲು ಮದಿಮೆದ ಅಂಗಲಪ್ಪದಕುಲು ಇನ್ನಿತ ದಿನ ನಂದೊಲಿಗೆದ ಉಚ್ಚೆಯಡು ಬತದು ಪೂ ಪಿಂಗಾರ ಸೀರೆ ಉಪ್ಯಾವುನ ಕ್ರಮಲ ಉಂಡು. ಇಂಚ ಸಿರಿ, ಸೊನ್ನೆ, ಗಿಂಡೆ, ಅಬ್ಬಗ, ದಾರಗ, ಸಾಮು ಅಂಚೆನೆ ಸಿರಿನ ಸೇವೆ ಮಲ್ತೊಂದಿತ್ತಿನ ದಾರು ಮಕ್ಕಳು 7 ಸಿರಿಕುಲು ಅಕ್ಲೆ ನೊಟ್ಟಿಗೆ ಕುಮಾರೆ ಮಾಮಲ್ಲ ಶಕ್ತಿಯಾದ ಓರಿ ಬೇರ್ಮೆರೆ ಬಲೊಟ್ಟು ತುಳುನಾಡದ ಶಕ್ತಿ ಆಯರು ಪನ್ಪಿನ ನಂಬೊಲಿಗೆ ನಮ್ಮವು. ಸಿರಿಕ್ಲೆನ ಪುಟ್ಟು ನಂದೊಲಿಗೆಡು ಬುಳೆಚ್ಚಿಲು ಹಿರಿಯಡ್ಕೊಡು ಅವತಾರ ಕಬತಾರಡು ಪನ್ಪಿನ ಪಾತೆರದೊಟ್ಟು ಎನ್ನ ರಡ್ಡು ಪಾತೆರನು ಮುಗಿತಲ ಮಲ್ಪುವೆ ಸೊಲ್ಮೇಲು. ವಾ ಪುರ್ಲೋಯ ವಾ ಪುರ್ಲೋಯ ವಾ ಪುರ್ಲೋಯ ಗೆನ್ನಗ ಪಾಠನ ನಿನ್ನ ಆನಲಿಕೆನ ತಾಸೆ ತೆಂಬೆರೆದೊಟ್ಟು ವಾದ್ಯೋದ ಸಬ್ದೋನ ವಾ ಪುರ್ಲೋಯ ವಾ ಪುರ್ಲೋಯ ವಾ ಪುರ್ಲೋಯ ಪನ್ಪುನಾಂಡ ಪುಲ್ಯ ನೆಟ್ಟ ಉಂಡು ಕಡಲರ್ದ ಘಟ್ಟದ ಮೂಟ ಪನ್ಪುನಾಂಡ ಪುಲ್ಯ ನೆಟ್ಟ ಉಂಡು ಕಡಲರ್ದ ಘಟ್ಟದ ಮೂಟ ಕಥೆನ ದಿನವೆಥೆನ ಕಾರ್ಣಿಕದ ಸಂಗತಿನ ಒವ್ವುಂದು ಪನ್ಪುನ ಜನ ಮನಸ್ಸು ಮರ್ಲೋನ ತಾಸೆ ತೆಂಬೆರೆದೊಟ್ಟು ನಿನ್ನ ನಲಿಕೆದ ಪೊರ್ಲೋನ ವಾ ಪೊರ್ಲೋಯ ವಾ ಪೊರ್ಲೋಯ ವಾ ಪೊರ್ಲೋಯ ಗೈಸಿರ ನಿನ್ನ ಮೋನೆ ಬಣ್ಣೊಡವು ತೋಜಂದು ಬೇನೆ ಕಣ್ಣು ಗೈಸಿರ ನಿನ್ನ ಮೋನೆ ಬಣ್ಣೊಡವು ತೋಜಂದು ಬೇನೆ ರಾತ್ರೆ ದಿಕ್ಕಾತ್ರೆ ಊರೊರುಮೆ ವಾಜಾತ್ರೆ ಪತ್ ನಲ್ಪೇರು ಸೇರುನ ತೂವರೆಗೆ ನಿನನೇನ ಆಸೆ ತೆಂಬೆರೆದೊಟ್ಟು ನಿನ್ನ ನಲಿಕೆದ ಪೊರ್ಲೋನ ವಾ ಪೊರ್ಲೋಯ ವಾ ಪೊರ್ಲೋಯ ವಾ ಪೊರ್ಲೋಯ ನೇಮುನದೆ ತಂದು ಐತಕ ಕುಲೊಂದು ಪೂಳನೆದೆ ತಂದು ಅಣಿನ ಕಟ್ಟೊಂದು ಮಣಿನ ಪತೊಂದು ನಾ ಗೊಡ್ಡ ನಾ ನಡುಕೆ ರಾವೊಂದು ಗಗ್ಗರ ಕಟ್ಟೊಂದು
ಮರ್ಸಲೆ ಪತೊಂದು ಮನಸ್ಸು ಟೊಂಜೊಂಜು ಇಲ್ಲದೆನ್ನೊಂದು ಮೂಡಾಯ್ ಪಟ್ಟಾಯ್ ಪಡ್ಕಾಯ್ ತೆನ್ಕಾಯ್ ಮುಕ್ಕಲ್ ಮೂಜಿ ಕಲಿಗೆ ಗಜತೊಂದು ಅವೇನು ಕೊರದು ತೋಜಾ ಬತ್ತ ನಿನ್ನ ಮಾಯೇ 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 ಸುತ್ತ ನಾಲು ಮೇಟು ಮಾಯೇ ಮಾಯೇ ಈ ಬಂಟರ ಸಂಧಿ ಅಬ್ಬಗದಾರಿಗೆ ಮರಳು ಜುಮಾದಿ ಪಿಲಿಚಾಮುಂಡಿ ಸಿರಿಣಾ ಸಂಧಿ ಪೂರಪನೊಂದು ನಂಬಿನ ಕ್ಲಿಗೆ ಇಂಬುನು ಕೊರೊಂದು ಸುಳ್ಳು ಸೋಪಾದ ಸತ್ಯಗೆಂದಾದ ಅಧರ್ಮ ತೊರ್ತದ ಧರ್ಮ ನುರಿಪಾದ ಜನಮುನೆ ನರಡು ಮೈಮೆ ಮೆರಿಪಾದ ಬತ್ಕರ ಧೈರ್ಯ ಸಾಧಿ ತುಷ್ಪಾದ ಸೂರ್ಯ ಚಂದ್ರೆ ಇಪ್ಪು ನೆಟ್ಟಲ ಕುಡಿಸಾ ನರಡು ಈ ನೆಲೆಯಾಗ ಭಯಭಕ್ತಿದುಂಡು ನಿಕ್ಕದೆ ಈ ಕೋಲ ಜಾಂಬವ ಪಂಪಿನಾರು ನಾಗಲೋಕರ್ದು ಬಾರು ಕಣತದು ಬಿತ್ತಿನಂಚಿನ ಈ ಸಿರಿದಿನ ತುಳುವೆರೆಗು ಎಡ್ಡೆ ದಿನ ಈ ದಿನಟ್ಟು ಒವ್ವೇ ಎಡ್ಡೆ ಬೇಲೆಗ್ಲ ಮೂರ್ತು ತುವನೊಡೊಂದು ಇಜ್ಜಿ ತುಡರು ಪೊತ್ತಾದು ಸಿರಿದಿನನು ಆಚರಿತೊಂದು ಬರ್ಕ ಪಂಪಿನ ಕೆಬಿಪಾತೆರ ಪಂಡಿನಾರು ಅಳುಪ ರಾಜವಂಶದ ಕರ್ಲಕೊಡಿ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಸದಸ್ಯರಾಯಿನ ಡಾಕ್ಟರ್ ಆಕಾಶ್ ರಾಜ್ ಇಂಚ ಪನ್ಪೇರು ಬಂದುಲೆ ಸೊಲ್ಮೆಲು ಯಾನ ನಿಖಲ್ನ ಕರ್ನಾಟಕ ತುಳು ಅಕಾಡೆಮಿ ಸದಸ್ಯ ಡಾಕ್ಟರ್ ಆಕಾಶ್ ರಾಜ್ ಜೈನ್ ಈ ವರ್ಷದ ಮೇ 1 ನಮ್ಮ ತುಳುವೆರೆಗು ಒಂಜಿ ವಿಶೇಷ ದಿನ. ತುಳುವೆರನ ಸುರೂತ ತಿಂಗಳು ಪಗ್ಗುದ 17ನೇ ದಿನ ಪಂಡ ಬಿಸು ಪರ್ಬ ಆದ 17ನೇ ದಿನ ಆಯ್ನೇನಿ ನಮಕ್ ಒಂಜಿ ಶ್ರೇಷ್ಠ ದಿನ. ವೈದಿಕ ಆಚರಣೆಡು ಅಕ್ಷಯ ತೃತೀಯ ಐತಿ ಲೆಕ್ಕನೆ ತುಳುವೆರೆಗೆ ಇನಿ ಸಿರಿದಿಂಜುನ ದಿನ. ಇನಿತ್ತ ದಿನಟ್ ಜಾಂಬವ ಪಂಪಿನಾರ್ ನಾಗಲೋಕಡದ್ ಬಾರು ಕನಸದ ಬಿತ್ತೇರು ಪಂಡದು ನಂಬಲಿಗೆ ಉಂಡು. ನಮ್ಮ ಪೆರಿಯರು ಇನಿತ್ತ ದಿನ ಕೃಷಿತ ಆರಂಭ ಮಂತೊಂದಿತ್ತೇರು, ಭೂಮಿಗೂ ಬಿತ್ತು ಬಾಡೊಂದಿತ್ತೇರು. ಅಂಚನೆ ನಾಲೇರು ಮಾದಾವನು ಪಂಡ ರಡ್ಡು ಜೋಡಿ ಎರಲಿನ ಶಾಸ್ತ್ರಗಾಂಡಲ ಕಂಡಡು ಒಂಜಿ ಸುತ್ತು ತಿರ್ಗಾವನ ಕ್ರಮ ಮಂತೊಂದಿತ್ತೇರು. ಆಟಿಡ್ದು ಬೊಕ್ಕ ಅರೆಗಾಲ ಮಾಯಿಡ್ದು ಬೊಕ್ಕ ಮರಿಯಾಲ ಪಂಪಿನ ಒಂಜಿ ತುಳುತ್ತ ನುಡಿಕಟ್ಟದ ಪ್ರಕಾರ ದುಂಬು ಪ್ರಕೃತಿಡು ಕಾಲಮಾನಲು ಬದಲಾವಣೆ ಹೊಂದಿತ್ತದ. ಆಂಡ ಪ್ರಕೃತಿಗೆ ಹಾನಿ ಮಂತದು ಇತ್ತದ ಕಾಲಡು ಕೆಲವರ ಅಂಚ ಅವೊಂದಿಜ್ಜಿ. ಅಂಚಾದ ನಮ್ಮ ಪಗ್ಗು 17 ಆಚರಣೆ ಮಂತುನಗ ನಮ್ಮ ಪ್ರಕೃತಿಗೂ ನಮ್ಮ ಪೆಟ್ಟು ಮಂತದಿನ ತಪ್ಪುನುಲ್ಲ ನೆನೆಯೋಡಾಯಿನಂಚಿನ ಒಂಜಿ ದಿನ. ಇನಿತ್ತ ದಿನಕ್ಕೂ ಮುಹೂರ್ತ ತೂವಂದೆ ಒವ್ವೇ ಎಡ್ಡ ಬೆಲೆ ಶುರು ಮನ್ಕೋಲಿ. ಒಂದು ಅತ್ತಂದೆ 7 ಸಿರಿ ನಕ್ಕಲೆಡು ರಡ್ಡು ಜನ ಆಯ್ನ ಹಬ್ಬಗ ದಾರಗೆರು ಪುಟ್ಟಿನ ದಿನ ಇನಿ ಪಂಡದಿಲ್ಲ ನಂಬಲಿಗೆ ಉಂಡು. ಇಂಚಿನ ಶ್ರೇಷ್ಠ ದಿನಟ್ಟು ನಮ್ಮ ದೇವದೈವಲ್ಯನ ಸುಗಿತೊಂದು ಸಿರಿದೇವಿಗೆ ತುಡರು ಪೊತ್ತಾದು ಈ ಭೂಮಿಡು ಸಿರಿ ಸಂಪತ್ತು ದಿಂಜಡು
ಲೋಕಗು ಬತ್ತಿನ ಕೊರೋನಾ ಶಾಪ ಮಾಯಡು ಪಂಡದು ನಟ್ಟೊನ್ನ ಅಗತ್ಯ ಎಲ್ಲ ಉಂಡು. ಅಂಚಾದು ಬಂದುಲೆ ನಮ್ಮ ಮಾಂತ ಇನಿ ನಮ್ಮ ಇಲ್ಲಡು ತುಡರು ಪೊತ್ತಾಗ ಸಿರಿ ಸಮೃದ್ಧಿಗಾದ ಸುಗಿಪುಗ ಲೋಕಗು ಬತ್ತಿನ ಕಂಟಕ ನಿವಾರಣೆ ಆವಡು ಪಂಡದು ದೈವ ದೇವತೆಲೆಡ್ಲ ದೇವೆರಡೆಲ್ಲ ನಟ್ಟೊನ್ಗ. ನಮಸ್ಕಾರ. ನಿಕ್ಲಿಕೇಣದುಳ್ಳರು ತುಳುವ ಜಗತ್ತದ ವಿಶ್ವರೂಪ ತುಳುವಳ್ ರೇಡಿಯೋ. ಇನ್ನಿತ್ತ ಈ ಲೇಸದ ಪ್ರಾಯೋಜಕರು ಪಮ್ಮಿ ಕೊಡಿಯಲ್ ಬೈಲ್. ಹಾಯ್, ನಾನು ಪಮ್ಮಿ ಕೊಡಿಯಲ್ ಬೈಲ್, ಜಾನಪದ ಪರಿಷತ್ ದಕ್ಷಿಣ ಕನ್ನಡ ಜಿಲ್ಲೆದ ಗುರಿಕಾರಿ. ಇನಿ ಪಗ್ಗು ಪದ್ಯನ್ಮ ಪಂಪಿನ ದಿನ ಕೊರೋನಾ ಪಂಪಿನಂಚಿನ ರೋಗ ನಿವಾರಣೆಯಾದ ಪೂರ ಸಮಸ್ತ ತುಳುನಾಡಿಗೆ ಐಶ್ವರ್ಯ ಸಂಪರ್ಕ ಭರಿತವಾದ ಆವಡು ಪಂಪಿನ ಈ ಮೂಲಕ ನಾನು ತಿರುಪುವೆ. ಸೋಲ್ಮೇಲು ಜೈ ಹಿಂದ್, ಜೈ ತುಳುನಾಡು. ಬಂಗಾರನ್ನ ತೊಟ್ಟಿಲಿಡು ಕುಂಚದ ಬಾಲೆ, ಉಳ್ಳೆನ್ನ ಉಜ್ಜಾಲಿಡು ಕರ್ಲದ ಮಾಲೆ, ಉಳ್ಳೆನ್ನ ಉಜ್ಜಾಲಿಡು ಕರ್ಲದ ಮಾಲೆ, ಮಾಯ ಕಂದ ಉಗ್ಗೇಲಿಡು ನೆತ್ತೆರುದ ಜಲಕ, ಧರ್ಮದ ಜಿಡೆಟಲ್ಪ ಕನನೀರ ಮಲಕ, ಧರ್ಮದ ಜಿಡೆಟಲ್ಪ ಕನನೀರ ಮಲಕ. ಉಳ್ಳಾಯಕಿದೆ ಕೊಟ್ಯ ಐಸಿರದ ಪಟ್ಟ, ಉಳ್ಳಾಯಕಿದೆ ಕೊಟ್ಯ ಐಸಿರದ ಪಟ್ಟ, ದೈವಾದ ನುಡಿ ಪನ್ಪಿ ಸುಣ್ಣದ ಬೊಟ್ಟ, ದೈವಾದ ನುಡಿ ಪನ್ಪಿ ಸುಣ್ಣದ ಬೊಟ್ಟ, ಸ್ವಾಮಿನ ಪಾದೊಡು ಗರ್ಭದ ಪಿಂಡ, ಸ್ವಾಮಿನ ಪಾದೊಡು ಗರ್ಭದ ಪಿಂಡ, ಭೂಮಿಯೇ ತುಂಬಂದಿ ದೇವರೇ ಗುಂಡ, ಭೂಮಿಯೇ ತುಂಬಂದಿ ದೇವರೇ ಗುಂಡ. ಬಂಗಾರನ್ನ ತೊಟ್ಟಿಲಿಡು ಪುಂಚದ ಬಾಲೆ, ಉಳ್ಳೆನ್ನ ಉಜ್ಜಾಲಿಡು ಕರ್ಲದ ಮಾಲೆ, ಉಳ್ಳೆನ್ನ ಉಜ್ಜಾಲಿಡು ಕರ್ಲದ ಮಾಲೆ. ಸುಡಲಾದ ಕಂಡೋಡು ಕಾಯಿ ಮಡಲ ಗುಂಡ, ಸುಡಲಾದ ಕಂಡೋಡು ಕಾಯಿ ಮಡಲ ಗುಂಡ, ನೆಲೆಗೂಡು ದೆಲಗೂಡು ಉಡಲಡೆ ಉಂಡ, ನೆಲಗೂಡು ದೆಲಗೂಡು ಉಡಲಡೆ ಉಂಡ, ಬೆರಿ ಬಂಜಿ ಒಂಜಾಂಡ್ ಗೊತ್ತುಂಡು ಡೋಲು, ಬೆರಿ ಬಂಜಿ ಒಂಜಾಂಡ್ ಗೊತ್ತುಂಡು ಡೋಲು, ಜಿಡೆದೆರ್ಪು ಮರಿತಲ್ಪ ಕುಂಚದ ಬಾಲೆ, ಜಿಡೆದೆರ್ಪು ಮರಿತಲ್ಪ ಪುಂಚದ ಬಾಲೆ.
ಬಂಗಾರನ್ನ ತೊಟ್ಟಿಲಿಡು ಕುಂಚದ ಬಾಲೆ ಗುಳ್ಯನ್ನ ಉಜ್ಜಾಲಿಡು ಕರ್ಲದ ಮಾಲೆ ಗುಳ್ಯನ್ನ ಉಜ್ಜಾಲಿಡು ಕರ್ಲದ ಮಾಲೆ ಮಾಯ ಕಂದ ಉಗ್ಗೇಲಿಡು ನೆತ್ತೆರುದ ಜಲಕ ಧರ್ಮದ ಜಿಡಿಟಲ್ಪ ಕನನೀರ ಮಲಕ ಧರ್ಮದ ಜಿಡಿಟಲ್ಪ ಕನನೀರ ಮಲಕ. ದುಂಬುದ ಹಿರಿಯಾಕ್ಳು ಕೂಟು ಕುಟುಂಬಡು ಬಲತದು ಒಂಜೇ ಸಂಸಾರಡು ಬೊಳೆವೊಂದಿತ್ತಿನಕ್ಲು ಆದಿತ್ತೇರು. ಇತ್ತಿತ್ತೆ ನಮ್ಮ ಕಾಸುದ ಪಿರವು ಪೋವೊಂದು ಆಧುನಿಕತೆಗೆ ಬದಲಾದು ನಮ್ಮ ಮೂಲ ವಿಚಾರಗಳನ್ನು ಮದತ್ತದು ಬತ್ತ ಆಂಡಲ ನಮ್ಮ ಕೆಲವೊಂಜಿ ಸಂಘ ಕೂಟದಕ್ಲು ನಮ್ಮ ಸಂಸ್ಕೃತಿನ ಒರಿತೊಂದು ಬರೊಂದುಲ್ಲೇರು. ಅವು ಸಂತೋಷ ಅತ್ತಂದೆ ಮದತ್ತು ಪೋಯಿನ ಪಗ್ಗು 18 ದಿನನು ತುಳುವ ಜಗತ್ತದ ವಿಶ್ವರೂಪ ತುಳು ವರ್ಲ್ಡ್ ರೇಡಿಯೋ ಮಲ್ತೊಂದುಂಡು ತೆರಿಪಾಯಿನ ಯಕ್ಷಬೊಳ್ಳಿ ಅವೇ ರೀತಿ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಸದಸ್ಯರಾಯಿನ ಕಡಬ ದಿನೇಶ್ ರೈಕುಳೆನ ನಾಲಾಯ್ದ ದುನಿಪು ಕೇನ್ಗ ತುಳುವಪ್ಪೆ ಜೋಕುಳಿಗೆ ಪುರ ನಿಖಿಲ ಮೋಕ್ಯದ ಯಕ್ಷಬಳ್ಳಿ ಕಡಬ ದಿನೇಶ್ ರೈ ಮಲ್ಪುರ ಉಡಲ್ ದಿಂಜಿ ಸೊಲ್ಮೆಲು. ನಮ್ಮ ತುಳುನಾಡ್ದ ಆಚಾರ ವಿಚಾರ ಸಂಸ್ಕೃತಿ ಬಾರಿ ಪೊರ್ಲುದ ತಿರ್ಲಿತ್ತನ ಚಿನ್ನ ಆಚರಣೆಲು ಅವೇನು ನಮ್ಮ ಹಿರಿಯಕಳು ಮಲ್ತೊಂದು ಬತ್ತೊಂದಿತ್ತೇರು. ನಂಗೆ ತೆರಿಪಾವಣ ಪ್ರಯತ್ನಲ ಮಲ್ತೇರು. ದುಂಬು ನಮ್ಮ ತುಳುವೇರು ದಿಂಜಿನ ಕುಟುಂಬ ಕೂಡು ಕುಟುಂಬಡು ಕೃಷಿ ಪ್ರಧಾನವಾದ ನಮ್ಮ ಒರಿತೊಂದಿತ್ತ ಐನ ಬುಳೆಪ ಹೊಂದಿತ್ತ ಕಂಡಡು ಬೆನ್ನಿ ಬೇಲೆ ಮಲ್ಪಣಗ ಪಾಡ್ದನಲ್ಲು ಕತೆಕುಳಿನ ಪಣಂದು ನಮ್ಮ ಬಾಕಿದಾಗ್ಲಿಗೆ ತೆರಿಪ ಒಂದು ಬಚ್ಚಲೆ ಅರಪ ಹೊಂದಿತ್ತ. ದುಂಬ ಒಂಜಿ ಇಲ್ಲಲು ಮಾಮಿ ತಮ್ಮಲೆ ಚಿಕ್ಕಪ್ಪೆ ಚಿಕ್ಕಮ್ಮ ಇಂಚ ಒಟ್ಟುಗು ಮಸ್ತು ಜನ ಇತ್ತಡು. ಆ ಪೊರ್ತುಡು ನಮ್ಮ ಜೋಕುಳಿಗೆ ಸಂಸಾರದ ಪೂರ ವಿಷಯಲು ತೆರೆಯೊಂದಿತ್ತ. ನಮ್ಮ ಆಚರಣೆಯನ್ನು ಹಿರಿಯಕಲಿಡು ಕಲ್ತೊಂದಿತ್ತ. ಕಾಲಕ್ರಮೇಣ ವೈಜ್ಞಾನಿಕ ಯುಗ ಬಣ್ಣಗ ನಮ್ಮ ಒಂತೆ ಇಲ್ಲದ ಕುಟುಂಬಗಳು ಬೇತೆ ಬೇತೆ ಇಲ್ಲು ಮಲ್ಪೆರಸರು ಮಲ್ತ ಒಂಜಿ ಇಲ್ಲಲು ಅಪ್ಪೆ ಅಮ್ಮೆ ರಡ್ಡೆ ಜೋಕುಳು ಇಂಚ ಬೇತೆನೆ ಇಲ್ಲು ಮಲ್ಪಣಂಚಿನ ಒಂಜಿ ವ್ಯವಸ್ಥೆ ಬತ್ತಡು. ಐದು ಬೊಕ್ಕ ನಮ ಒಂತೆ ಕಾಸುದ ಪಿರವು ಪಯರಸರು ಮಲ್ತ ನಮ್ಮ ಹಳ್ಳಿನ ಬಿಡ್ದು ನಗರಗೂ ಪೇಂಟೆಗೆ ಪಯರಸರು ಮಲ್ತ ಪರವೂರು ಪರದೇಶನು ಸೇರಿಯ ನಮ್ಮ ಹಳ್ಳಿದ ಆಚರಣೆಯನ್ನು ಪರವರುಡು ನಂಕ ಮಲ್ಪೆರ ಭಂಗಾದಿತ್ತದು ಅಂಚಾದು ಅವೇನು ಒಂತೆ ಪಿರ ಬುಡೊಂದಿತ್ತ ಕ್ರಮೇಣ ಮದಪೆರಸರು ಮಲ್ತ ಆಂಡಲ ನಮ್ಮ ಹಿರಿಯಕಳು ಅವೇನು ದಾಲ ಮದತಿಜೇರು. ಅಕಳು ಇಲ್ಲಲ್ಲಿ ಇತ್ತನಕಳು ಮಾತ್ರ ಒಟ್ಟು ಸೇರಂದು ಅಕಳಿಗೆ ಯಥಾಶಕ್ತಿ ಯಥಾ ಸಾಧ್ಯ ಆಪಿನಾತ್ ಅವೇನು ಮಲ್ತೊಂದು ಬತ್ತೇರು. ನಂಕ ತೆರಿಪಾಂದುಲ ಬತ್ತೇರು. ಅಂಡ ನಂಕ ಸಮಯದ ಅಭಾವ ಇತ್ತಂದು ಫೋನು ಟಿವಿ ಇಂಚ ಬೇತೆ ಬೇತೆ ಮಾಧ್ಯಮದ ಮೂಲಕ ನಮ್ಮ ಐತ ಪಿರಾವು ಬೂರೊಂದು ನಮ್ಮ ಮೂಲ ಆಚರಣೆಯನ್ನು ಮರೆತೊಂದು ಬತ್ತ. ಆಂಡಲ ನಂಕ ಬಾರಿ ಪೆರ್ಮೆದ ವಿಷಯದಾದ ಕೆಂಡ ನಮ್ಮ ಜವಣ್ಯರು ಕೆಲವೊಂದು 10 ಜನ ಒರಿ ಮಲ್ಪೆರ ಆಯಜಿಂಡಲ 10 ಜನ ಒಟ್ಟು ಸೇರ್ದು ಕೆಲವೊಂಜಿ ಆಚರಣೆಯನ್ನು ಮಲ್ಪೆರ ಸುರು ಮಲ್ತೇರು. ಅವೇನು ಒರಿಪೆರ ಬೊಕ್ಕ ಬಾಕಿದಗಳಿಗೆ ತೆರಿಪಾಯರ ಬೊಕ್ಕ ಅವೇನು ಬೊಳಿಪಾವಣ ಪ್ರಯತ್ನ ಮಲ್ತೊಂದಿತ್ತೇರು. ಆ ನಿಟ್ಟಿಡು ನಮ್ಮ ತುಳು ವರ್ಲ್ಡ್ ಬೊಕ್ಕ ತುಳುವೆರ ಆಯನ ಕೂಟ ಬನ್ಸ್ ಮಾತೃ ಮಹಿಳಾ ವಿಭಾಗದಗಳು ನಮ್ಮ ತುಳುವೆರ್ನ ಸಂಸ್ಕೃತಿನ ಒರಿಪಣಲ್ಪ ಬಾರಿ ಪ್ರಯತ್ನ ಮಲ್ತೊಂದುಲ್ಲೇರು. ಕರೆನ 7 ವರ್ಷದಿಂಚಿ ಬೇತೆ ಬೇತೆ ದಿಕ್ಕಡು ಆಚರಣೆಯನ್ನು ಮಲ್ತೊಂದು ಅವೇನು ತೆರಿಪಾವಣ ಪ್ರಯತ್ನ ಮಲ್ತೊಂದಿತ್ತೇರು. ಅಂಚಾದ್ ಮುಕ್ಕಳಿಗೆ ಮಾತಿರೆಗಳ ಸಮಸ್ತ ತುಳುವೆರ್ನ ಪರವಾದ ಯಾನ ಉಡಲ್ ದಿಂಜಿ ಸೊಲ್ಮೆಲಿನ ಸಂದೈತ ಮಲ್ತೊನ್ನೆ. ಪಗ್ಗು 18 ನಂಕ್ ಬಾರಿ ಪೊರ್ಲುದ ತಿರ್ಲಿತ್ತನ ದಿನ. ಅವು ನಂಕ್ ಸೇರಿದಿಂಜುನ ದಿನ. ದುಂಬುದ ಕಾಲಡು ನಾಲೆರು ಮಾದಾದು ಆ ಎರ್ಲೆಗ್ ಕುಡುಬಾರು ತಿನ್ಪಾದು ಐದು ಬೊಕ್ಕ ಕಂಡಗು ಬಿತ್ತುನಂಚಿನ ಪೊಡ್ತು. ನಮ್ಮ ಹಿರಿಯಕಳಿಗೆ ಬಾರಿ ನಂಬಿಕೆದ ದಿನ.
ಪಗ್ಗು 18 ತಾನಿ ಏರು ಬಿತ್ತಂಡಲ ಅವು ಕೊಡಿಪುಡು ಪಂಪಿನ ವಿಶ್ವಾಸದ ದಿನ ಅಂಚಾದು ಅವಿನ ಆಚರಣೆ ಮಲ್ತೊಂದು ಬತ್ತೀರಿ. ಪಗ್ಗು 18 ಏಳುವರೆ ಸಿರಿಕಳು ಐಟ್ ಹಬ್ಬಗದಾರಗ ಪೊಟ್ಟಿನಂಚಿನ ದಿನ. ಇಂಚ ನಮ್ಮ ಈ ಮಾತ ಒಟ್ಟು ಸೇರ್ಸದು ಪಗ್ಗು 18 ಆಚರಣೆ ಮಲ್ತೊಂದಿತ್ತೇರು. ಮೇ 1 ನಂಕ ಪಗ್ಗು 18 ಅಂಚಾದು ಇಂದೇನು ಒರಿಪಾವುಣ ತೆರಿಪಾವುಣ ಪ್ರಯತ್ನ ಮಲ್ತೊಂದುಳ್ಳೇರು ನಮ್ಮ ತುಳು ವರ್ಲ್ಡ್ ದಾಖಲು. ಸಮಸ್ತ ತುಳುವರಿನ ಪರವಾದ ಯಾನ ಕಳ್ಳ ವಿನಂತಿ ಮಲ್ತೊನ್ವೆ ಇಂಚಿನ ಒಂಜಿ ಎಡ್ಡೆ ಬೇಲೆನ ನಿಕ್ಲು ಮಲ್ತೊಂದುಲ್ಲಾರು. ಈ ಎಡ್ಡೆ ಕಜ್ಜ ನನಾದು ಒರಿಯಾಡು ಬುಳೆವಾಡು ನನಲ ಇಂಚಿನ ತುಳು ಸಂಸ್ಕೃತಿ ತುಳು ಆಚಾರ ವಿಚಾರಣ ಒರಿಪಣ ಪ್ರಯತ್ನ ಆಸಕ್ತಿ ರಡ್ನೆಲ್ನ ದೇವರ ನಿಕ್ಲೆಗ್ ಅನುಗ್ರಹ ಮಲ್ಪಾಡಂದು ಪ್ರಾರ್ಥನೆ ಮಲ್ತೊಂದು ಅವಕಾಶ ಕೊರ್ನ ನಿಕ್ಲೆಗ್ ಮಾತ ಸೊಲ್ಮೆ ಸಂದೈತ ಮಲ್ತೊಂದು ಯಾನು ಪಂಡಿನೆಟ್ಟು ತಪ್ಪಿತ್ತಿನ ಮಾಪು ಮಲ್ಪಳೆಂದು ತನ್ಕೊಳ್ಟ ನಟ್ಟೊಂದು ಎನ್ನ ರಡ್ಡು ಪಾತೆರಗು ಮುಗಿತಲದ ಚುಕ್ಕಿದಿ ಒಂದುಲೆ. ಜೈ ಹಿಂದ್, ಜೈ ಕಲಾಮಾತೆ, ನಮ್ಮ ತುಳುನಾಡ್, ಜೈ ತುಳುನಾಡ್. ಕಣ್ಣೆ ಬದುಕೆ ನಿಕ್ಕಾದು ಕೇಂಡನ ಪೊಣ್ಣೆ ಮೋಕೆದ ಕಣ್ಣೆ ಬದುಕೆ ನಿಕ್ಕಾದು ಏರ್ಲ ಕೊರಂದಿನ ಉಡುಗಿರೆ ಕೊರ್ಪೆ ಕೇಳ್ನಯ ಕೆವಿ ಕೊರ್ತು ಏರ್ಲ ಕೊರಂದಿನ ಉಡುಗಿರೆ ಕೊರ್ಪೆ ಕೇಳ್ನಯ ಕೆವಿ ಕೊರ್ತು ಕೇಂಡನ ಪೊಣ್ಣೆ ಮೋಕೆದ ಕಣ್ಣೆ ಬದುಕೆ ನಿಕ್ಕಾದು ಏರ್ಲ ಕೊರಂದಿನ ಉಡುಗಿರೆ ಕೊರ್ಪೆ ಕೇಳ್ನಯ ಕೆವಿ ಕೊರ್ತು ಏರ್ಲ ಕೊರಂದಿನ ಉಡುಗಿರೆ ಕೊರ್ಪೆ ಕೇಳ್ನಯ ಕೆವಿ ಕೊರ್ತು ஏழு கடலுதா எருகு கடத்துது ಮುತ್ತುನು ತುರಿಯೊಂದು ಕೊಂಡು ಬರುವೆ ಕಾನೊಗು ಪೊಗ್ಗುದು ಪಿಲಿ ಪೇರನ ಬೊರಿಯೊಂದು ಪಿಲಿ ಪೇರನ ಬೊರಿಯೊಂದು ಏಳು ಕಡಲದ ಎರೆಗು ಕಡತದು ಮುತ್ತುನು ತುರಿಯೊಂದು ಏಳು ಕಡಲದ ಎರೆಗು ಕಡತದು ಮುತ್ತುನು ತುರಿಯೊಂದು ಕೊಂಡು ಬರುವೆ ಕಾನೊಗು ಪೊಗ್ಗುದು ಪಿಲಿ ಪೇರನ ಬೊರಿಯೊಂದು ಪಿಲಿ ಪೇರನ ಬೊರಿಯೊಂದು ಕೇಂಡನ ಪೊಣ್ಣೆ ಮೋಕೆದ ಕಣ್ಣೆ ಬದುಕೆ ನಿಕ್ಕಾದು ಏರ್ಲ ಕೊರಂದಿನ ಉಡುಗಿರೆ ಕೊರ್ಪೆ ಕೇಳ್ನಯ ಕಿವಿ ಕೊರ್ದು ಏರ್ಲ ಕೊರಂದಿನ ಉಡುಗಿರೆ ಕೊರ್ಪೆ ಕೇಳ್ನಯ ಕಿವಿ ಕೊರ್ದು ಗಾಳಿಡು ಪಾಂಬುನ ಮುಗಲದ ಮಾಡೊಗು ಕೈಪತ್ತೊಂದು ಪೋವೆ ಕಡನೆ ದಾಂತಿನ ಕಡಲದ ಮೋಕೆದ ಓಡೊನು ಮಾದಾವೆ ಓಡೊನು ಮಾದಾವೆ ಗಾಳಿಡು ಪಾಂಬುನ ಮೊಗಲದ ಮಾಡೋಗು ಕೈಪತ್ತೊಂದು ಪೋವೆ ಗಾಳಿಡು ಪಾಂಬುನ ಮೊಗಲದ ಮಾಡೋಗು ಕೈಪತ್ತೊಂದು ಪೋವೆ ಕಡೆನೆ ದಾಂತಿನ ಕಡಲಿಡು ಮೋಕೆದ ಓಡನು ಮಾದವೆ ಕೇಂಡನ ಪೊಣ್ಣೆ ಹೊಯ್ ಕೇಂಡನ ಪೊಣ್ಣೆ ಮೋಕೆದ ಕಣ್ಣೆ ಬದುಕೆ ನಿಕ್ಕಾದು ಏರ್ಲ ಕೊರಂದಿನ ಉಡುಗಿರೆ ಕೊರ್ಪೆ ಕೇಳ್ನಯ ಕಿವಿ ಕೊರ್ತು
ಏರ್ಲ ಕೊರಂದಿನ ಉಡುಗಿರೆ ಕೊರ್ಪೆ ಕೇಳ್ನಯ ಕೆಬಿ ಕೊರುದು ಬಂಗಾರದ ಪೊಸ ತಗಡಡೆ ನಿನ್ನನ ಯಾನ ಪೊದಿಪಾವೆ ಸಿಂಗಾರದ ಉಜ್ಜಾಲುಡು ಕುಲ್ಲುದು ಒಚ್ಚಿ ನಲಿಪಾವೆ ಒಚ್ಚಿ ನಲಿಪಾವೆ ಬಂಗಾರದ ಪೊಸ ತಗಡುಡೆ ನಿನ್ನನ ಯಾನ ಪೊದಿಪಾವೆ ಬಂಗಾರದ ಪೊಸ ತಗಡುಡೆ ನಿನ್ನನ ಯಾನ ಪೊದಿಪಾವೆ ಸಿಂಗಾರದ ಬುಚ್ಚಾಲುಡು ಕುಲ್ಲುದು ಒಚ್ಚಿ ನಲಿಪಾವೆ ಒಚ್ಚಿ ನಲಿಪಾವೆ ಉಂತಾಲೆ ಓ ಕವಿಕುಲೆ ಈರನ ಬಣ್ಣದ ಪಾತೆರನು ಇಂಚಿನ ಹೊನ್ನಂಬರ ನುಡಿಗೆ ಫಲ ಮರ್ಲಾವಯೆಯಾನು ಏರ್ಲ ಕೊರಂದಿನ ಉಡುಗಿರೆ ಕೊರ್ಪೆ ಕೇನ್ಲಯ ಕಿವಿ ಕೊರ್ದು ಇಂಚಿನ ಹೊನ್ನಂಬರ ನುಡಿಗೆ ಫಲ ಮರ್ಲಾವಯೆಯಾನು ಏರ್ಲ ಕೊರಂದಿನ ಉಡುಗಿರೆ ಕೊರ್ಪೆ ಕೇನ್ಲಯ ಕಿವಿ ಕೊರ್ದು ವಿಕಿಪೀಡಿಯಾದ ಬುಳಿಚ್ಚಲಿಗಾದು ಎಡ್ಡೇನ ಪುಣೆಯೊಂದೊಪ್ಪಿನ ಅತ್ತಂದೆ ತುಳುವೊಪ್ಪೆನ ಚಾಕ್ರಿನ ಮಲ್ಪುನ ರಾಮಕೃಷ್ಣ ಕಾಲೇಜಿ ಕೊಡ್ಲ ನೆತ್ತ ಪ್ರಿನ್ಸಿಪಾಲೆರಾಯಿನ ಡಾಕ್ಟರ್ ಕಿಶೋರ್ ಕುಮಾರ್ ರೈ ಶ್ರೇಣಿ ಇಂಚ ಪನ್ಪೇರು ಮಾತ ತುಳುವಪ್ಪೆ ಜೋಕ್ಲಿಗ್ ಸೊಲ್ಮೇಲ್ ಪಗ್ಗು 18 ಪನ್ಪನವು ಬಾರಿ ವಿಶೇಷವಾಯಿನಂಚಿನ ದಿನ ತುಳುವೆರೆಗ್ ಮೇ 1 ಪಗ್ಗು 18 ಮದಾನಿ ಎರಡಲ ಒವ್ವೇ ವಿಚಾರದ ಬಗೆಟ್ಟಿಕೇನಂದೆ ಕೃಷಿಕ್ ನೇರವಾದ ಜಪ್ಪೆರೆ ಇಪ್ಪುನಂಚಿನ ಒಂಜಿ ವಿಶೇಷವಾಯಿನಂಚಿನ ಸಂದರ್ಭ ಈ ಸಂದರ್ಭ ಹಬ್ಬಗದಾರಗ ಹುಟ್ಟಿಯರು ಮನ್ಪುನಲ ಉಲ್ಲೇಖಲು ನಂಗೆ ತಿಕ್ಕೊಂದೊಂದು ಕರಿನ 7 ವರ್ಷಡು ರಾಜೇಶ್ ಆಳ್ವೇರು ಬೇತೆ ಬೇತೆ ಸಂಘ ಸಂಸ್ಥೆದೊಟ್ಟಿಗೂ ಸೇರೊಂದು ಈ ಪರ್ಬನು ತುಳುವೇರು ಮರತು ಪಾಯರ ಬಲ್ಲಿ ಬುಡುದು ಪಾಯರ ಬಲ್ಲಿ ಪನ್ಪುನ ಉದ್ದೇಶಡು ನಡಪ ಒಂದು ಬರೊಂದುಲ್ಲೇರು ಕರಿನ 2 ವರ್ಷದಿಂಚಿ ಬಂಡರಾಯಣಿ ನಾಡವರ ಮಾತೃ ಸಂಘದ ಜಾಲಡ್ ಈ ಕಾರ್ಯಕ್ರಮ ನಡತೊಂದಿತ್ತನು ಕರಿನ ವರ್ಷ ಬಂಟರಾಯಣಿ ನಾಡವರ ಮಾತೃ ಸಂಘದ ಮಹಿಳಾ ವಸತಿ ಗೃಹದ ಜಾಲಡ್ ಈ ಪರ್ಬ ನಡತಂಡ ಐಕ ದುಂಬುದ ವರ್ಷಡು ನಮ್ಮ ಬಂಟರಾಯಣಿ ನಾಡವರ ಮಾತೃ ಸಂಘದ ಜಾಲಡೆ ಈ ಕಾರ್ಯಕ್ರಮ ನಡತಂಡು ಆ ಪುರ್ತುಡು ಸುಮಾರು ಬೇತೆ ಬೇತೆ ಕ್ಷೇತ್ರುಡು ಬೇಲೆ ಬೆಂದಿನಂಚಿನ ಡಾಕ್ಟರ್ ಇಪ್ಪು ಅತನ ಪುನಪುತ್ತವನಾರಿಪ್ಪು ಅತಂಡ ಬೇತೆ ಬೇತೆ ಸಂಗೀತ ಕ್ಷೇತ್ರುಡು ಬೆಂದನಾರಿಪ್ಪು ಇಂಚಿನ ಮಾತಾ ಮಹಿಳಾ ಮಣಿಕ್ಲೆಗ್ ಪುಂಜನಕ್ಲೆಗ್ ನಮ್ಮ ಲೆತ್ತದ ಗೌರವ ಸೂಚಿಸೈನವ್ಲ ಈ ವಿಶೇಷವಾಯಿನಂಚಿನ ದಿನೊಟ್ಟು ಆ ಪುರ್ತುಡು ಮಂಗಳೂರು ವಿಶ್ವವಿದ್ಯಾನಿಲಯದ ಕನ್ನಡ ವಿಭಾಗಡು ಪ್ರಾಧ್ಯಾಪಕರಾದ ಜನಪದ ವಿಶ್ವವಿದ್ಯಾನಿಲಯದ ಉಪಕುಲಪತಿಗಳಾದ ಬೇಲೆಬಿಂದಿನಂಚಿನ ಪ್ರೊಫೆಸರ್ ಡಾಕ್ಟರ್ ಚಿನ್ನಪ್ಪ ಗೌಡ್ಯರು ಬತ್ತದ್ದು ನಮ್ಮ ದಿನತ್ತ ಪಗ್ಗು 18 ವಿಶೇಷ ದಿನತ್ತ ಬಗ್ಗೆ ಮಾಹಿತಿನ ಒದಗಾದು ಕೊರಿಯರು ಇಂಚಿನ ಕಾರ್ಯಕ್ರಮ ಆಪ್ನೇರ್ದಾದ ತುಳುವೆರೆಗ್ ನಮ್ಮ ವಿಶೇಷವಾಯಿನ ದಿನಕ್ಕಲು ಬಿಸು ಇಪ್ಪು ಅತ್ತಂಡ ಬೇತೆ ಬೇತೆ ಸಂದರ್ಭಗಳು ಪುಂದೇನು ಪೂರ ನಮ್ಮ ಇನಿ ಮರತದ ಪೋವೊಂದುಲ್ಲ ನಮ್ಮ ಜಾಲ್ಡ್ ಬುಳೆಪ್ನಂಚಿನ ಬೇತೆ ಬೇತೆ ಪೂತ ಬಗೆಟ್ಟು ಅತ್ತಂಡ ಪರ್ಂದದ ಬಗೆಟ್ಟು ನೆನು ಪೂರ ನಮ್ಮ ಮರತೊಂದುಲ್ಲ ಇನಿ ನಮ್ಮ ವಿಷಯುಕ್ತವಾಯಿನಂಚಿನ ಪರಂದಲೇನ ತಿನ್ಪುನಂಚಿನ ಸಂದರ್ಭ ಅತ್ತನ ನಮ್ಮ ಆರೋಗ್ಯನ ನಮನೆ ನಮ್ಮ ಕೈಯಾರೆ ಕಳೆಯೊನ್ನಂಚಿನ ಸಂದರ್ಭಲು ನಮ್ಮ ಎದುರುಡುಂಡು ನರಮಾನಿ ಎಂಚ ದುಡ್ಡು ಮನ್ಪೆರ ಆಪುಂಡು ಮನ್ಪುನೈನ ತೂಪೆ ಅತ್ತಂತೆ ನಮ್ಮ ಎಂಚ ಬದುಕೆರ ಆಪುಂಡು ಮನ್ಪುನೈನ ತೂವೊಂದು ಇಜ್ಜೆ ಇನಿ ಸ್ವಾರ್ಥಗು ಕೊಡದು ಇಡೀ ನರಮಾನಿ ಕುಲನ ಅತನ ಪ್ರಾಣಿ ಕುಲನ ಅತನ ಕಾಡನ ನಾಶ ಮನ್ಪುನಂಚಿನ ಸಂದರ್ಭಲು ಇನಿ ನಮ್ಮ ಎದುರುಡು ತೋಜಿದು ಬರೋದುಂಡು ಬನನು ಕಡ್ತದು ಬನತ್ತ ನಾಶನು ಮಲ್ತದು ಅವಳು ಸಿಮೆಂಟ್ದ ಅತ್ತ ಕಟ್ಟೆನ ಕಟ್ಟದು ಇಟ್ಟು ನಮ್ಮ ಪೂಜೆ ಮನ್ಪುನಂಚಿನ ಸಂದರ್ಭ ನಮ್ಮ ಎದುರುಡು ಬನ ಪೋಯಿನೆರ್ದು ಕಾಡು ಅತನ ಪುಂಚ ಮರ ದೈಕ್ಲು ಪೋಯಿನೆರ್ದು ಬೊಕ್ಕ ಅವಳು ಒವ್ವೇ ಪ್ರಾಣಿ ಒವ್ವೇ ಉಚ್ಚು ಅವಳು ಉಪ್ಪೆರೆ ಸಾಧ್ಯ ಇಚ್ಚಿ
ಅವು ಎಂಚಿನ ಅಪ್ಪನ ಪಂಡ ಐತ ಬೆಚ್ಚಗು ಅವಳು ಕುಲ್ಲೆರೆ ಐಕ ಸಾಧ್ಯ ಆಪುಜಿ ಅವು ಬುಡ್ದು ಒಡೆಯೊಡೆನ ಹೋದು ಬದುಕುನಂಚಿನ ಸಂದರ್ಭ ನಮ್ಮ ಎದುರುಡು. ಇನಿ ಮಸ್ತ್ ಕಾಡ ಪ್ರಾಣಿಲು ಕಾಡು ನರಮಾನಿ ಮಂತನಂಚಿನ ಸ್ವಾಕೃತ ಅಪರಾಧರದಾದ ಮಸ್ತ್ ಪ್ರಾಣಿಲು ದೂರ ದೂರ ಪೋಯ ಕಾಡು ಬುಡ್ದು ಪೋಯ ಆ ಕಾಡು ಬುಡ್ದು ಪೋಯಿನೇರ್ದಾದ ಓಲೋಲು ಬದುಕೆರೆ ಆ ಒಂದು ನಂಚಿನ ಸಂದರ್ಭ ಎದುರಾತದ. ಇನಿ ಅವೇ ಸಂದರ್ಭ ಇನಿ ಕರಿನ ಒಂಜರೆ ತಿಂಗಳು ದಿಂಚಿ ನಮ್ಮ ನರಮಾನಿ ಇಲ್ಲು ಬುಡ್ದು ಪಿದೈ ಬರಂದನೇರ್ದಾದ ಕಾಡದ ಓಲೋಲು ಪೋಯುದು ಇತ್ತನಂಚಿನ ಪ್ರಾಣಿ ಪಕ್ಷಿಲು ಇನಿ ಮಾರ್ಗವು ಬರ್ಪುನಂಚಿನ ಸಂದರ್ಭ ನಮ್ಮ ಎದುರುಡು ತೋಜೊಂದುಂಟು. ಬೆಂಗಳೂರುದಂಚಿನ ಇಡೀ 24 ಗಂಟೆಲ ವಾಹನ ಸಂಚಾರ ಇಪ್ಪುನಂಚಿನ ಮಾರ್ಗುಲೆಗ್ ಇನಿ ನವಿಲು ಬತ್ತ ನಲಿಪುನಂಚಿನ ಸಂದರ್ಭ ಎದುರಾತಂದು. ಅಂಚನೆ ಬೇತೆ ಬೇತೆ ಜಾಗೆಡ್ ಕಾಡ ಪಂಜಲಿಪ್ಪು ಅತ್ತಂಡ ಕಾಡಡು ವಾಸ ಮನ್ಪುನಂಚಿನ ಸಿಮ್ಮಲಿಪ್ಪು ಆನೆಲಿಪ್ಪು ಒಂದು ಪೂರ ಮಾರ್ಗವು ಬತ್ತದು ಕುಶಿಟ್ಟೆ ಎಂಕ್ಲು ಉಲ್ಲ ಪನ್ಪುನೈನ ತೋಜವನಂಚಿನ ಸಂದರ್ಭಲು ನಮ್ಮ ಎದುರುಡು ಬತ್ತು ತೋಜೊಂದುಂಡು. ಒಂದು ನರಮಾನಿ ಮಂತನಂಚಿನ ಅಪರಾಧರ್ದಾದು ಆಯ್ನಂಚಿನ ಇನಿ ತುಳು ಸಂಸ್ಕೃತಿ ಮನ್ಪುನ ಬಾರಿ ಶ್ರೇಷ್ಠವಾಯಿನ ಸಂಸ್ಕೃತಿ ನಮ್ಮ ಮರತ್ತೊಂದುಲ್ಲ ನೀನು ಬುಡೊಂದುಲ್ಲ ಬುಡ್ದು ಪೇಟೆದ ಮರ್ಜಿಗೆ ನಮ್ಮ ಒರ್ಗೊಂದುಲ್ಲ ನೆರ್ದಾದು ಇಡೀ ಸಮಾಜ ಇಡೀ ಪ್ರಪಂಚನೇ ಒಂದು ವಿಚಿತ್ರವಾಯಿನಂಚಿನ ಸಂದರ್ಭನು ಉಂಡು ಬಂತುದುಂಡು. ಆ ಸಂದರ್ಭವು ಒಂದೊಂದು ಪ್ರಾಕೃತಿಕವಾದೇ ಬತ್ತನಂಚಿನ ಈ ಕೊರೋನಾ ಪಂಪನಂಚಿನ ರೋಗಂದು ಪ್ರಾಕೃತಿಕವಾದ ನರಮಾನಿ ಮಂತನಂಚಿನ ತಪ್ಪುನು ತಿದ್ದು ನೀರಬಾಡದು ಆ ನರಮಾನಿಗೆ ಪಾಠ ಕಲ್ಪದ ಗುರಿಯರಬಾಡದು ಬತ್ತು ನಾವು ಪಂಪು ನಾವು ನಮ್ಮ ಎದುರುಡು ನಂಗೆ ಮಾತೆರ್ಲ ಪಂಪನಂಚಿನ ವಿಚಾರ ಅದು ತೋಚೊಂದುಂಡು. ಇನಿ ನಮ್ಮ ಮಂತನಂಚಿನ ತಪ್ಪುನು ಮರತದು ನಮ್ಮ ನನಾಂಡಲ ಎಡ್ಡೆ ಆವಡು ತುಳು ಸಂಸ್ಕೃತಿನ ಮರತೆರಬಲ್ಲಿ ತುಳು ಸಂಸ್ಕೃತಿ ಮಾತೆರೆಗಳ ಒಂಜಿ ಸಾದಿ ದಾರಿದೀಪ ಆವಡು ಪಂಪನೇನು ಪಂಡೊಂದು ಈ ಪೊರ್ತುಡು ಮಾತ ತುಳು ಬಂದುಲೆಗ್ ಸೊಲ್ಮೆ ಸಂದದೇನ ಪಾತೆರ್ಲಂತವೆ ಸ್ವಲ್ಪ ಪಾಡ್ದಾನಕ್ಕೇನೊಂದುಂಡು ಸಿರಿ ಪಾಡ್ದಾನಕ್ಕೇನೊಂದುಂಡು ದುಡಿಬೊಟ್ಟು ಈ ಊರಲುದ ದುನಿ ಪೋಗು ಪಾಡ್ದಾನಕ್ಕೇನೊಂದುಂಡು ಸಿರಿ ಪಾಡ್ದಾನಕ್ಕೇನೊಂದುಂಡು. வீர புருஷர் தெய்வலாது நிலையாய் ஈ மண்ணு பாவனவாண்டு வீர புருஷர் தெய்வலாது நிலையாய் ஈ மண்ணு ಪಾವನವಾಂಡು ಈ ಮಣ್ಣ ಕನಕನಲ ಈ ಕತೆ ಪನ್ಪುಂಡು ಬೀಜುನ ಗಾಲಿಲ ಕಂಬನು ಬೀರುಂಡು ಮಂಜಳ್ದ ಪೊಡಿ ಪರಿಮಳ ಪಾಡ್ದಾನಕ್ಕೇನೊಂದುಂಡು ಸಿರಿ ಪಾಡ್ದಾನಕ್ಕೇನೊಂದುಂಡು ದುಡಿಬೊಟ್ಟು ಈ ಊರಲುದ ದುನಿ ಪೋಗು ಪಾಡ್ದಾನಕ್ಕೇನೊಂದುಂಡು ಸಿರಿ ಪಾಡ್ದಾನಕ್ಕೇನೊಂದುಂಡು. ಅಭಯದ ಬೂಲ್ಯೋನೆ ಪುಣ್ಯ ಪ್ರಸಾದೋ ತನಿಪುನು ಕೊರ್ಪುಂಡು ಬಚ್ಚಿನ ಜೂಬಗು
ಅಭಯದ ಬೂಲ್ಯೋನ ಪುಣ್ಯ ಪ್ರಸಾದೋ ತನಿಪುನು ಕೊರ್ಪುಂಡು ಬಚ್ಚಿನ ಚೂವಗು ಉಡಲು ತುಡಿಪುಂಡು ಮಾಡೋದು ನಿರಲಗು തുടര് ಬೆಳಗುಂಡು ಸತ್ಯದ ಮದಿಪುಗು ಭಕ್ತಿದ ತಿಗ ಪನಿಯುಂಡು ಪಾಡಾನಕೇನೊಂದುಂಡು ಸಿರಿ ಪಾಡಾನಕೇನೊಂದುಂಡು ದುಡಿಬುಟ್ಟು ಈ ಊರಲದ ದುನಿಪುಗು ಪಾಡಾನಕೇನೊಂದುಂಡು ಸಿರಿ ಪಾಡಾನಕೇನೊಂದುಂಡು. ಬಿಸು ಬೆನ್ನಿದಾಕ್ಲೆಗಿ ಎಡ್ಡೆ ದಿನೋ ಆನಿ ಸುರುವಾಯಿನ ಸಾಗೋಲಿದ ಬೇಲೆ ಪಗ್ಗು ಪದ್ನೆನ್ಮದಾನಿ ನೇಜಿ ಪಾಡುನಾಡೆ ಮುಟ್ಟ ನಡಪುಂಡು ಏಳ್ವೇರು ಪುಟ್ಟಿನ ಸಿರಿ ದಿನೋ ಪೊಂಜೌಳನ ದಿನೊಂದು ಪನ್ಪೆರು ಅವೇ ರೀತಿ ಏಳ್ವೇರು ಸಿರಿ ಪಂಡ ಏಳು ನಮೂನೆದ ಧಾನ್ಯಗಳು ಪನ್ಪಿನೊಟ್ಟುಗು ಲೇಸದ ಅಟ್ಟಿಲುಗು ಒಗ್ಗರಣೆದ ಕಮ್ಮೆನ ಕೊರಿನ ಕುಶಾಲಾಕ್ಷಿ ಕುಲಾಲ್ ಕನ್ನೋ ತೀರ್ಥ ಮೆರೆನ ಪಾತೆರಗು ಕೆಬಿಯಾಕತೆ ತುಳುವರ್ಲ್ಡ್ ರೇಡಿಯೋ ಪಗ್ಗು 18 ಸಿರಿ ದಿನಾಚರಣೆಗೆ ಏನೊಂದುಪ್ಪುನ ಮಾತೆರೆಗ್ಲ ಪುಡ್ಯೊಂದು ಯಾನು ಕುಶಾಲಾಕ್ಷಿ ಕನ್ನೋತೀರ್ಥ ಸಿರಿದಿನದ ಬಗ್ಗೆ ರೆಡ್ ಪಾತೆರ ತುಳುವೆರೆಗ್ ವರ್ಷವು ಪಗ್ಗು ತಿಂಗಳು ಶುರು ಆಪುಂಡು ಸುಗ್ಗಿ ತಿಂಗಳು ಮುಗಿಯುಂಡು ನಂಗೆ ಹೊಸ ವರ್ಷದ ಸುರೂತ ದಿನನೇ ಬಿಸು ಬೆನ್ನಿದಕ್ಲೆಗೆ ಸೇಸದ ದಿನ ಆನೆ ಬೊಲ್ಪುಗೆ ಇಲ್ಲದ ಯಜಮಾನಿ ಕಂಡೋಗು ತಪ್ಪು ಗೊಬ್ಬರ ಬೊನ್ನೆ ಪಾಡ್ದು ನಾಲೇರು ಮಾದವನಿ ಬೊಕ್ಕ ಇಲ್ಲದಕ್ಕಲು ಮಾತ ಒಟ್ಟಿಗೆ ಆದು ಕೈ ಬಿತ್ತು ಪಾಡು ಅವನ್ ಏತು ಪೊರ್ಲು ಭಕ್ತಿ ದಿಂಜಿನ ಕಜ್ಜ ಇತ್ತೆ ಓಲುಂಡು ತುಯ್ಯ ಕಂಡದ ಒಂಜಿ ಮೂಲೆಡು ಮಣ್ಣನ್ನು ತಜತ್ತದು ಐಕೆ ಬರಿ ಮಣ್ಣು ಕೂಟದು ಐಕೆ ಮಾತೆರ್ಲ ದಿಂಜಿ ದಿಂಜಿ ಬಂಡದು ಒಂಜೆ ಪುಂಡಿ ಬಾರು ಪಾಡ್ದು ಕೈ ಮುಗಿದ ಕ್ರಮ ಏತೊಂಜಿ ಪೊರ್ಲಿತ್ತಂಡು ಐನ ನೆನಪುನಗನೆ ಮೇಯ್ ಇರ್ಮೆನಾಪುಂಡು ಇಂಚ ಕೈ ಬಿತ್ತು ಪಾಡಿನ ಬೆನ್ನಿಗೆ ಬಿಸುತಾನಿ ಮೂರ್ತ ಮಂತಂಡ ಬೊಕ್ಕ ಪಗ್ಗು 18 ಬೆನ್ನಿದಕ್ಲೆಗೆ ಎಡ್ಡೆ ದಿನ ಆನಿ ನೇಜಿ ಪಾಡಿನ ಗೌಜಿ ಆನಿ ಪಾಡಿನ ನೇಜಿ ಪತ್ತನಾಜೆಗೆ ಪೂರಿನ ಪತ್ತ ಪನಿಕೆ ನಲಿ ತೋಂಡು ಮಿತ್ತು ಬರ್ಪುಂಡು ಪಗ್ಗು 18 ಬಿತ್ತು ಪಾಡು ನೆಟ್ಲ ನಂಕ್ ತುಳುವೆರೆಗೆ ಒಂಜಿ ಬಲವಾಯಿನ ನಂಬಲಿಕೆ ಉಂಡು ಆನಿ ಎಲ್ವೇರು ಸಿರಿನಕಲು ಪುಟ್ಟುದ್ನ ದಿನ ಅಂದು ಹಿರಿಯಕಲು ಪನೊಂದಿತ್ತೇರು ಸಿರಿ ಪಂಡ ಪೊಣ್ಣು ಸಂಪತ್ತು ಫಲ ಪಂಡ ಅರ್ಥ ಮಂತೊನಲಿ ಭೂಮಿದ ಮಿತ್ತ ನರಮಾನಿ ಬದುಕಿಗೆ ನುಪ್ಪು ಪಂಡ ಬಂಜಿದ ಬಡವು ದಿಂಜಡಾಯಿನ ಸುರುವುತ ಸಂಗತಿ ಆ ನುಪ್ಪು ಬುಲೆಯಡಾಂಡು ಈ ಮಣ್ಣಿಗೆ ಬಿತ್ತು ಬೂರೋಡು ಈ ಬಿತ್ತುನ ಎಡ್ಡ ದಿನನೇ ಪಗ್ಗು 18 ಅಂಚಾದ ಆನಿದ ದಿನವನ್ನು ಸಿರಿ ಪುಟ್ಟಿನ ದಿನ ಅಂದು ನಮ್ಮೊಂದು ಬೈದ ಎಲ್ವೇರು ಸಿರಿಕುಲು ಪಂಡ ಏಳು ಬಗೆತ ಧಾನ್ಯ ಅಂದಲ ತೆರೆಯೋಣಲಿ ಅಂಚಾದ ಸಿರಿಧಾನ್ಯ ಅಂದು ಪನ್ಪುನ ಕೇಳೊಂದುಂಡು ಅಂತೂ ತುಳುನಾಡು ಮಾತ್ರ ಅತ್ತು ಇಡೀ ಲೋಕಗೆ ಬಂಜಿದ ಬಡವು ಸನ್ನಿಪೆರೆ ಭೂಮಿದ ಸಿರಿ ಸಂಪತ್ತು ಪೊಲಿ ಆವಡು ಈ ಪೊರ್ತುಡು ದೇವರೆಡು ನಟ್ಟೋನು ಮಾಮಲ್ಲ ಸೀಕ್ ದೂರ ಆದು ಕೂಡ ಈ ಮಣ್ಣಡು ಸಿರಿ ಸಂಪತ್ತು ಸಂತೋಷ ಉರ್ಕ ಬರಡು ತುಳುನಾಡೊರ್ಮೆ ಕಾರ್ಣಿಕ ಬೆನ್ಪುನ ದೈವ ದೇವರು ನಾಗಬೆಮ್ಮೆರ್ನಕಲು ಈ ಮಾಮಲ್ಲ ಸೀಕನ ದೂರ ಮಂತದ ಲೋಕನ ರಚನೆ ಅನ್ಪಡು ಪಂಡೊಂದು ಎನ್ನ ಈ ರೆಡ್ ಪಾತೆರ ಮುಗಿತಲದ ಬೊಟ್ಟು ದೀಪೆ ಸೋಲ್ಮೇಲು रे तू
ನಡು ಕೋರಿಲ ತೇಜ ಕುರಿ ಪುಣ್ಣಾಲ ಕೋರಿಗುಲ ಪೋವೋಡು ಕೋರಿಲ ನಾಡೋಡು ಬುಕ್ಕ ನಡು ಕೋರಿಲ ತೇಜ ಕುರಿ ಪುಣ್ಣಾಳ ತುವೆರೆ ರೇ ತುವೆರೆ ರೇ ರೇ ತುವೆರೆ ರ ತುವೆರೆ ರೇ ತುವೆರೆ ರೇ ರೇ ತುವೆರೆ ರಾ కొయిలు నొట్టుకుండ కోరికుల పోవారే కొయిలు తరి ఇచ్చాండ మిత్త పొట్టుకు పోదు బల కొయిలు నొట్టుకుండ తువేరే రే తువేరే రే రే తువేరే రా తువేరే రే తువేరే రే రే తువేరే రా ಪರ ಬೋಲ್ಪು ಪತ್ತಾಯಿ ನಾಡುಂಡುಯ ತಿತ್ತೀರಿ ತಿರಿ ಬೋಲ್ಪು ತಿನಿಯಾರ ನಟ್ಟುಂಡುಗೆ 10,000 ಪರ ಬೋಲ್ಪು ಪತ್ತಾಯಿ ನಾಡುಂಡುಯ ಆಯರೆ ಈಯರೆ ಕೊಲ್ಲಾಲ ಏರುತುಂಡೆ ಬಾಣಾರ ಬಲಿಪಾನ ಪಂಜಿನ್ನೋತುಂಡೆ ಆಯರೆ ಈಯರೆ ಕೊಲ್ಲಾಲ ಏರುತುಂಡೆ ಬಾಣಾರ ಬಲಿಪಾನ ಪಂಜಿನ್ನೋತುಂಡೆ ತುಯರೆ ರೇ ತುವೆರೆ ರೇ ರೇ ತುವೆರೆ ರಾ ತುವೆರೆ ರೇ ತುವೆರೆ ರೇ ರೇ ತುವೆರೆ ರಾ ಕೆಂಪು ಕೆಂಪು ವರ್ಣತಾಲು ಕೇದಾಗೆ ಬಣ್ಣದಾಲು ಮೇರೆ ಮೇರೆ ಮಿಂಚುನಾಲು ತುವೆರೆ ರಾ ವೈಫನೆಟ್ ವೈಫೆದಾಲು ಬಾರ್ಫನೆಟ್ ಬಾರ್ಫೆದಾಲು ಜಾ ಮೇರೆ ಗಡ್ಡದಾಲು ತುವೆರೆ ರಾ ತುವೆರೆ ರೇ ತುವೆರೆ ರೇ ರೇ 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 ತುವೆರೆ ರಾ ತುಳು ಪಂಡ ಫಲದಿಂಜಿನ ರಸದಿಂಜಿನ ಮೆತ್ತೆನದ ಪಂಪಿನ ಅರ್ಥವುಂಡು. ಈ ನಾಡು ಫಲೋ ಆಚಾರ ವಿಚಾರಗೂ ಪುದರು ಪಡೆತಿಂಡು. ಸತ್ಯ ಧರ್ಮ ನ್ಯಾಯಡು ನಡತದು ಮುಳ್ತ ಜನಕಲು ಬದುಕೊಂದು ಬತ್ತದೇರು ಪಂಪಿನ ಪಾತೆರೋದ ಬೊಲ್ನೈ ಪಟ್ಟಿನ ಬದಿಯಡ್ಕದ ತುಳುವೆರೆ ಆಯನದ ಗುರಿಕರೆ ಆಯ್ನಂಚಿನ ನ್ಯಾಯವಾದಿ ಥೋಮಸ್ ಡಿ ಸೋಜಾ ಮೇರೆನ ಪಾತೆರದ ಪೊರ್ಲ ಪೊಳಬುಗು ಕೆಬಿಯಾಕ ಮೂಡಾಯಿ ಸಹ್ಯಾದ್ರಿ ಗಟ್ಟಡ್ದು ಪಡ್ಡೈ ಮೈಡ್ದು ಅರಬ್ಬಿ ಕಡಲ್ ಮುಟ್ಟ ತೆನ್ಕಾಯಿ ಚಂದ್ರಗಿರಿಡ್ದು ಬಡ್ಕಾಯಿ ಕಲ್ಯಾಣಪುರ ಮುಟ್ಟ ಪರಾಡ್ದುಪ್ಪಿನ ಭೂಭಾಗ ತುಳುನಾಡೆ ತುಳು ಬಂಡ ಫಲವತ್ತಾಯನ ಮೆತ್ತನೆದ ಪಂಪಿ ಅರ್ಥ ಉಂಟು. ಅಂಚನೆ ಈ ನಾಡ್ದ ಕಲೆ ಸಾಹಿತ್ಯ ಜಾನಪದ ಪ್ರಪಂಚೊಡೆ ಪುದರ್ ಪೋಯಿನವು. ಸತ್ಯ ಧರ್ಮ ನಂಬಿಕೆದ ಆಧಾರಡು ಮೂಲು ಆಚಾರ ನಡತೊಂದುಂಡು. ಬಾಯಿಡ್ದು ಬಾಯಿಗೆ ಉರಿತಿ ಬತ್ತಿ ಕವಿತೆ ಪಾಡ್ದನಲು ತುಳುನಾಡು ಜನಜೀವನದ ಸಂಪತ್ತನ್ನು ತಿರಿಪಾ ಉಂಡು. ತುಳುನಾಡದ ಪ್ರಧಾನ ಕೇಂದ್ರ ಕಾಸರಗೋಡು. 16ನೇ ಶತಮಾನದ ಪ್ರಾಚೀನ ತುಳು ಸಾಹಿತ್ಯದ ಬರವಣಿಗೆ ಮುಳ್ತು ತಿಕ್ಕದಿಂಡಿ. ಅವು ತುಳು ಲಿಪಿತ್ತ ಬರವು. ಅಂಚನೆ ಬದಿಯಡ ಕಡೆ ತುಳುವರ ಆಯನೋ ಬಾರಿ ಗೌಜಿನ ನಡತುಂಡು. ತುಳುನಾಡದ ಸಂಸ್ಕೃತಿ ಸಾಹಿತ್ಯದ ಸಿರಿವಂತಿಗೆ ಕಲೆದ ವಿರ್ಸಾತಿಗೆ ತೆರೆದುವತ್ತಂಡು. ಕೇರಳ ತುಳು ಅಕಾಡೆಮಿ ಸ್ಥಾಪನೆ ಆಯರ ಈ ತುಳುವರ ಆಯನ ಕಾರಣ. ಧರ್ಮಸ್ಥಳದ ಡಾಕ್ಟರ್ ವೀರೇಂದ್ರ ಹೆಗ್ಡೆರ್ನ ಗುರಿಕಾರ್ಮೆಡು ನಡತಿ ವಿಶ್ವ ತುಳು ಸಮ್ಮೇಳನ ತುಳು ನಡೆ ನುಡಿ ಸಂಸ್ಕೃತಿಗೆ ಹೊಸ ಬೊಲ್ಪು ತೋಜಾಂಡು. ತುಳುನಾಡದ ಪ್ರತಿ ಆಚರಣೆಡ್ಲ ಒಂಜೊಂಜಿ ನಂಬಿಕೆ ವಿಶ್ವಾಸ ಉಂಡು. ಕೃಷಿ ಸಂಸ್ಕೃತಿ ಬೆನ್ನಿದ ನಿರಲು ಉಂಡು. ಮಣ್ಣುದ ಕಮ್ಮೆನ ಉಂಡು. ಅಂಚನೆ ಪಗ್ಗು 18 ಸಿರಿದಿಂಜುನ ದಿನ. ತುಳು ಹೊಸ ವರ್ಷ ಶುರುವಾಪಿನ ಪಗ್ಗು ತಿಂಗಳೊಡ್ದು ಜಾತಿ ಮತ ಬೇತದಂತೆ ಮಾತೆರ್ಲ ಬಿಸುವಾಚರಣೆ ಮಲ್ಪುವೆರು. ಪುರಾಣ ಇತಿಹಾಸ ಉಂದು ಪೂರ ವರ್ತಮಾನ ಕಾಲಗೂ ಮಹತ್ವ ಪಡೆಯಿನವು. ಐತ ಒಂಜೊಂಜಿ ಘಟನೆಲ ಆರಾಧನೆಗೆ ಒತ್ತು ಕೊರ್ಪಿನವು. ಈ ನಂಬಿಕೆದ ಆಧಾರಡು ತುಳು ಜನಜೀವನ ಸಮೃದ್ಧವಾದುಂಡು.
ತುಳು ವರ್ಲ್ಡ್ ರೇಡಿಯೋ ಪಗ್ಗು 17 ಸಿರಿ ದಿನಾಚರಣೆ ಮಲ್ಪನವು ಸಂತೋಷದ ವಿಷಯ. ಈ ಸರ್ತಿದ ತುಳುವೆರೆ ಆಯನ ಕೂಟದ ಗುರುಕಾರ್ಯಾದ ಯಾನೆ ಜವಾಬ್ದಾರಿದ ತೊಂದೆ ಪಗ್ಗು 17 ಮಾತೆರೆಗ್ಲ ಸುಖ ಸೌಖ್ಯ ಸಂತೋಷ ಕೊರಡೆ ತುಳು ವರ್ಲ್ಡ್ ದ ಮಾತೆರೆಗ್ಲ ಎನ್ನ ವೈಯಕ್ತಿಕ ಸೊಲ್ಮನ ಸಂದಾಪೆ ಈ ಅವಕಾಶ ಕೊರ್ತಿನೆಗೆ ವಂದನ ಮಲ್ತನ್ವೆ ಇತೆ ಥಾಮಸ್ ಡಿಸೋಜಾ ತುಳು ಆಯನ ಕೂಟದ ಗುರಿಕಾರಿ. ನಿಕ್ಲಿಕೇಣದುಳ್ಳರು ತುಳುವ ಜಗತ್ತದ ವಿಶ್ವರೂಪ ತುಳುವಳ್ ರೇಡಿಯೋ ಇನ್ನಿತ್ತ ಈ ಲೇಸದ ಪ್ರಾಯೋಜಕರು ಪಮ್ಮಿ ಕೊಡಿಯಲ್ ಬೈಲ್. ಹಾಯ್, ನಾನು ಪಮ್ಮಿ ಕೊಡಿಯಲ್ ಬೈಲ್ ಜಾನಪದ ಪರಿಷತ್ ದಕ್ಷಿಣ ಕನ್ನಡ ಜಿಲ್ಲೆದ ಗುರಿಕಾರೆ. ಇನಿ ಪಗ್ಗು 17 ಪಂಪಿನ ದಿನ ಕೊರೋನಾ ರೋಗ ನಿವಾರಣೆಯಾದ ಪೂರ ಸಮಸ್ತ ತುಳುನಾಡಿಗೆ ಐಶ್ವರ್ಯ ಸಂಪರ್ಕ ಭರಿತವಾದ ಆವಡು ಪಂಪಿನ ಈ ಮೂಲಕ ನಾನು ತಿರುಪೋವೆ ಸೋಲ್ಮೇಲು. ಜೈ ಹಿಂದ್, ಜೈ ತುಳುನಾಡು. ಬುಳ್ಳಿ ಮುಗಲೇ ನಿನ್ನ ಪಯಣ ಓಡೆ ಮುಕ್ತಾಪನಯನ. ಬುಳ್ಳಿ ಮುಗಲೇ ನಿನ್ನ ಪಯಣ ಓಡೆ ಮುಕ್ತಾಪನಯನ. ಬಾನು ಸಾದಿ ಸಾಗದೀನನ ಬಾನು ಸಾದಿ ಸಾಗದೀನನ ಮೇಘಲು ಕೊಡುಕೋಪನ. ಬುಳ್ಳಿ ಮುಗಲೆ ನಿನ್ನ ಪಯಣ ಓಡೆ ಮುಕ್ತಾಪನಯನ. ಬುಳ್ಳಿ ಮುಗಲೆ ನಿನ್ನ ಪಯಣ ಓಡೆ ಮುಕ್ತಾಪನಯನ. పొర్తు దేవిరే బూడు తూతన చంద్రలో కొగుపోతన. పొర్తు దేవిరే బూడు తూతన చంద్రలో కొగుపోతన. బొళ్ళి బొళ్ళి మెంకుడెంచన బొళ్ళి బొళ్ళి మెంకుడెంచన పంటి కತೆ ನೀ ತೆರೀದನ. ಬುಳ್ಳಿ ಮುಗಲೆ ನಿನ್ನ ಪಯಣ ಓಡೆ ಮುಕ್ತಾಪನಯನ. ಬುಳ್ಳಿ ಮುಗಲೆ ನಿನ್ನ ಪಯಣ ಓಡೆ ಮುಕ್ತಾಪನಯನ. ಮಲ್ಲ ಕಡಲಿ ನಿನ್ನ ತಮೆರೆ ಬಾನನೇ ನಿನ್ನ ತೊಟ್ಟಿಲಿ. ಮಲ್ಲ ಕಡಲಿ ನಿನ್ನ ತಮೆರೆ ಬಾನನೇ ನಿನ್ನ ತೊಟ್ಟಿಲಿ. ಬಾನ ಭೂಮಿದ ಪಯಣ ನಿನ್ನ ಬಾನ ಭೂಮಿದ ಪಯಣ ನಿನ್ನ ಆದಿಲಂತ್ಯದಾಂತಿನ. ಬುಳ್ಳಿ ಮುಗಲೆ ನಿನ್ನ ಪಯಣ ಓಡೆ ಮುಕ್ತಾಪನಯನ. ಬುಳ್ಳಿ ಮುಗಲೆ ನಿನ್ನ ಪಯಣ ಓಡೆ ಮುಕ್ತಾಪನಯನ.
పొత్తు భూమిಗೆ పత్తు పనికులు నెలత బులె చిలి గొప్పి ముత్తులు పొత్తు భూమిಗೆ పత్తు పనికులు నెలత బులె చిలి గొప్పి ముత్తులు ಏತು ಪುಣ್ಯನು ಪಡೆದು ಬೈದನ ಏತು ಪುಣ್ಯನು ಪಡೆದು ಬೈದನ ಸೇವೆಗಾದೆ ನಿನ್ನ ಜನ್ಮನ ಬುಳ್ಳಿ ಮುಗಲೇ ನಿನ್ನ ಪಯಣ ಓಡಿನುತ್ತಾ ಪನಯನ ಬುಳ್ಳಿ ಮುಗಲೇ ನಿನ್ನ ಪಯಣ ಓಡಿನುತ್ತಾ ಪನಯನ ಬಾನು ಸಾದಿ ಸಾಗದೀನನ ಬಾನು ಸಾದಿ ಸಾಗದೀನನ ಮೇಘಲೋ ಕೊಗು ಪೋಪನ ಬೊಳ್ಳಿ ಮುಗಲೆ ನಿನ್ನ ಪಯಣ ಓಡಿ ಮುಟ್ಟ ಪನಯನ ಬೊಳ್ಳಿ ಮುಗಲೆ ನಿನ್ನ ಪಯಣ ಓಡಿ ಮುಟ್ಟ ಪನಯನ ತುಳುವ ಬದುಕದ ಪೊರ್ಲು ಪಂಡ ನೆತ್ತ ಒವ್ವಾಂಡಲ ಒಂಜಿ ವಿಭಾಗದ ಸಂಪರ್ಕಗ ಬತ್ತಿನಾಯೇ ಐತ ಬಗ್ಗೆ ನನಲಾತು ಅಂಗಲ್ಪುದಾಯೇ ಆಪೆ ಸಿರಿನ ಸಂದಿನ ಸಾಧಾರಣ 24-25 ಗಂಟೆ ಪೊರ್ತು ಬುಡಂದೆ ಪನೊಲಿ ಇಂಚ ಪನ್ಪಿನ ಒಟ್ಟುಗು ಕೆಲವೊಂಜಿ ಎಡ್ಡೆ ವಿಚಾರಳದ ತೆನಸೆನು ನಮ್ಮ ಲೇಸಿಗು ಪಟ್ಟಿನಾರು ಬಾಲೆ ಸನ್ನಿಧೀಟೆ ತುಳುವ ಬದುಕದ ಪೊರ್ಲು ಇಂಚಿನವು ಪಂಡ ನೆತ್ತ ಒವ್ವಾಂಡಲ ಒಂಜಿ ವಿಭಾಗದ ಸಂಪರ್ಕಗ ಬತ್ತಿನಾಯೇ ಐತ ಬಗೆಟ್ ಪಿರಲ ಪಿರಲ ಪಿಂದದ ತೆರಿವನರೆ ಇಚ್ಛಿಸಾಪೆ ಕಾಲುಡು ಪಿರವು ಪಿರವು ನಡತೊಂದು ದುಂಬರಿಪೆ ಹೊಸ ಹೊಸ ವಿಚಾರಲೆಗ್ ಸಾಕ್ಷಿಯಾಪೆ ಮೊರನಿ ಒರಿ ತುಳು ಸಂಶೋಧಕರನ್ನ ಭೇಟಿಯಾಯರೆ ಪೋದಿತ್ತೆ ನಮ್ಮೆಡ್ದು ದುಂಬು ಒಲ್ತೋ ಬತ್ತಿನ ತುಳು ಪಾತರಿಯರ ಬರಂದಿನ ಒರಿ ಯಾರೇನ ಸಂದರ್ಶನ ಮಲ್ತೊಂದಿತ್ತೇರು ಆಸಕ್ತಿ ಎಡ್ಡೆನ್ನವೆ ಆಂಡ ತುಳು ಮಣ್ಣೆಡ್ ನಡಪಂದಿನ ತುಳು ಭಾಷೆ ಪಾತರಂದಿನ ಮನಸ್ಸಿಗೆ ಮುಲ್ತ ಸಂಸ್ಕೃತಿ ವಾ ಮಟ್ಟಿಗ ಅರ್ಥಾವು ಪನ್ಪಿನ ಎಂಕ ಸೋಚಿಗಾಂಡ್ ಪ್ರಶ್ನೆಗೆ ಏನೊಂದಕ್ಕೇನೊಂದು ವಿಷಯ ಸಿರಿ ಪಾಡ್ದನಗುಲ್ ನಾಡೆಗೆತ್ತಂಡು 15,683 ಸಾಲುಗುಲಿತ್ತನ ಸಿರಿ ಸಂಧಿ ಪಂಡ ದಾದ ಇಂಗ್ಲಿಷ್ ದಾದಾಂದ ಪನಡು ಪಂದ ಆ ಜನಕ್ಕೇಂದು ಅಕೇರಿಗ ಇನ್ನು ಪೋಯಟ್ರಿ ಪನ್ಪಿ ವಿಭಾಗಗೂ ಸೇರ್ಸಾಯರು ಆಂಡ ಸಿರಿ ಪಾಡ್ದನೊಲಿ ಈ ಒಂಜೇ ವಿಭಾಗಗೂ ಸೇರಿನವು ಖಂಡಿತ ಆತ್ತು ನೆಕ್ ಕಾರಣ ಆಯ್ತ ಗಾತ್ರ ಬುಕ್ಕ ಅವು ಮಲ್ಪಿನ ಇತಿಹಾಸದ ದಾಖಲೀಕರಣ ಸಿರಿ ಪಾಡ್ದನೊಲು ಮೂಜಿ ತಲೆಮಾರದ 7 ವೇರ್ ಸಿರಿ ಕತೆ ಪನ್ಪುಂಡು ಸಾಮಾನ್ಯವಾದ ಒಂಜಿ ಕತೆನ ಪನ್ಪುನ ಪದ್ಯನ ಬಲ್ಲಾಡ್ ಪಂದು ಇಂಗ್ಲಿಷ್ ಪರಿಗಣಿಸಾವೆರ ನೆಕ್ ಆಯ್ಕೆ ಮಲ್ಪಿ ಕತೆಕುಲು ಹೆಚ್ಚಾದ ಜಾನಪದ ಕತೆಕುಲು ಈ ಜನ ಸಾಮಾನ್ಯರು ಪ್ರಸಿದ್ಧವಾಯಿನವು ಆಂಡ ಗಾತ್ರದ ವಿಚಾರಗೂ ತುಲನೆ ಮಲ್ತ ತೂನಗ ಬುಡಂದೆ ಪಂಡ 24-25 ಗಂಟೆ ಮುಟ್ಟ ಪನೆರಾಪಿನ ಸಿರಿ ಪಾಡ್ದೊನಲೆಂಡ್ ಈ ವಿಭಾಗಗೂ ಸೇರಾವನೆ ಸಾಧ್ಯ ಆತ ಅಂಚಾದ ಸಿರಿ ಸಂದಿನ್ ನಮ್ಮ ಮಹಾಕಾವ್ಯ ಪಂಡ ಎಪಿಕ್ ಅಥವಾ ಎಪೋಸ್ ಪಂಡದು ಪರಿಗಣಿಸಾವಡು ದುಂಬುದ ಹೆಚ್ಚಾಯನೆ ಎಪಿಕ್ಗಳು ಒವ್ವೇ ಭಾಷೆ ದೇಶಡಿಪಡ್ ಕಾವ್ಯ ರೂಪಡಿಪನೆ ಗಮನಾರ್ಹ ಸಿರಿ ಸಂದಿದ ಬಗೆಟಿತ್ತಿ ಸುರುತ್ತ ತರ್ಕ ಇಂದು ರಡ್ಡನೇ ತರ್ಕ ಅವು ನಿಜ ಘಟನೆನಾ ಪನ್ಪುನೆಟ್ ಗ್ರೀಕ್ ಬುಕ್ಕ ರೋಮನ್ ಮಹಾಕಾವ್ಯಲು ಹಿಡಿದು ರಾಮಾಯಣ ಮಹಾಭಾರತ ಮುಟ್ಟ ಮಸ್ತ್ ಮಹಾಕಾವ್ಯಲ ಬಗೆಟ್ ಈ ಚಿಂತನೆ ಆತಂಡು ಈ ತರ್ಕಗ ಕಾರಣ ಕತೆಕ್ಕ ಪೂರಕವಾಪಿನಂಚತಿಕೊನ ಸಾಕ್ಷಿಗಳು ಮಾಹಿತಿಗಳು ಬರವಣಿಗೆಗಳು ಬುಕ್ಕ ಕತೆಟ್ ಚರ್ಚೆಗೆ ಬರ್ಪನ ಪಾತ್ರ ಸಂಬಂಧಲೆಡು ಉಲ್ಲೇಖಿತ ಅತಿಮಾನುಷ ದೈವಿಕ ಶಕ್ತಿಗುಲೇನ ಒಪ್ಪಂದಿನ ಆಧುನಿಕ ವೈಜ್ಞಾನಿಕ ಸಮಾಜ ಅಡೆ ಎನ್ನ ಲೆಕ್ಕಡು ಈ ಪ್ರಶ್ನೆ ಮಲ್ಲ ಮುಖ್ಯವಾಯಿನವತ್ ಕತೆತ ವಾಸ್ತವಿಕತೆ ಬುಕ್ಕ ಕಾಲ್ಪನಿಕತೆದ ಬಗ್ಗೆ ಚರ್ಚಿಸಾವನೆಡ್ದು ಆಯ್ತ ಪ್ರಸ್ತುತತೆದ ಬಗ್ಗೆ ನಮ್ಮ ಪಾತೆರೋಡು ಕತೆ ನಿಜವಾಯಿನವು ಅದಿಪ್ಪಡು ಕಟ್ಟು ಕತೆ ಅದಿಪ್ಪಡು ಮಸ್ತ್ ಪೀಳಿಕೆ ದಕ್ಕಲು ಐನು ಪಿರಲ ಪಿರಲ ಪಂಡದ ಒರಿಪಾವನೆಯನ್ನು ಮುಖ್ಯ ಅಂದಿಗೆ ಎನ್ನಿದೇರು ಕತೆಟ ಅಕಲೆ ಬದುಕದ ಪ್ರಶ್ನೆಗಳಿಗೂ ಉತ್ತರೋ ಚಿಂತಲೆಗೆ ಸಮಾಧಾನ ತಿಕ್ಕದಂಡು ಅವತ್ತಂದೆ ಕತೆ ಸತ್ಯನೋ ಸುಳ್ಳೋ ಅವು ಆ ಮೂಲಕ ಆ ಕಾಲಘಟ್ಟದ ಸಮಾಜ ಆಳ್ವಿಕೆ ವ್ಯಕ್ತಿ ಸ್ವಾತಂತ್ರ್ಯ ರಾಜಕೀಯ ಮತ ಎಂಚೆತ್ತನೆಂದು ತರಿಪಾವುಂಡು ಒರ್ತಿ ಪೊಣ್ಣುಗೂ ಆ ಕಾಲದ ಬದುಕುಡು ದಾದಪುರ ನಿರೀಕ್ಷಿಸಾವಲಿ ಏತ ಸಾಧಿಸಾವಲಿ ಅಪಗದ ಸಮಯಾನುಸಾರ ಮರ್ಯಾದಿದ ಪರಿಭಾಷೆದಾದಿತ್ತಂಡು ಇಂಚಿನ ಏತೋ ಸಂಗತಿಗಳ ಬಗೆಟ್ ವಿಮರ್ಶಿಸಾಯರೆ ತೀರುಂಡು ಇಂದುವೇ ವಿಷಯಲೇನ ಮನಸ್ಸಿಡ್ದೀದ್ ಕೆಲವು ವಿದ್ವಾಂಸರು ತುಳುನಾಡ ಸಿರಿನ ಕತೆಲ ಅವೇ ಕಾಲಘಟ್ಟದ ತಮಿಳೆದಿ ಕಣ್ಣಗಿನ ಕತೆಟ್ ಸಾಮ್ಯತೆಯನ್ನು ಗಮನಿಸಾದರು ಕತೆತ ಸಾಮ್ಯತೆ ಹಿಡ್ದಲ್ಲ ವಿವರಿಸಾಯಿನ ಸಮಾಜದ ರೂಢಿಗುಳೆಡು ಸಾಮ್ಯತೆ ಅಕಲೆಗೂ ತೋಚಿದಂಡು ಅಂಚಾದ ಈ ಕತೆಕುಲು ಇತಿಹಾಸದ ನಡತ್ತಿಜಿ ಪಂದಾಂಡಲ ಇತಿಹಾಸ ಕಾರಣ ಕಣ್ಣಿಡು ಮುಖ್ಯ ಈತ ಮಾತ್ರ ಅತ್ ಒಂಜಿ ಮಹಾಕಾವ್ಯ ಪನ್ನಗ ಒಂಜಿ ಭಾಷದ ಸಾಹಿತ್ಯ ಕೊರ್ಪನ ದೇಣಿಗೆ ಬರ್ಪಾಪನ ತೂಕ ಮಸ್ತ್ ಮಲ್ಲ
ಇಂಚಿಪ್ಪನಗ ಸಿರಿ ಪನ್ಪಿನಲ್ಲಿ ಇತ್ತಲ ಈ ಕತೆ ಇತಿಹಾಸನ ಕವಿನ ಕಲ್ಪನೆನ ಅತ್ತ ಈತ ನಡುಟೋಲು ಇಪ್ಪುನವ್ವ ಪನ್ಪಿ ತರ್ಕ ಬುಡ್ದು ಅಂತದ ಇಂದಿರ ಒಂಜಿ ಸಂಸ್ಕೃತಿದ ಬದುಕಿನ ನರಮಾಣಿ ಒರಿಪಾವುನಲ ತಲೆಮಾರಿಡ್ದು ತಲೆಮಾರ್ಗ ಪಂಡದ ತೆರಿಪಾವುನಲ ಮುಖ್ಯ ಆದ ಪರಿಗಣಿಸಾದೆ ಇಂದು ನಮಕ್ ಮುಖ್ಯ ದಾಯ ಪಂಡ ಒಂಜಿ ನಾಗರಿಕತೆ ತ ಬಗೆಟ್ ಎನ್ನನಗ ಐತ ಇತಿಹಾಸದ ಮಲ್ಲ ಭಾಗ ಇಪ್ಪುನೈತ ಸಂಸ್ಕೃತಿ ಲಕ್ಕದ ತೋಜುನೆ ಆ ನಾಗರಿಕತೆ ಒರಿಪಾಯಿನ ಬುಳೆಪಾಯಿನ ನಂಬಿನ ಕತೆ ಕೊಲೆಡು ಇದು ಎನ್ನ ಬಾಲ್ಯ ಮನಸ್ಸದ ತರ್ಕಗೋಲು ಸೊಲ್ಮೇಲೆ
ಒಡಲಿಗೆ ತಂಪು ಈ ಜೀವಗು ಬಲ್ಪು ನಮ್ಮ ಒಡಲಿಗೆ ತಂಪು ಎಪ್ಪೆರಾರು ಲೆಪ್ಪೆರಾರು ನಮ್ಮನ್ನು ಪೆತಿದಿಯಪ್ಪೆ ಕೇನುಡತ್ತು ಪಲ್ಲೆ ಬೇಗ ಬರ್ಪೆ ಕೇನುಡತ್ತು ಪಲ್ಲೆ ಬೇಗ ಬರ್ಪೆ ಪತ್ತು ಪಲೋ ಪರ್ಬನು ಆಚರಿತೊಂದು ಬರ್ಪಿನ ತುಳುವೇರು ಹೊಸ ವರ್ಷರ್ದಿಂಚ ಎಡ್ಡೆ ಎಡ್ಡೆ ಬೇಲೆನು ಮಲ್ತೊಂದು ಬತ್ತದು ಪಗ್ಗು 18 ಬೆನ್ನಿದ ಬಿತ್ತುನದ ಎಡ್ಡೆ ದಿನೊನೆ ಸಿರಿದಿನೋ ಇಂಚ ಪನೊಂದು ಸಿರಿಯಪ್ಪೆನ ಪುಟ್ಟು ಬಳತದ ಪುರಾಣದೊಟ್ಟುಗು ತಲ್ಮೆನದ ಪಾತೆರ ದುಂಬುದಿ ದಿನ ವಿನೋದ ಪ್ರಸಾದ್ ರೈ ಕಾರಿಂಜೆ ಕುಂಬ್ಳೆ ಮೇರೆ ಅರ್ತಿದ ಪಾತೆರೋದ ಉರಳು ಕೇನ್ಕ ಸೊಲ್ಮೇಲು ಪರಶುರಾಮ ಸೃಷ್ಟಿದ ತುಳು ರಾಜ್ಯದ ತುಳುವೇರು ಸೌರಮಾನ ಪದ್ಧತಿಡು ನಡಪುನಕ್ಲು ಅಕ್ಲೆಗ್ ವರ್ಷ ಶುರು ಆಪಿನಿ ಪಗ್ಗು ತಿಂಗೊಳ್ಳು ಈ ತಿಂಗೊಳ್ದ ಕಡೀರ ದಿನ ಬಿಸು ಬೆನ್ನಿದ ಬೇಲೆ ಆನಿಯೇ ಶುರು ಆಪಿನಿ ಬೊಕ್ಕ ಬೇಸೆ ತಿಂಗಳು ಪತ್ತೆನಾನಿ ಪತ್ತನಜೆ ಮರಿಯಲಗು ಬೋಡಿತಿನ ಸೊತ್ತುಲೇನು ಜತನೊಡು ದೆತ್ತು ದೀಪನ ಪೊರ್ತುಲ ಆದುಂಡು ಬಿಸು ಪತ್ತನಜೆ ತುಡರ್ ಪರ್ಬ ನಾಗತಂಬಿಲ ಕೆಡ್ಡೆಸ ಇಲ್ಲು ದಿಂಜಪಿನ ಕುರಲ್ ಪರ್ಬ ಪುದ್ವಾರು ಮಾತ ಪರ್ಬೊಲೆಗ್ ಪಿರಾಕದ ಹಿನ್ನೆಲೆ ಉಂಡು ತುಳುನಾಡುದ ಕೃಷಿಕರಿಗೆ ಬೆನ್ನಿ ಬೇಸಾಯ ಬಜ್ಜಿ ಒಂಜಿ ಕಸುಬತ್ತು ಅವು ಒಂಜಿ ಮಲ್ಲ ಆಚರಣೆ ಎನ್ನಿದು ಪಾಲಿತೊಂದು ಬತ್ತಿನಕ್ಲು ತುಳುವೇರು ಪಗ್ಗು 18 ಪಂಡ ತುಳುವೆರಿಗೆ ಸಿರಿದಿಂಜುನ ದಿನ ನಾಲೇರು ಮಾದಾದು ಬಿತ್ತುನ ದಿನ ಎಂಚ ಚಾಂದ್ರಮಾನ ಯುಗಾದಿ ಪ್ರಕಾರ ಅಕ್ಷಯ ತೃತೀಯ ಉಂಡು ಅಂಚನೆ ತುಳುವೆರೆಗೆ ಪಗ್ಗು 18 ಮಸ್ತ್ ವಿಶೇಷ ದಿನ ಪಗ್ಗು 18 ಒಂಜಿ ಸಿರಿದಿನವಾದ ಆಚರಣೆ ಮಲ್ತೊಂದುಳ್ಳ ದಾಯ ಪಂಡ 7 ಸಿರಿನಕುಲೆಡು ಹಬ್ಬಗದಾರಗೆರು ಪುಟ್ಟಿನ ದಿನ ಪಗ್ಗು 18 ವಾದುಂಡು ಮುಕ್ಲೆನ ಪುದರಿಕೆನ್ನಗ ಕುಲೆನ ಮೂಜಿ ತಲೆಮಾರ್ಗ ದುಂಬುದ ಬಿಸ್ಸೆದಿ ಪುಂಜವು ಸತ್ಯನಾಪುರತ ಸಿರಿನ ಕತೆ ನೆಂಪಾವುಂದುಂಡು ಸಿರಿ ಕತೆ ಒಂಜಿ ತುಳು ಜನಪದ ಮಹಾಕಾವ್ಯವಾದಿತ್ತಂಡಲ ಒಂದು ಕಾಲ್ಪನಿಕ ಕತೆ ಅತ್ತು ಲೋಕರೂಢಿಗೆ ವಿರುದ್ಧವಾದ ದೌರ್ಜನ್ಯದ ವಿರುದ್ಧ ಪೊರಂಬಾಟ ಮಲ್ತದು ಪೊಂಜೊಲೆನ ಬದುಕಿಗೆ ಆದರ್ಶವಾಯಿನ ಗಟ್ಟಿಗೆತಿ ಪೊಣ್ಣು ಮಗಳು ಸಿರಿನ ಕತೆ ಕೆಲವು ಸಮಯ ಕರಿಬೊಕ್ಕ ಸಿರಿ ಬಂಜಿನ ಲಾಪಲು ರಡ್ಡು ಪೊಣ್ಣು ಜೋಕ್ಲೆಗೆ ಜನ್ಮ ಕೊರ್ಪಲು ಆ ಜೋಕ್ಲೇನು ಸಾಮೂನ ಕೈಟು ಕೊರ್ದು ತೀರ್ದು ಪೋಪಲು ಆ ಜೋಕ್ಲೆಗೆ ಗಿಂಡೆ ಬೊಕ್ಕ ಸೊನ್ನೆ ಪಂದು ಉದರ್ ದೀಪೇರು ಇಂಚನೆ ಕೆಲವು ದಿನ ಕರಿಬೊಕ್ಕ ಗಿಂಡೆ ಪೊಣ್ಣು ಪೋದು ಪೊಂಜು ಅಪ್ಪಲು ಅಲೆಗೆ ಮದ್ಮೆ ಮಲ್ತು ಕೊರ್ಪೇರು ಆಂಡ ಸೊನ್ನೆ ಮಾತ್ರ ಪೊಣ್ಣಾದೆ ಬರಿಪಲು ಅಲ್ಲಿ ಪೊಂಜೋ ಅಪ್ಪಿನೇ ಇಜ್ಜಲು ಮೆಕ್ಲೆಗೆ ಚಿಂತೆ ಆಪುಂಡು ಅಕ್ಲೆ ದೈವಗು ಗುಂಡ ಕಟ್ಟಾದ ಕೊರ್ಪ ಪನ್ಪಿ ಪರಕೆ ಪನ್ಪೇರು ಈ ಪರಕೆದ ಫಲವಾದ ಕೆಲವು ದಿನ ಕರಿಬುಕ್ಕ ಸೊನ್ನೆ ಪೊಣ್ಣು ಪೋದು ಪೊಂಜೋ ಅಪ್ಪಲು ಅವೆಡ್ದು ಬೊಕ್ಕ ಆಲೆಗೆ ಸರಿಯಾಯಿನ ಆನುತುದು ಮದಿಮೆ ಮಲ್ತು ಕೊರ್ಪೇರು ಆಂಡ ಪರಕೆ ಮಾತ್ರ ತೀರ್ಸಾಯರ ಮರತೇ ಪೋಪೇರು ಇಂಚನೆ ಕೆಲವು ಸಮಯ ಕರಿಬುಕ್ಕ ಸೊನ್ನೆ ಬಂಜಿನಾಲಾದು ಆಲ್ಲ ರಡ್ಡು ಜೋಕ್ಲೆಗ್ ಜನ್ಮ ಕೊರ್ಪಲು ಅಕುಲೆಗ್ ಹಬ್ಬಗದಾರಗ ಪಂಡದು ಪುದರ್ ದೀಪೇರು ಈ ಪೊಣ್ಣು ಜೋಕುಲ್ಲ ಕೆಲವು ಸಮಯ ಕರಿಬೊಕ್ಕ ಪೊಣ್ಣು ಪೋದು ಪೊಂಜವಾಯಿ ಕೂಡ್ಲೆ ಅಕ್ಲೆಗ್ಲ ಮದಿಮೆದ ಅಂದಾಜು ಮಲ್ಪೇರು ಮದಿಮೆದ ಅಂದಾಜಾದು ಮದಿಮೆದ ಗೌಜುಡುಪ್ಪುನ ಪೊರ್ತುಗು ಓಲೆ ಪಟ್ಟು ಎರಬಡದು ಇಲ್ಲದಕ್ಲು ಪೂರ ಪಿದೈ ಪೋತಿತ್ತಿನ ಪೊರ್ತುಡು ದೈವ ವೇಷ ಬದಲಿಗೆ ಬತ್ತದು ಹಬ್ಬಗದಾರಗ ಚೆಂಡೆ ಮನೆ ಗೊಬ್ಬುಲೆಕ ಪ್ರೇರಣೆ ಮಲ್ಪೇರು ಅಕ್ಕ ತಂಗಿ ಹಬ್ಬಗದಾರಗನಕ್ಲು ಚೆನ್ನೆ ಮನೆ ಗೊಬ್ಬುರು ಕಡೆಕ್ ಗೊಬ್ಬುಡು ಲಡೈಯಾದು ಮನೆಟ್ ಹಾಕೊಂದು ಅಕಲು ತೈತ್ತು ಪೋಪೇರು ಪನ್ಪಿನ ಕತೆ ನಮ್ಮ ಈ ಸಿರಿ ಜನಪದ ಮಹಾಕಾವ್ಯದ ನಿಟ್ಟು ಬರ್ಪಿನಂಚಿನ ಸತ್ಯಾಂಶ ಈ ಸಿರಿನ ಕತೆಟ್ ಸಿರಿ ಒಂಜಿ ಅಸಾಮಾನ್ಯವ ಪೊಂಜು ಅದು ತೋಜಿಂಡಲ ಇನಿತ ದಿನುಟು ಅವು ಒಂಜಿ ಸಹಜವಾದೀತಿನ ವಿಷಯ ದಾಯಪಂಡ ಸಮಾಜಡು ನಡಪಿನಂಚಿನವೇ ವಿಷಯ ಆನಿತ ಪುರುಷ ಪ್ರಧಾನ ಸಮಾಜ ವ್ಯವಸ್ಥೆಡು ಸಿರಿ ಒಂಜಿ ಅಸಾಮಾನ್ಯ ಪೊಣ್ಣದು ತೋಜಿದ
ಪಂಚವರ್ಣದ ಮಣ್ಣದ ತುಳುನಾಡು ನಾಗಾರಾಧನೆ ದೈವಾರಾಧನೆ ದೇವತಾರಾಧನೆಗೆ ಏತು ಮಾನಾದಿಗೆ ಉಂಡ ಅವೇ ರೀತಿದ ಮಾನಾದಿಗೆಲ ಸಿರಿನ ಆರಾಧನೆಗಳ ಉಂಡು ಕರಿನ ಕೆಲವು ವರ್ಷದಿಂಚ ಪಲೋ ಕೂಟದಕ್ಲು ಪಲೋ ಕಡೆಟ್ ಸಿರಿನ ದಿನನು ಆಚರಿತೊಂದು ಬರ್ಪಿನವು ಎಡ್ಡೆ ಬೇಲೆ ಈ ವಿಷಯನು ಪನೊಂದು ಸಿರಿ ಪುಟ್ಟು ನೆಡ್ದು ಸಿರಿನ ಸತ್ಯದ ಮಣ್ಣಡು ನೆಲೆಯಾಪಿನಡೆ ಮುಟ್ಟದ ಕತೆನ್ಲ ಪಂಡದು ಈ ಲೇಸಿಗೆ ಮಲ್ಲಿಗೆದ ಪೂರ್ಪದ ಬಿದೆ ಮಲ್ತಿನ ಜಯಪ್ರಕಾಶ್ ಅಂಗಡಿದಾರು ಮಂಜೇಶ್ವರ ಮೇರೆನ ಪೊರ್ಲುದ ಪಾತೆರಗು ದುಂಬತ್ತ ಕೆಬಿಯಾಕ ಪುಣ್ಯದ ಪಂಚವರ್ಣದ ನಮ್ಮ ತುಳುನಾಡು ಎಂಚ ನಾಗಾರಾಧನೆ ದೈವಾರಾಧನೆ ದೇವತಾರಾಧನೆ ನಡಪುಂಡ ಅಂಚನೆ ಸಿರಿಕನ ಆರಾಧನೆಲ ನಡಪುಂಡು ತುಳುನಾಡು ಆಚರಣೆಲ್ಲ ಪ್ರಾಮುಖ್ಯವಾಯಿನ ಒಂದು ದಿನ ಪಗ್ಗು ಪದ್ನೆನ್ನದ ಆಚರಣೆ ಇನಿ ಪೂರ್ಣವಾದ ಮದೆ ಆಂಡಲ ಅವು ಉರಿಯರೆ ಬೋಡಾದ ತುಳು ವರ್ಲ್ಡ್ ರೇಡಿಯೋಡು ಪಗ್ಗು ಪದ್ನೆನ್ನ ಸಿರಿ ದಿನಾಚರಣೆ ಇದ ಅಂಗವಾದ ತುಳುವೇರೆ ಆಯನೋ ಕೂಟ ಬುಕ್ಕ ಮಾತ್ರ ಬನ್ಸ್ ಮಹಿಳಾ ವಿಭಾಗ ಮಕ್ಕಳನ್ನ ಮುತ್ತಾರಿಕೆಡು ಅವಳವಳು ಕಡಿನ 7 ವರ್ಷದ ಇಂಚ ಪಗ್ಗು ಪದ್ನೆನ್ಮದ ಸಿರಿ ದಿನವಾದ ಆಚರಣೆ ಮಲ್ಕೊಂಡು ದಯಪಂಡ 7 ಸಿರಿನಕ್ಲೆಡು ಅಬ್ಬಗ ದಾರಗೆರೆ ಪುಟ್ಟಿನ ದಿನ ಪಗ್ಗು ಪದಿನೆನ್ಮ ಪೂರ್ವ ಕಾಲುಡು ಸತ್ಯನಾಪುರ ಪನ್ಪಿ ಊರುಡು ಬೆರ್ಮಾಲ್ವೆರೆ ಪನ್ಪಿ ಅರಸಲು ರಾಜ್ಯಭಾರ ಮಲ್ತೊಂದಿಟ್ಟರು ಅರೇಕೆ ಸಕಲ ಸಂಪತ್ತು ಇತ್ತಂಡಲ ಸಂತಾನ ಉಪ್ಪಂದಿ ಚಿಂತೆ ಬೇರಿಪತ್ತೊಂದಿತ್ತಂಡು ಆ ಪೊರ್ತುಡು ಅನ್ನ ಚಿಂತೆ ತೆರೆಯೊನ್ನ ಆಲಡತ ಬ್ರಹ್ಮಲಿಂಗೇಶ್ವರ ದೇವರು ತನ್ನ ದೇವಸ್ಥಾನನ ಜೀರ್ಣೋದ್ಧಾರ ಮಲ್ಪರೆ ಅಪ್ಪನೆ ಕೊಡ್ತಾರೆ ಅಂಚೆನೆ ಬೆರ್ಮಾಳ್ವೇರು ದೇವಸ್ಥಾನ ಜೀರ್ಣೋದ್ಧಾರ ಮಲ್ಪುವೇರು ಬ್ರಹ್ಮಲಿಂಗೇಶ್ವರ ದೇವರು ಬಿರನ ರೂಪೋಡು ಬತ್ತದು ಬೆರ್ಮಾಲ್ವರೆಗೆ ಗಂಧದ ಪುರ್ಸಾದನ್ನು ಪಾಲದ ಪಿಂಗಾರನು ಕೊಡ್ದು ಹೋಗ್ತಾರೆ ಬೆರ್ಮಾಲ್ವೆರು ಅವೇನು ಪತೊಂದು ದೇವಸ್ಥಾನ ಸುತ್ತು ಬಂದಾಗ ಪಾಲೆದ ಸಿರಿಟ್ ಬಾಲೆ ಬುಳಿಪುನಕ್ಕೆ ಎಂಡು ಪಾಲೆದ ಸಿರಿನ ಬುಡುಪಾದ ತೂನಗ ಪೊನ್ನು ಬಾಲೆ ತೋಜುಂಡು ಆ ಬಾಲೆನು ಅರಮನೆಗೆ ತಂದು ಹೋಗ್ತಾರೆ ಪಾಲೆದ ಸಿರಿಟ್ ಪುಟ್ಟಿನ ಬಾಲೆಗೆ ಸಿರಿ ಪನ್ಪಿನ ಪುದರ ದೀಪೇರು
ಸಿರಿ ಪ್ರಾಯೋಗ ಬರ್ಪಿನ ಪೊರ್ತುಡು ಅಲ್ಲಿಗೆ ಮದಿಮೆ ಮಲ್ಪುನ ನಿರ್ಧಾರಗೂ ಬರ್ಪೇರು. ಬಸ್ರೂರದ ಕಾಂತಪುಂಜನ ಒಟ್ಟುಗು ಮದಿಮೆ ಆಪುಂಡು. ತನ್ನ ಅಮ್ಮೆರೆಗೆ ಏರ್ಲ ಇಜ್ಜಂದಿ ಕಾರಣಡಾದ ಸಿರಿ ಸತ್ಯನಾಪುರ ಅರಮನೆಡೆ ಉಪ್ಪುನ ನಿರ್ಧಾರ ಮಲ್ಪೋಳು. ಕಾಂತಪುಂಜೆಲ ಐಕು ಉಪ್ಪುವೆ. ಕಾಲ ಕರಿಯೆಂಡು ಸಿರಿ ಗರ್ಭವತಿ ಆಪೋಳು. ಅಲೆಗೆ ಬಯಕೆ ಮಲ್ಪೆರೆ ಕಾಂತಪುಂಜೆ ಅಯ್ಯನ ಊರುಗು ಬರಿಯರೆ ಪನ್ಪೆ. ಅಂಚೆನೆ ಸಿರಿ ಅಯ್ಯನ ಊರುಗು ಪೋಪಲು. ಕಾಂತಪುಂಜೆ ಬಯಕೆದ ಸೀರೆ ಪತೊಂದು ಬರಿಯರೆ ಪೋಪೆ. ಸೀರೆ ಪತೊಂದು ಬರ್ಪಿಂಚಿ ಪೊರ್ತುಡು ತಾದಿಡು ತಿಕ್ಕುನ ಒಂಜಿ ಸೂಳೆನ ಇಲ್ಲು ಪೊಗ್ಗುವೆ. ಆ ಸೀರೆನ ಪಾರ್ತು ಪಿರ ಕಾಂತಪುಂಜಗು ಕೊರ್ಪಳು. ಈ ವಿಚಾರ ಸತ್ಯದಪ್ಪೆ ಸಿರಿ ಮಾಯೊಡು ತಿರಿಯೊಂದು ಕಾಂತಪುಂಜೆ ಸೀರಿನ ಕೈಕ ಕೊರ್ಪೆ. ಆ ಪೊರ್ತುಡು ಸಿರಿ 4 ಜನತ ಎದುರುಡು ಸೂಳೆ ತುತ್ತಿನ ಸೀರೆ ಎಂಕ ಬೊರ್ಚಿ ಪಂದು ಸತ್ಯನಾಪುರ ಅರಮನೆಗೆ ಪಿರ ಬರ್ಪಳು. ಸತ್ಯನಾಪುರಡು ಕುಮಾರಗ ಜನನ ಕೊರ್ಪಲು. ಜೋಯಿಸರ ಪಣಿ ಲೆಕ್ಕನೆ ಕುಮಾರನ ಜನನ ಐಬುಕ್ಕ ಬೆರ್ಮಾಲ್ವೆನ್ ಮರಣ ಆಪುಂಡು. ಅರೆನ ಅಂತಿಮ ವಿಧಿವಿಧಾನನು ಮಲ್ಪೆರೆ ಆನು ಜೋಕುಲು ಇಜ್ಜಂದಿ ಪೊರ್ತುಡು ಕಾಂತಪುಂಜನ ಲೆಪ್ಪೋಲು. ಅಂಡ ಆಯಬರ್ ಪೂಜೆ ಆ ಪೊರ್ತುಡು ತಾನೇ ಆನ ಮಗನ ಸ್ಥಾನಡು ಉಂಟುಡು ವಿಧಿವಿಧಾನನು ಮಲ್ಪೋಲು. ಅರಮನೆತ ಮಂತ್ರಿ ಶಂಕರಾಲ್ವೆ ಸಿರಿನ ಎದುರು ತಿರುಗಿದು ಬೂರುವೆ. ಆ ಪೊರ್ತುಡು ಸಿರಿ ಕಾಂತಪುಂಜನ ಸಹಾಯಕ್ಕೇನುವಲು. ಅಂಡ ಕಾಂತಪುಂಜೆ ಅಲೆಗೆ ಸಹಾಯ ಮಲ್ಪೂಜೆ. ಆ ಪೊರ್ತುಡು ಸಿರಿ ಕಾಂತಪುಂಜಡ ಪನ್ಪೊಲು 10 ಸಮಸ್ತೆರ್ನ ಒಟ್ಟು ಸೇರ್ಪಾದ ವಿಚ್ಛೇದನ ಕೊರ್ಲಾ ಪಂದು ಕೇಣೋಲ. ಕಾಂತಪುಂಜೆ ಪನ್ಪೆ ಪೊರ್ತು ಕರಿಯೋಡು ದುಂಬು ಮಾಬುಕಲ ತುದೆ ದಾಂಟಿ ಅಂಡ ಅವೇ ಯಾನ್ ಕೊರ್ಪಿನ ವಿಚ್ಛೇದನ ತತ್ತಂಡ ಒಯ್ತೊಂದು ಬರ್ಪೆ ಪನ್ಪೆ. ಮಾಯಾ ಶಕ್ತಿ ಸಿರಿ ಪೊರ್ತು ಕರಿಯೋಡು ದುಪ್ಪು ಮಾಬುಕಲ ತುದೆ ದಾಂಟೋಲು. ಬಾಲೆ ಕುಮಾರನ ಮಾಯ ಮಲ್ತದೆ ಮಾಯಕದ ಲೋಕಗೂ ಕಡಪೊಡುವಲು. ಸಿರಿನ ಚಾಕಿರಿದ ಪೊನ್ನಾಯಿನ ದಾರುಲ ಸಿರಿನ ಒಟ್ಟುಗು ಬರ್ಪೋಳು. ಮಾಬುಕಲ ತುದೆ ದಾಂಟದ ಪೋಪಿನ ಪೊರ್ತುಡು ಇರುವೆರು ತಂಗಡಡ್ಲು ಆಯಿನ ಗಿಂಡೆ ಸಾಮು ತಿಕ್ಕುವೆರು. ಅಕಲು ಸಿರಿನ ಒಪ್ಪ ಪುಟ್ಟಿ ತಂಗಡಿ ಲೆಕ್ಕನೆ ಸಾಂಕುವೆರು. ಸಿರಿನ ಪೊರ್ಲುಗು ಮರ್ಲಾಯಿ ಕೋಟ್ಸರಾಲ್ವೆ ಪನ್ಪಿ ಅರಸು ಗಿಂಡೆ ಸಾಮುಡ ಸಿರಿನ ಮದಿಮೆ ಆಪಿನ ಅಪೇಕ್ಷೆ ದೀಪೆ. ಅಂಚೆನೆ ಅಕ್ಲೆಗೆ ಮದಿಮೆ ಆಪುಂಡು. 0 ಪನ್ಪಿ ಪೊನ್ನು ಬಾಲೆಲ್ಲ ಜನನ ಆಪುಂಡು. ಸಿರಿ ಬಾಲೆನ ಕೊಡ್ಸರಾಲೋಡ ಸುರುತ ಬುಡೆದಿನ ಕೈಟ್ ಕೊರ್ದು ತನ್ನ ಮಾಯಕದ ಲೋಕಗೂ ಮಾಯ ಆಪೋಲು. 0 ಪ್ರಾಯ ಪ್ರಬುದ್ಧ ಆಪೋಲು. ಅಲೆಗೆ ಮದಿಮೆ ಮಲ್ಪೇರು. ಉರಿ ಬಿರ್ಮೆನ ಪರಕೆರಿದು ಅಲೆಗೆ ಅಬ್ಬಗ ದಾರಗ ಪನ್ಪಿನ ಪೊನ್ನು ಜೋಕುಲ್ನ ಜನನ ಆಪುಂಡು. ಅಬ್ಬಗ ದಾರಗಗೆ ರಾಮ ಲಕ್ಷ್ಮಣ ಪನ್ಪಿ ಅಮರ ಜೋಕುಲಿನ ಒಟ್ಟುಗು ಮದಿಮೆ ಆಪುಂಡು. 0 ಬೆರ್ಮೆರ್ನ ಪರಕ್ಕೆ ಮದತಿನ ಕಾರಣಡಾದ ಅಬ್ಬಗ ದಾರಗ ಚೆನ್ನೆ ಮನೆ ಗೊಬ್ಬುಡು ಗಲಾಟೆ ಮಲ್ತೊಂದು ಅಂತ್ಯ ಆಪೇರಿಗೆ. ಅವೇಡ್ದ ಬುಕ್ಕ ಮಿಗ್ದಿ ಪಲ್ದಿ ಚೆನ್ನೆ ಮನೆ ಗುಬ್ಬೆರೆ ಬಲ್ಲಿ ಪಂಪಿನ ಕಟ್ಟು ಸುರು ಆಪುಂಡು. ದೈವಾಂಶುಡು ಪುಟ್ಟಿನ ಅಬ್ಬಗ ದಾರಗ ದೈವಲಾದ ಮಾಯಲೋಕ ಸೇರುವೆರು. ಅಕ್ಕಲ್ನ ಅಪ್ಪೆ ಸೊನ್ನೆಲ್ಲ ಮಾಯಲೋಕ ಸೇರುವೆರು. ಸಿರಿ ನಂದಲಿಕೆ ಮಾಲಿಂಗೇಶ್ವರ ದೇವೇಡ ನಟದಿನ ಪ್ರಕಾರವಾದ ಅಬ್ಬಗ ದಾರಗಕ್ಕೆ ನಂದಲಿಕೆಡೆ ಸ್ಥಾನ ತಿಕ್ಕೊಂಡು ಎಲ್ವೆರು ಸಿರಿಕುಲಾಯಿನ ಸಿರಿ ದಾರು ಗಿಂಡೆ ಸಾಮು 0 ಅಬ್ಬಗ ದಾರಗ ಬುಕ್ಕ ಒಡಿ ಕುಮಾರೆ ತುಳುನಾಡದ ಹಲವಾರು ಕರೆಟೆ ಕೆಲವಾರು ಸ್ಥಾನೊಳಡೆ ನಿಲೆ ಆಪೇರು. ಹಿರಿಯಾಕ್ಲಿನ ಪ್ರಕಾರ ಅಬ್ಬಗ ದಾರಗೆರು ನಂದಲಿಕೆಡೆ ಜನನ ಪರತ್ತೊಂದು ಕವಾತಾರ್ದ ಅವತಾರ ತೋಜಾದೆ ಹಿರಿಯಾಕ್ಲೆಡ ನೆಲೆ ಆಪೇರಿಗೆ. ಸಿರಿ ಜಾತ್ರೆಲ್ಲ ಪುನ್ನಮೆಡೆ ನಡಪುಂಡು. ಸುರುಕು ನಂದಲಿಕೆಡೆ ಸುಗ್ಗಿದ ಪುನ್ನಮೆದಾನಿ ಹಿರಿಯಡ್ಕ ಕಬಾತಾರು ಒಂದೇ ದಿನ ನಡಪುನಂಚಿನ ಈ ಉತ್ಸವ ಲೇಸದೆ ಪಗ್ಗುದ ಪುನ್ನಮೆದಾನಿ ಸಿರಿಯಕ್ಲೆಗೆ ದೈವಲು ಸೇವೆ ನಡಪುಂಡು. ಈ ಸಂದರ್ಭಡು ಶುದ್ಧಾಚಾರಡು ವ್ರತನಿಷ್ಠೆಡು ಆಂಜೋವು ಪುಂಜೋವುನ ಮಿತ್ತು ಸಿರಿಕ್ಲಿನ ಬೊಕ್ಕ ಕುಮಾರನ ಆವೇಶ ಆಪುಂಡು. ಈ ಪೊರ್ಲುನು ತುಯ್ಯರೆ ದೊಡ್ಡ ಕಣ್ಣುಲು ಯಾವಂದು.
ತನನ ತನನ ಉರುದ ಆಯನ ಉರುಡೆ ಸಂತಸನೇ ನಮ್ಮ ಊರುಗೆ ಹೊಸತನನೇ ತನನ ತನನ ಉರುದ ಆಯನ ಉರುಡೆ ಸಂತಸನೇ ನಮ್ಮ ಊರುಗೆ ಹೊಸತನನೇ ಢಕುತಿದ ಭಾವೋ ಶಕುತಿದ ಮಾಯೋ ಉರುಡೆ ಉಲ್ಲಸನೇ ತನನನ ಉರುಡೆ ಸಂತಸನೇ ಢಕುತಿದ ಭಾವೋ ಶಕುತಿದ ಮಾಯೋ ಉರುಡೆ ಉಲ್ಲಸನೇ ತನನನ ಉರುಗೆ ಸಂತಸನೇ ದೂರದ ಊರುದ ಬಿನ್ನೆರು ಪೂರ ಬತ್ತೆರು ಜಾತ್ರೆಗೆ ನಮ್ಮ ಊರುದ ಜಾತ್ರೆಗೆ ದೂರದ ಊರುದ ಬಿನ್ನೆರು ಪೂರ ಬತ್ತೆರು ಜಾತ್ರೆಗೆ ನಮ್ಮ ಊರುದ ಜಾತ್ರೆಗೆ ಜಗತ್ತದ ವಿಶ್ವರೂಪ ತುಳುವಲ್ ರೇಡಿಯೋ ಮಲ್ತಿನ ಪಗ್ಗು ಪದ್ನೆನ್ಮ ಸಿರಿ ದಿನಾಚರಣೆದ ಪೊರ್ಲ ಪೊಲಬುದ ಪುಣ್ಯದ ಲೇಸೆಡೆ ಇನಿ ನಮ್ಮ ಲೆಪ್ಪುಗು ಓಕೊನುದು ಅವೇತೋ ಸೋತ್ರು ಬಂದುಲು ಅಕ್ಲಕ್ಲೆನ ಇಲ್ಲಡ್ಕುಳ್ಳೊಂದು ಅಕ್ಲೆನ ಮೊಬೈಲ್ ರೆಕಾರ್ಡ್ ಮಲ್ತದು ಕಡಪುಡ್ ನಂಚಿನ ಪೊರ್ಲ ಪೊಲಬುದ ಪಾತೆರನು ನಿಕ್ಲೆನ ದುಂಬುಡು ಇತ್ತೆ ದೀದು ಇನಿತ ಈ ಪೊರ್ಲ ಲೇಸಿನ ಪೊರ್ಲು ಮಲ್ತು ಕೊರಿಯ ಏನ ಕಡಲ ಪಿದೆಯೂರುದ ಕೆಲವೊಂಜಿ ದೇಶಲೆಡ್ದಲ ಅವೇ ರೀತಿ ನಮ್ಮ ದೇಶ ಹಿಡ್ದಲ ತುಳುನಾಡದ ಮೂಲೆ ಮೂಲೆ ಹಿಡ್ದಲ ಅವೇತೋ ಜನಕಲು ನಮಕ್ ಇನಿ ಈ ಪೊರ್ಲ ಪೊಲಬುನು ತೆರಿಪಾದ ಕೊರಿಯರು ಮಾತ ಬಂಧುಲೆಗ್ಲ ಈ ಪೊರ್ತುಡು ನಮ್ಮ ಎಡ್ಡೆಪ್ಪುನು ಬಯಕೊಂದುಲ್ಲ ಮಾತ ಸೋತ್ರು ಬಂಧುಲೆಡ್ ಅವೇ ರೀತಿ ಇನಿತ ಈ ಪೊರ್ಲ ಲೇಸಿಗೆ ಬೇತೆ ಬೇತೆ ವಿಚಾರಲಿನ ಕಡಪುಡು ಕೊರ್ನಂಚಿನ ಮಾತೆರೆಡಲ ಎಂಕ್ಲು ದುಂಬತ್ತ ಮಾಪು ನಟ್ಟೊಂದುಲ ದಯಪಂಡ ಕೆಲವೊಂಜಿ ಜನಕಲು ಕಡಪುಡ್ದು ಕೊರ್ನಂಚಿನ ಆ ಅಕ್ಲೆನ ಪಾತೆರದ ಪೊಲಬುನು ಮುಲ್ಪ ಕೆಲವೊಂಜಿ ತಾಂತ್ರಿಕ ದೋಷಲು ಅವೇ ರೀತಿ ಆಯ್ತು ಸ್ವರತ ದೋಷಲು ಇತ್ತಿನೆಡ್ದಾವರ ಅತ್ತನಾಂಡ ಕೆಲವೇರು ಕಡಪುಡ್ದು ಕೊರ್ನೈಟ್ ಮಸ್ತ್ ಜಾಸ್ತಿ ವಿಚಾರಲು ಇತ್ತಿನಂಡ ಅವೇನು ಪೂರ ನಮ್ಮ ತುಂಡು ಮಲ್ತದು ಪೊರ್ಲ ಕಂಟು ಮಲ್ತದು ಇನಿತ ದಿನಟ್ಟು ಪ್ರಸಾರ ಮಲ್ತದ ಮಾತ ಬಂದುಲು ನಮಕ್ ಲೆಪ್ಪುನು ಕೊರದು ಇನಿ ಈ ಲೇಸು ಎಡ್ಡಾತನು ಪಂಡದು ತೆರಿಪಾದೇರು ಆ ತೆರಿಪಾಯಿನಕ್ಲೆಗ್ ಮಾತೆರೆಗ್ಲ ಈ ಪೊರ್ತುಡು ಎಂಕ್ಲು ಉಡಲ್ ದಿಂಜಿನ ಸೊಲ್ಮೆಲಿನ ಸಂದಾಯಿತ ಮಲ್ತೊಂದುಲ್ಲ ಸೋತ್ರು ಬಂದುಲೆ ತುಳುವಲ್ಡ್ ರೇಡಿಯೋನು ಒರಿಪಾಲೆ ತುಳುನಾಡನು ಬುಳೆಪಾಲೆ ಪನ್ಪಿನ ಧ್ಯೇಯ ವಾಕ್ಯದೊಟ್ಟುಗೂ ನಮ್ಮ ಈ ತುಳುವಲ್ಡ್ ರೇಡಿಯೋ ಇನಿ ತುಳುನಾಡದ ಮಾತ ಬಂದುಲೆನ ಇಲ್ಲದ ಒಂಜಿ ಪೊರ್ಲುದ ವಸ್ತುವಾದು ಮೂಡ್ದು ಬರೊಂದುಂಡು ನಮ್ಮ ಈ ಪೊರ್ಲ ಕಂಟದ ಈ ಲೇಸಿಡು ಇನಿ ಏತೋ ಜನಕುಲು ಅಕ್ಲೆನ ಇಲ್ಲಡೆ ಇತ್ತದು ಈ ಲೇಸಿನ ಕೆಬಿ ಕೊರ್ದು ಇಲ್ಲು ಪಿದಡೇರೆ ತೀರಂದು ನಂಚಿನ ಈ ಪೊರ್ತುಡು ಎಡ್ಡೆಡ್ಡೆ ವಿಚಾರಲೇನು ತೆರಿಪಾದರು ನಿಕ್ಲೆಗೆ ಮಾತೆರೆಗ್ಲ ಎಂಕ್ಲು ಈ ಪೊರ್ತುಡು ಉಡಲ್ ದಿಂಜಿನ ಸೊಲ್ಮೆಲೇನು ಸಂದಾಯಿತ ಮಲ್ತೊಂದುಲ್ಲ ಬೇತೆ ಬೇತೆ ಕಡೆರ್ದು ಬೇತೆ ಬೇತೆ ರೀತಿದ ಎಡ್ಡೆಡ್ಡೆ ಪಾತೆರಲು ಎಡ್ಡೆಡ್ಡೆ ವಿಚಾರಲೋಳು ನಮ್ಮ ಇನಿ ಕೆಬಿ ದಿಂಜಾದಂಡು ಇಂಚಿತಿನ ಕೆಬಿ ದಿಂಜಾಯಿನ ಪಾತೆರನು ನಮ್ಮ ಏಪಲ ಮದಪ್ಪಂದೆ ತುಳುನಾಡನು ಎಡ್ಡೆ ರೀತಿಡು ಬುಳೆಪಾಗ ತುಳುವಪ್ಪೆನ ಚಾಕ್ರಿನ ಮಲ್ಪುಗ ನಮ್ಮ ಊರುಡು ಎಡ್ಡೆಡ್ಡೆ ಸಂಸ್ಕೃತಿಲು ನಾಶ ಆದಿತ್ತಿನಾಂಡ ಅವಿನ ಪೂರ ನಮ್ಮ ಕುಡ ದೆರ್ತು ಪತ್ತದು ತುಳುವಪ್ಪೆನ ಚಾಕ್ರಿನ ಮಲ್ಪುಗ ಓಲಾಂಡಲ ಕೋಲ ನೇಮಲು ಅತ್ತನಾಂಡಲ ಎಡ್ಡೆ ವಿಚಾರಲು ನಡಪುನಗ ಅಲ್ಪದ ಆ ವಿಷಯಗಳೇನು ಎಂಕ್ಲೆಗೆ ನಿಕ್ಲು ತೆರಿಪಾಲಿ ತುಳುವಲ್ಡ್ ರೇಡಿಯೋಡು ಬರ್ಪುನಂಚಿನ ಆ ವಿಷಯಗಳೇನು ನಮ್ಮ ಊರೊರ್ಮೆ ಮಾತೆರೆಗ್ಲ ಒಂಜಿ ಪ್ರಚಾರ ಮಲ್ಪುನಂಚಿನ ವಿಷಯಗಳೆಲ್ಲ ನಮ್ಮ ಖಂಡಿತವಾದಲ ಈ ತುಳುವಲ್ಡ್ ರೇಡಿಯೋಡು ಮಲ್ಪುವ ಇಂಚಿತ್ತಿನ ಎಡ್ಡೆ ವಿಚಾರಗಳೇನು ತೆರಿಪಾಯರೆ ನಿಕ್ಲು ಏಪಲ ಮರಪಡೆ ನಿಕ್ಲು ಎಂಕ್ಲೆನ
ಲೆಪ್ಪುದ ಸಂಖ್ಯೆಗೆ ಲೆಪ್ಪುನು ಕೊರ್ಲೆ 87 ಆಜಿರಡ್ಡು 591 ಕುಡರಕೆನ್ಲೆ 87 ಆಜಿರಡ್ಡು 591 ಈ ಲೆಪ್ಪುದ ಸಂಖ್ಯೆಗೆ ಲೆಪ್ಪುನು ಕೊರದು ಎಂಕ್ಲೆಗೆ ಲೇಸದ ಬಗ್ಗೆ ತೆರಿಪಲೆ ಅತ್ತನಾಂಡ ನಿಕನ ಊರುಡು ಎಂಚಿನಾಂಡಲ ವಿಶೇಷ ಲೇಸಿಲು ಆಪುನುನಾಂಡ ಅತ್ತಂಡ ತುಳುನಾಡುದ ಸಂಸ್ಕೃತಿನ ದೆತ್ತದ ಪತ್ತುನಂಚಿನ ಒವ್ವೇ ವಿಚಾರಲು ನಡಪುನುನಾಂಡ ಅವೆನಿ ತೆರಿಪಲೆ ತುಳು ವರ್ಲ್ಡ್ ರೇಡಿಯೋಡು ಪ್ರಚಾರನು ಎಂಕ್ಲು ಕೊರ್ಪ ಇಂಚಿತ್ತಿನ ಪೊರ್ಲ ಕಂಟದ ಲೇಸಿಡು ನನಲಾತ್ ಎಂಕ್ಲು ಈ ತುಳು ವರ್ಲ್ಡ್ ರೇಡಿಯೋಡು ಬರ್ಪುಳಂಚನ ಮನ್ಪ ಎಲ್ಲಂಜಿ ಬರ್ಪುಣಂಚಿನ ಪತ್ತನಾಜ್ಯದ ಲೇಸೆನ್ಲ ಕಬಿ ಕೂಟದೊಟ್ಟುಗು ನಡಪೈರೆ ಎಂಕ್ಲು ಒಂಜಿ ಪಜ್ಜೆನ ದೀತ ಆ ಪಜ್ಜೆಗೆ ನಿಕ್ಲು ಬೆರಿಸಾಯನು ಕೊರ್ದು ಆ ಲೇಸನ್ಲ ಎಡ್ಡೆ ಮಲ್ತದ ಕೊರ್ಲೆ ಪಂಡದು ಈ ಪೊರ್ತುಡು ನಿಕ್ಲೆಡ ಮಾತೆರಡಲ ಎಂಕ್ಲು ಕೈ ಮುಗಿದ ನಟ್ಟೊಂದುಲ್ಲ ಈ ಲೇಸಡು ಪಾಲ್ ಪಡೆತಿನ ಅವೇ ರೀತಿ ನೆಕ್ ಪೂರ್ತಿ ಬೆರಿಸಾಯನು ಕೊರ್ದು ಬೆರಿ ತಟ್ಟದು ಈ ಲೇಸನು ಎಡ್ಡೆ ಮಲ್ತು ಕೊರ್ನಂಚಿನ ಅವೇ ರೀತಿ ಈ ಲೇಸಡು ಪಾಲ್ ಪಡೆಯಿನಂಚಿನ ಮಾತ ದೇಶದ ವಿದೇಶದ 7 ಕಡಲ ಪಿದೆಯೂರುದ ಮಾತ ಬಂದುಲೆಗು ಎಂಕ್ಲ ಕುಡರ ಎಡ್ಡೆಪುದ ಮದಿಪುನು ಬಾಮಿಯೊಂದು ಸಿರಿಯಪ್ಪೆನ ಈ ಪೊರ್ಲ ಕಂಟದ ಪಗ್ಗು ಪದ್ನೆನ್ಮ ಸಿರಿ ದಿನಾಚರಣೆ ನಿಕ್ಲನ ಇಲ್ಲಾಡ್ಲ ಸಿರಿ ಐ ಸೀರನು ದಿಂಜಾವಡು ನಿಕ್ಲೆನ ಇಲ್ಲಡು ನಿಕ್ಲೆನ ಕಂಡಡು ಬಾರು ಉರ್ಕರಡು ಸಿರಿ ಪೊಲಿ ಉರ್ಕರಡು ಅವೇ ರೀತಿ ಪರಂದು ಪಲಲು ದಿಂಜಿದು ಎಡ್ಡ ರೀತಿಡು ನಡಪಡು ನಮ್ಮ ಊರುಗು ಬತ್ತಿನಂಚಿನ ಕೊರೋನಾ ಮಾರಿ ದೂರ ಆವಡು ಪಂಡದು ಸಿರಿಯಪ್ಪೆಡ ಸುಗೀತೊಂದು ಈ ಲೇಸಿದ್ಗೆ ಮುಗಿತಲದ ಚುಕ್ಕಿನ ದಿಯೊಂದುಲ್ಲ ಜೈ ನನ್ನ ತುಂಬುಗು ಕೇಳಿ ದಾಮೋದರ ಮಂಡೆಚ್ಚ ಬೊಕ ತುಳುನಾಡ್ದ ಪೆರ್ಮೆದ ಯಕ್ಷಗಾನ ಕಲಾವಿದಿರೆನ ಕೂಡಾಟಿಕೆದ ತುಳು ಯಕ್ಷಗಾನ ತುಳುನಾಡ ಪುಣ್ಯದ ನಡೆದು ತುಳುವೆರೆ ಗಾಯನೊಲ ಊರುಡು ತುಳುವೆರೆ ಆಯನೊಲ ತುಳುನಾಡದೈ ಪುಣ್ಯದ ನಡೆದು ತುಳುವೆರೆ ಗಾಯನೊಲ ಊರುಡು ತುಳುವೆರೆ ಆಯನೊಲ ತನ್ನ ಉರುದ ಆಯನ ಉರುಗೆ ಸಂತಸನೇ ನಮ್ಮ ಉರುಡೆ ಹೊಸತನನೇ ತನ್ನ ಉರುದ ಆಯನ ಉರುಡೆ ಸಂತಸನೇ ನಮ್ಮ ಉರುಗೆ ಹೊಸತನನೇ ಭಕುತಿದ ಭಾವೋ ಶಕುತಿದ ಮಾಯೋ ಉರುಡೆ ಉಲ್ಲಸನೇ ನಮ್ಮ ಉರುಡೆ ಉಲ್ಲಸನೇ ಭಕುತಿದ ಭಾವೋ ಶಕುತಿದ ಮಾಯೋ ಊರುಗೆ ಉಲ್ಲಸನೇ ತನನನ ಉರುಡೆ ಉಲ್ಲಸನೇ ನಾಟಕ ನಲಿಕೆ ತೆಲಿಕೆ ಗೌಜಿಗದ್ದಲಲ ಪೊರ್ಲುದ ಗೌಜಿಗದ್ದಲಲ ಜೋಕ್ಲನ ತುತ್ತೂರಿ ಸಂತಡ್ ಗಿಜಿ ಗಿಜಿ ಆವುಲಿ ಆಯನಲ ನಮ್ಮ ಉರುದ ಆಯನಲ ತುಳುವಪ್ಪೆನೈ ಪೊರ್ಲುದ ಭೂಮಿಡು ತುಳುವೆರೆ ಗಾಯನಲ ನಮ್ಮ ತುಳುವೆರೆ ಆಯನಲ ತುಳುವಪ್ಪೆನೈ ಪೊರ್ಲುದ ಭೂಮಿಡು ತುಳುವೆರೆ ಗಾಯನಲ ನಮ್ಮ ತುಳುವೆರೆ ಆಯನಲ ತನ್ನ ಉರುದ ಆಯನ ಊರುಗೆ ಸಂತಸನೇ ನಮ್ಮ ಊರುಗೆ ಉಲ್ಲಸನೇ ತನ್ನ ಉರುದ ಆಯನ ಊರುಗೆ ಸಂತಸನೇ ನಮ್ಮ ಊರುಗೆ ಉಲ್ಲಸನೇ
ಶಕುತಿದ ಭಾವೋ ಶಕುತಿದ ಮಾಯೋ ಊರುಡೆ ಉಲ್ಲಸನೇ ನಮ್ಮ ಊರುಗೆ ಸಂತಸನೇ ತನ್ನ ಊರುದ ಆಯನ ಊರುಗೆ ಸಂತಸನೇ ನಮ್ಮ ಊರುಗೆ ಹೊಸತನನೇ ಪಾನದ ಜಯವ ಬುದ್ಧರ ಮಲ್ಲಿನಾಥಪುರ ಗಿರಿಜ ಕುಮಾರ ಶಂಕರ ತನಯ ಮಧುಪುರ ನಿಲಯ ಮಧುಪುರ ನಿಲಯ ಸದಾತ್ತಲಗ್ನಯ್ಯ ಮೊದಲ ಪೂಜೆಯ ಕಂಪ ಮದನೇ ಜತನಯ್ಯ ಮೊದಲ ಪೂಜೆಯ ಕಂಪ ಮದನೇ ಜತನಯ್ಯ ಮೊದಲ ಪೂಜೆಯ ಕಂಪ ಮದನೇ ಜತನಯ್ಯ ಪೂಜೆಯ ಕಂಪ ಮೊದಲ ಪೂಜೆಯ ಕಂಪ ಮದನೇ ಜತನಯ್ಯ ಶಂಕರತನಯ ಪಾರ್ವನಿ ಬೇಗ ಪಂಕಜಲೋಚನ ತೋರಣಿ ದಯವ ಪಂಕಜಲೋಚನ ತೋರಣಿ ದಯವ ಶಂಕರತನಯ ಪಂಕಜಲೋಚನ ತೋರಣಿ ದಯವ ಶಂಕರತನಯ ವಿವಾ ತಾನೆ ವ್ಯಕ್ತಿಗಳ ಬಲಂತು ಚಿತ್ತ ನಿಲೆಯನು ಮುಂದಕ್ಕಾಗ ಅಣ್ಣ ನಮ್ಮ ಈ ತುಳುನಾಡು ಏತು ಗುತ್ತು ಬರಿಕೆ ಅರಮನೆ ಬೂಡು ಇಂಚಮಾತ ಉಂಡು ಆಂಡ ಮಾತೆರ್ಲ ಅರಮನೆಗಳ ನಮ್ಮ ಅರಮನೆಗಳ ವ್ಯತ್ಯಾಸದಾದವು ಮಾತೆರೆಗಳ ಮಾತ ತಿಕ್ಕಿದೀನಿ ಅಕ್ಕಲ್ನ ಅಮ್ಮನ ಅಜ್ಜನ ಇಂಚ ತಲತಲಾಂತ ನೋಡಿದಿಂಚಿ ಹಿರಿಯಕ್ಕಲಿಡಿದ ಬತ್ತಿನ ಅಧಿಕಾರ ನಂಕ ಅಂಚಮಿನ ಅಲತ್ತು ಎಲ್ಲೂರು ವಿಶ್ವನಾಥ ದೇವರನ್ನ ಆಶೀರ್ವಾದನೋ ಅನುಗ್ರಹನೋ ಪನಿಪಿಲಕ ಈ ಬೋಳದ ಅರಮನೆಟ್ಟು ನಮ್ಮ ಅರಸುಲಾದುಲ್ಲ ಕಾರ್ಣಿಕದ ಪುರುಷರು ಇಂಚಂದ ನಮ್ಮನ ಜನಕ್ಕಳು ಮಾತ ಪುಗರಂದುಲ್ಲೇರು ಆಂಡಲ ನರಮ್ಮನಿಂದವನು ಓ ರೀತಿ ಗೌರವ ಕೊರದು ನಮ್ಮ ತೂಪೇರ ಅಂಚನೆ ಅಕ್ಕಲೊಟ್ಟಿಗೆ ಹೊಂದೊಂದು ಪಡೆ ನಮ್ಮ ಕರ್ತವ್ಯತ್ತ ಅಂಚನೆ ಇನಿಮುಟ್ಟ ಉಲ್ಲ ಆಂಡ ವರ್ಷ ವರ್ಷ ನಮ್ಮ ಕೆಡ್ಡ ಸೊಗು ಊರುದಕ್ಕಿನ ಮಾತ ಕೂಡೊಂದು ಒಂಜಿ ಬೋಂಟೆ ದೇವ್ರ ಒಂಜಿ ಕ್ರಮದಿ ಒಂದತುಲ ಅಂಚನೆ ಕೆಡ್ಡಸದ ದಿನ ಇನಿ ಊರುದಕ್ಕಲು ಮಾತ ಬೈದೇರು ಬೋಂಟೆಗೆ ಪೋಯಿಂದು ಪಣ್ಣೊಂದುಲ್ಲೇರು ಮೆಗ್ಗಿ ಬರೆಯರ ನಮ್ಮ ಇರುವಲ್ಲ ಒಟ್ಟಿಗೆ ಬೋಂಟೆಗೆ ಪೋ ಯಾವಂದ
ಜಾಡುತ್ತ ಬಂದ ರಾಜ ಕೂರದಕ್ಲೆ ಮಾತ ಕೂಡ ಒಂದು ಬೋಂಟೆ ದೇರೊಂದು ದುಂಬು ದುಂಬು ಬತ್ತನಮ್ಮ ಮಾತ ಬೋಂಟೆ ದೇರದ ಆನಂದು ತೋಜೋಡು ಮಾತೆಲ್ಲ ಒಟ್ಟಿಗೆ ಬೈದೇರು ಮಾತರೆಗಳ ಬಚ್ಚೆಲ್ಲ ಬೈದನ್ರಿ ಅಂಚೆನೆ ಇತ್ತು ಚಿಕ್ಕನ ಮಾಸೋನು ಮಾತ ಇಲ್ಲಡೆ ಕುಲಪ್ರಮಾಣದ ನಮ್ಮಡ ಪಂಡದು ಕೆಲವು ಜನ ಅಂಚೆ ಇಲ್ಲಡೆ ಪೋಯರು ನವಲ ಅಂತ ಇಲ್ಲಡೆ ಪೋಯ್ ಯಾವಂದ ಅಲ್ಲ ಅಲ್ಲ ಆಡುತ್ತಲಿರಲು ನವಲ ಅಂತ ಇಲ್ಲಡೆ ಪೋಯ್ ಯಾವಂದ ಅಲ್ಲ ವನಿತೆ ಜೊತುರುವತಾಣವೆಂದರಿತು ಚಿಕ್ಕದಿ ಜನಪದಲ್ಲಿಗೆ ತೆರಳುವುದು ಎನ್ನುವ ಐದಿ ತರ್ಪರೆ ಜತಿಲ್ದ ಅಣ್ಣ ಬೋಂಟೆ ದೇರದ ಅಂಡ್ ಬಚ್ಚಲಿ ಹಿರಿಯರ ಬಣ್ಣದು ಈ ಮರತ ಮೊದಲಿಟ್ಟು ಕುಳ್ಳುದಿನ ನಮ ಅಲ್ಲ ಕೆವಿಗೊರದ್ದು ಕೇಳಲಾಗೆ ದಾನ್ನ ಒಂಜಿ ಸ್ವರ ಕೇಳಲೇಕ ಗೊತ್ತಾಪುಂಡತ್ತ ಅವು ಗಿಳಿರಾಮ ಸಂಧಿ ಅವೊಂಜಿ ಸಂಧಿ ಉಂಡ ಅಂಚ ಅವು ಪಣಪುನ ಜನ ಗೊತ್ತು ನನಕ್ಕೆ ಪುಣ್ಜೋ ಒಂಡ ದಿಂಜ ಪ್ರಾಯ ಪೋಯಿನ ಪುಣ್ಜೋ ಲತ್ತು ಅಂಚಂದ ಬಜ್ಜಿ ಎಲ್ಲೇ ಬಂಡ್ಲತ್ತು ಸಾಧಾರಣ ಸ್ವರಗೆನ್ನಾಗ ಎರೋ ವರ್ತಿ ಜವಂದಿ ಇಂಚ ದಾನ್ನ ಒಂಜಿ ಗಿಳಿರಾಮ ಸಂಧಿ ಪಂಡು ಒಂದುಳ್ಳಲ್ಲ ಇಂದೆನ್ನು ಮಾತ ಎನ್ನನಾಗ ಎಂಕೊಂಜಿ ಆಲೋಚನೆ ಆಪಿನಿ ನಮ್ಮ ಇದೆಲ್ಲ ಮೆಗಿ ಬಲೆ ಅಲ್ಲತ್ತ ನಂಗೆ ಮದಿಮೆ ಆತಂಡ ಇಜ್ಜತ್ತ ಮದಿಮೆ ಆಂದ ಆವೋ ಅಂದ್ ಈ ಪೊಣ್ಣನ ಸ್ವರ ಇತ್ತು ಪೊರ್ಲುಪ್ಪುನಾಗ ಆ ಪೊಣ್ಣು ಎತ್ತು ಪೊರ್ಲಿಪ್ಪಾಯಲು ಅತ್ತ ಅಪಗಂಡ ಇಂಚ ಅಲ್ಪ ಗಾವಂದ ಇತ್ತ ಮದಿಮೆ ಈ ಆಪುನ್ನ ಯಾನ ಆಪುನ್ನ ಏರಾಪುನು ಆವಂದ ಅವು ಮೆಗ್ಗೆ ಬಲೆ ರಾಡ್ಲೆಲ್ಲ ನಮ್ಮ ಇಂಚೆ ಚರ್ಚೆ ಮಲ್ತೊಂಡ ಆವಂದು ನಮ್ಮಂಜಿ ತೀರ್ಮಾನ ಅಲ್ಪಗ ಆ ಸ್ವರ ಒಲ್ಪರದ ಕೇಂದು ಅಟೇಗ್ ಪಂತಬಾರ್ದು ನಮ್ಮ ಇರುವೇರು ಮುಲ್ಪರದ ಬಲಿಪುನು ಬಲಿತ್ತದು ಏರು ದುಂಬು ಆ ಪೊಣ್ಣನ ಕೈತನೆ ಮುಟ್ಟಬೇರ ಅಕ್ಲೆಗೆ ಬಂದು ಅಕ್ಲ ಮದ್ವೆ ಆಪುನು ಸರಿ ಆತ ವಿಧಾರ್ಗನ ದುಂಬು ಕಿರಿಜಕ ಪವರೀನು ಕಿರಿಯಳ್ಳಲಿವರು ನರದು ಬೋಧತಿಯಲು ತಿಳಿಯು ಬರೆಯುವುದು ನೀವೆಂದು ಯಾಗಿ ಬೇಡಿದಳು ನನದದಿಂದ ಕೆಗಳು ಅಳ್ಳ ఉంతిలే సంతోష అండి కళ్ళు డంకొందు ధూళు రాపోందు భారీ ಬರಸಡು ರಡ್ಡಿ ಎಲ್ಲ ಬಲಿತೊಣದು ಬತ್ತಾರೆ ಬಲಿತೊಣದು ಬತ್ತದು ದುಂಬು ಎನ್ನ ಮುಟ್ಟ ಏರು ಉಂತದೇನಾ ಆ ಎನ್ನ ಪಲೆ ಪಿರಾಡ್ದು ಬತ್ತನೆ ಮೆಗ್ಗಿ ಆಂಡತ್ತ ಹಾ ಅವಳ ಒಂಜಿ ಎಡ್ಡೆಗೆ ಆಂಡ್ ಎಂಕಲ ಆಲೋಚನೆ ಮಲ್ತೊಂದು ಬತ್ತಿನಿ ಬೇತೆ ಮುಲ್ಪ ಆಯಿನಿ ಬೇತೆ ದಾನೆ ಮಲ್ಪುಂಡು ನರಮನಿ ಎನ್ನು ಒಂಜಿ ದೇವರ ಮಲ್ಪುನ ಕುಡೊಂಜಿ ಆಪುಂಡು ಅವಳ ಎಡ್ಡೆ ಆನಂದಿನ ಮಾಯಿನ ಅನುಭವಿಸೋಡು ಆಪುಂಡು ಆಂಡ
ಇತ್ತ ಈತ್ ಮಾತ ಎಂಕ್ಲು ಕೇಂಡದು ಬತ್ತದು ತೂದಾನಗ ನಿನ್ನ ಪರಿಚಯ ಮಲ್ತರೋಡು ಒಂದು ಆತನ ಎಂಕ್ಲೆಗೆ ಅಂಚ ದುಪ್ಪನಗ ಇಂಚ ಇಡೆಗೆ ಬತ್ತದು ಇಂಚ ಈ ಗಿರಿರಾಮ ಸಂಧಿ ಪಂಡೊಂದು ಉಪ್ಪೊಡದಾಂಡ ಈ ಏರು ಪನೋಲಿಯಾ ಓಹೋ ಅಂಚಾಂಡ ನಿಕ್ಲೆ ಮನಸ್ಸ ದುರ್ಭಾವನೆ ಪೋಡು ಪಂಡದೆ ಯಾನಿ ಪಾತೆರನ್ನು ಪಂಡೆ ಅಪಗ ನಿಕ್ಲೆನ್ನ ಬಂಧುಳು ಒಂದು ಆಂಡ್ ಆ ಹಾಳು ಭಾವನೆ ಬುಡಿಯರತ್ತ ಎಡ್ಡ ಮನಸ್ಸರು ನಿಕ್ಲು ಕೇಳುವರನ್ನ ಆಂಡ ಪನೋಳಿ ಆಂಡ ಎನ್ನ ಪರಿಚಯ ಪಣಪನಿಕ್ ದುಂಬು ಎನ್ನನು ವಿಚಾರ ಮಲ್ಪುನ ನಿಕ್ಲು ಏರೆಂದು ಪನೋಳಿಯಾ ಎಂಕಲ್ಲ ಪರಿಚಯ ಕೇಳೋದು ಆಸೆ ಅಂಡ ನಿಕ್ಕಿ ಪಂಡ್ಲೆದುಕ ಎಂಕಲ್ಲ ಕೇಳು ಸೋದರಿಗೆ ಅದನ್ನ ಬೇಡುವೆ ಬೀಗ ಸಜಿಮುಖಿಯ ಪದಮು ಕರುಣವಲ್ಲತಿ ವಲಯದಿಂದ ಹೊರಗೆ ಜನಿಸಿದ ಬಿರುದ ಬೇಡಿದ ಮುಳದೊಳಗಲ ಜಲ್ಲದ ಆತ ದೊಡ್ಡ ಕೇಳು ಸೋದರಿ ಓ ತಂಗಡಿ ಬಂಧುಳೆ ಈ ಎಂಕ್ಲೇನ ಅಣ್ಣೆ ಮೆಗ್ಗಿಂದ ಎನ್ನಿ ಕಾರಣ ಲೆತ್ತಿ ಕಾರಣ ನಿನನು ಎಂಕ್ಲು ತಂಗಡಿಯಿಂದ ಲೆಪ್ಪಡಾಪುಂಡು ಸಂತೋಷ ಎಂಕ್ಲ ದಾಳ ಗೊರ್ಚಾಂದ ನಕಲು ಪೋರಿದತ್ತೆ ಎಂಕ್ಲು ಓಹೋ ಎಂಕ್ಲು ದಾನ್ನ ಒಂಜಿ ಎನ್ನಿದೆ ಇಡೆಗೆ ಬತ್ತ ನಿನ್ನ ಪಾತ್ರ ಕೇಂದಾನಾಗ ಓಲುದಾಂತಿನ ಸಂತೋಷ ಅವೊಂದುಂಡು ಎಂಕ್ಲ ಪರಿಚಯ ಎಂಚಿನಾಂದಿ ಕೇನು ಅಂದಾಂಡ ಎನ್ನ ಎಂಕ್ಲ ಪುಟ್ಟು ಬಾರಿ ವಿಶೇಷ ಎಂಚ ಎಲ್ಲೂರು ವಿಶ್ವನಾಥ ದೇವಸ್ಥಾನದ ಎದುರು ಇತ್ತನ ಕೆದುಟ್ಟು ಬೊಲ್ದು ತಾವೆರಡು ಒರಿ ಪುಟ್ಟಿಯೇ ಆಯಾಗ ಬಲಿಯ ದೇಸಿಗೆ ಎಂದು ಪುದರಾಂಡು ಕೆಂಪು ತಾವೆರಡು ಒರಿ ಪುಟ್ಟಿಯೇ ಆಯಾಗ ಕರಿಯ ದೇಸಿಗೆ ಎಂದು ಪುದರಾಂಡು ಆ ಇರುವೆರು ಪುದರ್ದಕಲು ಎಂಕಲು ಮೆಗಿಬಲಯನ್ನು ಅಲ್ಪರ್ದು ದೇವರನ್ನು ಎನ್ನಿದು ದುಂಬು ಬತ್ತೊಂದು ಪುನಗ ಎಂಕಲ್ನ ಕೈಕ್ ರಡ್ಡು ನೆಲ್ಲಿದ ಕಾಯಿ ತಿಕ್ಕಿಡು ಆ ನೆಲ್ಲಿದ ಕಾಯಿ ಪತ್ತೊಂದು ಹೋದಾನಾಗ ಬೋಳದ ಊರುಗು ಪೋಯ ಬೋಳದ ಊರುಡು ಉಂತುದು ಎಲ್ಲೂರು ವಿಶ್ವನಾಥ ದೇವರನ್ನು ಎನ್ನಿದು ಆ ನೆಲ್ಲಿದ ಕಾಯಿನ ಮಿತ್ತು ರಾಪಾಯ ತಿರ್ತು ಬೂರ್ನಗ ಅರಮನೆ ಒಂಜಿ ಆಂಡ್ ಅರಮನೆ ಮಾತ್ರ ಒಂಜಿ ಅರಮನೆಯಿಂದ ಆವಡ್ದಾಂಡ ಐಕ ಏತು ಮಾತ್ರ ಸವಲತ್ತು ಸಲಕರಣೆ ಬೋಡ ಅವು ಮಾತಾ ಅಲ್ಪ ಆಂಡ್ ಅಂಚಾದು ಕಾರಣಿಕ ಪುರುಷರಾಯನ ಎಂಕ್ಲೇನು ಬೋಳದ ಅರಸುಲು ಇಂಚಾಂದು ಊರ್ದಕ್ಕಲು ಮಾತ